ಮಾತೆರೆಗಳ ಸೊಲ್ಮೆಲು ಬಂದರೆ ತುಳುವ ನಾಡದ ಉಸುಲಾದುಪ್ಪನವು ನಮ್ಮ ಬೆನ್ನಿ. ಇನಿ ಬೆನ್ನಿದ ಬದುಕಿರ್ದು ನಮ್ಮ ಮಸ್ತ್ ದೂರ ಪೋದಾತಂಡು ವರ್ಷಗು ಮೂಜಿ ಬುಲಾವಂತಿರಂಚಿತನ ಕಂಡುಲಿ ಇನಿ ಪಾರು ಪಡಿಯಲು ಬುಡ್ದು ನತ್ತಂದಾಣ ಐತ ಮಲಮಲ್ಲ ಕಟ್ಟೋನೋಲ ಐತ ನಡುಟ್ಟು ಲಕ್ಕದುಂತುದುನು ಅಂಚಾತ್ರ ಬೆನ್ನಿ ಬೆನ್ಪಿನನೇ ಬಾರಿ ಕಮ್ಮಿ ಆತನು. ವಿಶೇಷವಾದ ಇನಿ ಬೆನ್ನಿ ಬೆನ್ನರ ಬೇತೆ ಬೇತೆ ರೀತಿಯ ಸಮಸ್ಯೆ ಎಲ್ಲ ಉಂಡು. ಒಂಜಿ ಕಡೆಟ್ಟು ಬೇಲೆಗೆ ಜನ ತಿಕ್ಕುಜರು ಅತ್ತಂದಾಂಡ ಅತ್ತಾಂದಿನ ಪೊರ್ಸರು ಬರ್ಪಿನಂಚಿತ್ತಿನ ಬರ್ಸ ಬೊಲ್ಲ ಗುದ್ದುದು ಒಪ್ಪಿನಂಚಿತ್ತಿನ ಒಂಜಾತ್ ಬೆನ್ನಿದ ಬದುಕನ್ನು ಮತ್ತು ಒಂದುಲ ಅಂಚಿತ್ತಿನ ಅಲ್ಪ ಇನಿ ಬೆನ್ನಿ ಮಲ್ತನಂದಾಂಡ ಕೈಡ್ದು ಕಾಸು ಬಾರ್ದು ಮಲ್ಪನಂಚಿತ್ತಿನ ಕಾಲೋಡ್ ನಮ್ಮಲ್ಲ. ಅಂಚಾತ್ರ ಲಾಭ ನಷ್ಟದ ವಿಚಾರ ಬಂದಾಗ ಬೆನ್ನಿದ ಸಾವಾಸನೆ ಬೊರ್ಚಿ ಬಂದು ಜನಕುಲು ದೂರ ಹೋಗ್ತಿರು. ಅಂಡ ಒಂಜಿ 20-30 ವರ್ಷದ ದುಮ್ಮು ಮುಟ್ಟಲ ನಮ್ಮ ತುಳುನಾಡು ಬೊರ್ತಿನಾತ್ ಕಡೆಟ್ಟು ಬೆನ್ನಿದ ಒಂಜಾತ್ ಪೊರ್ಲು ಬೊಲಿಕೆ ತೂವರ ಸಾಧ್ಯತೆ. ವಿಶೇಷವಾದ ಒಂಜಿ ದುಂಬುದ ಕಾಲೋಡು ಒಂಜಿ 50 ವರ್ಷದ ದುಂಬು ಒಂಜಿ ಇಲ್ಲದ ಬರಂ ಎಂಚಂದ ಪಂಡ ಆ ಇಲ್ಲಡು ಜಾಲುಡು ಏತು ತುಪ್ಪೆ ಇತ್ತನು, ಏತು ಬೈತ ಮುಟ್ಟೆ ಇತ್ತನು, ಕುಟ್ಟಟ್ಟೋಡು ಏತು ಮುಡಿ ಅರಿ ಇತ್ತನು ಉನ್ನತ ಮಿತ್ತು ಲೆಕ್ಕ ಪಾಡು ಅಂತೀರು. ಇನಿ ಅರಿತ ಮುಡಿ ಪನ್ಪಿನವು ನಮ್ಮ ಕಣ್ಣಿರ್ದೆ ದೂರ ಆತನು. ದೆಬಂಡ ಗೋಣಿದ ಅರಿನ ನಮ್ಮ ಕನ್ಪ ಅತ್ತಂದಾಂಡ ಇಲ್ಲಡು ಬೆನ್ನಿ ಬೆನ್ಪಿನ ಕುಲ್ಲ ಆ ಅರಿತ ಮುಡಿ ಕಟ್ಟವನಂಚಿತ್ತಿನ ವ್ಯವಸ್ಥೆ ಇಜ್ಜೇರು. ದೆಬಂಡ ಅಪ್ಪಗನೆ ಮಿಲ್ಲು ಕೊರೋದು ಐನು ಅರಿ ಮಲ್ಪನಂಚಿತ್ತಿನ ಪೊರ್ತುರು ನಮ್ಮಲ್ಲ ಅರಿತ ಮುಡಿ ಬಾರಿಂಜು ವಿಶೇಷವೈನವು. ಅವು ಕಟ್ಟೆಲ್ಲ ಆತು ಸುಲಭಜ್ಜಿ ಐಕ್ ಆತೆ ಚಾತುರ್ಪು ಬೋಡು. ಅಂಚ ಮುಡಿ ಕಟ್ಟದ ದೀನ ಅರಿ ಎಂಚಿನ ಅಂಡಲ ದಾಲಾಪುಜಿ ಓವೆ ಎಲಿ ಪೆರುಗುಡಾಡು ಎಂಚಿನಲ ಅವೇನು ಪೆರೆತದು ತಿಂಡ್ರೆ ಆಪುಜಿ. ದೇಪಂಡ ಆತೊಂಜಿ ಗಟ್ಟಿಡ ಅವೇನು ಕಟ್ಟುವೇರು. ಇನಿ ಅರಿತ ಮುಡಿ ಅಲಿಯಾಂತರ ಆಪಿನಂಚಿತ್ತಿನ ಪೊರ್ತುರು ಅರಿತ ಮುಡಿ ಕಟ್ಟುನಂಚಿತ್ತಿನ ಪೊರ್ಲುದಾದ ಐತ ವಿಚಾರಲ್ದಾದ ಒಂದೇನು ಪೂರ ತೆರಿಪೋನಂಚಿತ್ತಿನ ಪ್ರಯತ್ನ ನಮ್ಮ ಈ ತುಳುವ ನಡಕೆಡಿ ನಿಮ್ಮಲ್ಲಿ ತೊಂದಲ ಬಂದಲೆ. ಇನ್ನು ವಿಶೇಷವಾಗಿ ಒಂಜಿ ಜನನ ಮೊಟ್ಟುಗುಲೇರು ರಮೇಶ್ ದೇವಾಡಿಗರು ಅವು ತುಪ್ಪೆ ಪಾಡಿನ ಸಂಗತಿ ಒಪ್ಪರೆ ಅತ್ತಂದಂಡ ಅರಿತ ಮುಡಿ ಕಟ್ಟುನ ವಿಚಾರ ಒಪ್ಪರೆ ಬಾರಿ ಒಂಜಿ ಬಿರ್ಸಾದಿಗೆದ ಒಂಜಿ ಜನಾರು ನಿಕುಲು ತೂವರೆ ಅವು. ಇನಿ ಪಿಲಿನಲಿಕೆದಂಚಿತ್ತಿನ ಒಂಜಿ ಪಿಲಿತ ಪಂಥಗು ಮುಡಿ ಕಟ್ಟುದು ಕೊರ್ಪಿ ನೇರು ಪಂಡ ಉಂದುವೆ ರಮೇಶ್ ಅಣ್ಣರು. ರಮೇಶ್ ಅಣ್ಣನ ನಿಕಲ ಮಾತೆರ ಪರವಾದ ಮೊಕ್ಕೆಡಿದು ಕೊರೊಂದಲ್ಲ. ರಮೇಶ್ ಅಣ್ಣರ ಪ್ರತಿಯೊಂಜಿ ಮರಿಗಿಲ್ಲ ಕೇನ್ಗ ಒಂಜಿ ಮುಡಿ ಕಟ್ಟೋಡು ಒಂದಂಡ ಐತ ಸುರು ದಾದ ಮತ್ತೆ ಕೆಲಸ ಉಂಡು. ಐತ ಕಲ್ಲೆ ಪಂಡದಾದ ಕೊದಂಟಿ ಪಂಡದಾದ ಅತ್ತಂದಂಡ ತಲುಬೈದಾದ ಉಂಡ್ಯಾದಾದ ಒಂದೇನು ಪೂರ ಆರು ನಂಗೆ ಮದ್ದಿತ್ತು ಕೊರಲೇರು. ನಮಸ್ಕಾರ ರಮೇಶ್ ಅಣ್ಣ. ಮುಡಿ ಕಟ್ಟುನಂಡ ಸುರುಟು ನಂಗೆ ಮುಡಿಕ್ ಬೈ ಬೋಡು ಸೂಡಿ ಬೈ ಸೂಡಿ ಬೈ ಈ ಪೊರ್ತುಡು ಸೂಡಿ ಬೈ ಪೂರ ತಿಕ್ಕುಜಿ ಏರ್ಲ ಕೈಟ್ ಪೂರ ಕೊಯ್ ಪೂಜಾರಿ. ಆಂಡ ಎಂಕ್ಲ ಈ ಮುಡಿ ಮತ್ತು ಮಲ್ಪಕ ಬಂದು ಐಕ್ ಒಂಜಿ ಸೂಡಿ ಬೈ ಪದ ಕೊಯ್ದು ಇದು ಅವಲ ಬರ್ಸ ಬುಡ್ದು ಬರಸ ಚಂಡೆ ಅದು ಆತ ಬೈ ಪೂರ ಎಡ್ಡಜ್ಜಿ. ಆಂಡಲ ಎಂಕ್ಲು ಇತ್ತಿನೆಟ್ಟು ಎಂಕ್ಲು ಮಲ್ತೊಂದುಲ್ಲ. ಅಂಚಾಗ ಸುರುಟು ಅದು ಅವೇ ಐಕ್ ಬೈ ಮುಟ್ಟೆಡು ಪೂರ ತಯಾರು ಮಲ್ದೀತ ಐಟ್ಲಂತ ಎಡ್ಡೆಂತಿನ ತೂದು ಪೂರ ಗೆಪ್ಪೊಡಾಪುಂಡು. ಉದ್ದದ ತೂದು ಉದ್ದದ ಬೋಡು ಐಕ್ ಆಯ್ನ ಏತ್ ಉದ್ದ ಉಂಡೆ ಉಂಡೆ ಬೊಕ್ಕ ಪನ್ಪಿನಿ. ಇತ್ತ ಫಸ್ಟ್ ಒಂದು ಸೂಡಿ ಬೈ ಸೂಡಿ ಬೈ ದುಂಬು ಪೂರ ಅವೇನು ಕುಡ್ತದು ಉಂಡೆನೆ ಮಲ್ತೊಂತೇರು ಪೂರ ಕುಡ್ತದು ಕಡೆ ಕಡದು ಮಾಡು ಬೇವರದು ಪೂರ ಮಲ್ತೊಂತೇರು. ಇತ್ತೆ ಅವು ಪೂರ ಪೋತುಂಡು ಮಾಡು ಬೇಪಿನ ಪೋತುಂಡು. ಇತ್ತೆ ಉಂಡೆ ಪಂಡ ಪುದರೆ ಗೊತ್ತು ಜೈತ ಒಂದು ಇತ್ತಿನೆಟ್ಟು ಜತ್ತದ ಎಡ್ಡೆ ಸೂಡಿ ಬೈಂದೆ ಪೋರು. ಇತ್ತಿನೆಟ್ಟು ನೆಟ್ ಎಡ್ಡೆ ಬೈ ಸೂಡಿಗೆ ಪಡಪುಂಡು. ಐಟ್ ಅವುಲ ಕೆಲವು ಐಟ್ ಕುಂಬಾದು ಪುಂಡ ಗೊತ್ತಾಪುಜಿ ಅವು ಗೆತ್ತಿ ಬೊಕ್ಕನೆ ನಮ್ಮ ತಲು ಬೈ ಗೆತ್ತಿ ಬೊಕ್ಕ ಗೊತ್ತಾಪುಂಡು. ಐಕೊತ್ರ ಇತ್ತನ ಈ ನಿಜವಾದ ಐಕ್ ಬೊರ್ಚಿ ಒಂಜಿ ನೆಟ್ಟು ರಡ್ಡರ ಸುಡಿ ಆವುಂಡು. ಆಂಡ ಒಂಜಿ 4 ಸುಡಿ 5 ಸುಡಿ ಬೋಡ ಐಟ್ ಜತ್ತದ ಗೆಪ್ಪೊಡು ಆಪುಂಡು. ಸರಿ. ಒಂದು ತಾಲು ಬೈ ಒಂದು ಮಿಸಿಂಡ್ ಕೊಯ್ತಿನ ಮಿಷಿನ್ದ ಪಿಂಡಿ ಮಿಸಿಂಡ ಒಂದು ಪೆತ್ತ ತಿನ್ಪಿನ ಬುಡ್ದು ವೆಹಿಕಲ್ ನಂಗೆ ಮುಡಿಕ ಆಪುಂಡು ಮುಡಿಕ್ ಉಲಾಯಿಗೆ ಆಪುಂಡು. ಅವುಲ ನಮ್ಮ ಕೈಟ್ ಮಲ್ತಿನ ತಲು ಬೈತ ಲೆಕ್ಕ ಒಂದು ಒಂದು ಲಾಭ ಪೊಡಿ ಪೊಡಿ ಅದು ಅಂದ್ ಅವು ಕತ್ತೆರ್ದು ಪುಣದು ಕತ್ತೆರ್ದು ಪುಣ ಅಂದ್. ರಮೇಶ್ ಅಣ್ಣೆ ಸೂಡಿ ಬೈರ್ದು ಉಂಡೆ ಮಲ್ಪೇರು ಒಂಜಿ ಉಂಡೆ ಬೋಡ ಅಪ್ಪಣ ಒಂಜಿ ಮುಡಿ ಆವಡುಂದಾಂಡ. ಒಂದು ಸೂ ಒಂದಕ್ಕೆ ಒಂದಕ್ಕೆ ಪುದರೆ ಸೂಡಿ ಬೈ ಇಂದೆ ಕೆಯಿ ಕೆಯಿ ಆದುಪ್ಪುಂಡು ಕೆಯಿ ಕೊಯ್ನಿಡ್ದು ಬೊಕ್ಕ ಒಂದು ಸೂಡಿ ಕಟ್ಟಿ ಬೊಕ್ಕ ಸೂಡಿ ಬೈ ಆಪುಂಡು. ಸೂಡಿ ಬೈ ಐಕ್ ಬೈಟ್ಲ ಕೆಲವು ಪುದಾರ್ ಉಂಡೈಟ್ ಇತ್ತೆ ಒಂದು ಸೂಡಿ ಬೈ ನೆಡ್ತು ಎಡ್ಡಂಚಿನ ತೂದಿಯಾನು ಗೆತ್ತದು ಮಲ್ಪೆ ಪೂರ ಪೂರ ಎಡ್ಡೆ ಪೂಜಿ ನಾ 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 ಕುಂಬಾದು ಕೆಲವು ಐಟು ಮತ್ತೆ ಕುಂಬಾದು ಪುಂಡು ಬರ್ಸ ಪೂಜೆ ಮತ್ತೆ ಅಲ್ಲಿ ಒಂದು ಕೊಡಿ ಪೂರ ಕುಂಬ ಅಂಚತೆ ಒಂತಿ ಎಡ್ಡಂಚಿನ ತೂದಿಗೆ ಪಡಾಪುಂಡು. ಬೈ ಉದ್ದ ಇತ್ತಿನ ಆತ ಎಡ್ಡೆ ಬೈ ಏತ್ ಉದ್ದತ್ನ ಆತ ಎಡ್ಡೆ ಆಂಡ ಇತ್ತೆ ಇತ್ತಿನೆಟ್ಟು ಉದ್ದದ ಬೈ ಒಂದು ಕುಡ್ಪೊಡು ಕುಡ್ತುಮನಾಗ ಆಯ್ತ ಉಲಾಯ್ದ ತಲು ಬೈ ಪೂರ ತಲು ಬೈ ನೊಕ್ಕೆ ಪೂರ ದಾಲ ನೊಕ್ಕೆ ಪೂರ ತಲು ಬೈ ದೂಲು ಕಜಾವು ಮಾತ ಪೂರ ನೆಟ್ಟು ಈಸುದು ಪೋಪುಂಡು. ಈಸುದು ಗೆತ್ತದು ಕೊಡಿಟ್ಟು ಬತ್ತು ಕೊಡ್ಪುನದೆ. ದುಂಬು ಪ್ರತಿ ಒಂಜಿ ಇಡೀ ಮುಟ್ಟದ ಬೈ ಇಡೀ ಬೆನ್ನಿದ ಬೈ ಉಂಡೆ ಯಾವಡು. ಇತ್ತೆ ಇತ್ತೆ ನಮ್ಮ ಖಾಲಿ ಮುಡಿ ಕೊಂಜಿ ಮಾತ್ರ ಮಲ್ಪುನು. ದುಂಬಂಚದ ಇಡೀ ಬೆನ್ನಿದ ಬೈ ಪೂರ ಅವು ಉಂಡೆ ಕಟ್ಟದೆ ಯಾವಡು. ಅವು ಯಾನ ಯಾನ ಉಂಡೆ ಒಂಜಿಗೆ ಕಟ್ಟಣ ಸೈಪ ಮಾಡುದ ಮಾಡುದು ಬೇನಗ ಅವುಲ ಮಾಡು ಬೇನಗ ಅವು ಅಂಚನೆ ಕಟ್ಟೋಡು ಉಂಡೆ ಅದೇ ಹಾ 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 ಇಂಚ ಕಡೆ ಮತ್ತೆ ಬೊಟ್ಟೋಡು ಕಡೆ ಬೊಟ್ಟು ಸರ್ಕೆ ಅವಡು ಸೂಡಿ ಬಯಪುನ ಕಡೆಕ್ ಕಟ್ಟುವಂತೀನಿ ಇತ್ತ ಕೊಡಿಕ್ ಕಟ್ಟು ಅವು ತೆ ಒಂದು ಇಂಚ ಕಟ್ಟು ಮಾಡಬೇವರೆ ಹಾ, ಹಾ, ಅನ್. ಮಾಡಬೇನಾಗ ಒಂದು ಇಂಚನೆ ಕಟ್ಟೋಡು ಅವು ಕಡೆ ಕಟ್ಟನ ಬಜಿ ಐಕಲ ಇಂಚ ಮೂಚಿ ಸುತ್ತ ಬಾರೋಡು ಹಾ, ಹಾ. ಅವರಿಗೆ ಇಂಚ ಮಾಡ್ತದೆ ಹಾ ಅವು ಉದ್ದೋಗ ಬರೋಡು ಇಂಚ ಹಾ ಆಯ್ತು ಇಂಚ ಪೊರ್ಲೆ ಬೇತ ಅವಾಗ ಅನ್ನ, ಅನ್ನ, ಅನ್ನ. ಅರೆ ಇಂಚ ಬಂದಾಗ ಈ ಈ ಸುದ್ದ ಇಂಚ ಉಂದಾಪುಂಡು ಏನ್ ಕಾಲು ಇಂಚ ತಿರ್ಗಾದು ಪೇಂಟ್ ಅದು ಬುಡ್ನಾಡ ಇತ್ತೆ ಇಡೆ ಉಂಡೆ ಇತ್ತದ ಜೋಕುಲೆಗ್ ಆ ಉಂಡೆದ ಮಾಡು ಬಂಡ ಗೊತ್ತ ಒಂದೇ ಬಣ್ಣಿ ಟ್ಯಾರೆಸ್ the ಇಲ್ಲಡುಪುನು ಅಂಚ ಅತ್ತಂದಂಡ ಒಡಿಲ್ದ ಇಲ್ಲಡುಪುನು ದುಂಬು ಒಡಿಲ್ ಬರ ಬರ್ಪನೇರ್ ದುಂಬು ಮುಲಿತ ಮಾಡದ ಇಲ್ಲಲಿತ್ತೀನಿ ಅತ್ತಂದಂಡ ಉಂಡೆದ ಮಾಡು ಉಂಡೆದ ಮಾಡ ಆ, ಅವು ಬಾರಿ ಸೋಕುಡು ಬೇರ್ಲ ಗೊತ್ತು ಬೋಡು ಗೊತ್ತಿತ್ತಂದ್ರೆ ಒಂಜೆ ಒಂಜಿ ಬೊಟ್ಟ ಬರ್ಸ ಇಟ್ಟು ಉಲೈ ಬೂರುಜಿ ಐಟ್ ಚಳಿ ಅತ್ತಂದಂಡ ಅರೆಗಲದ ಬೊರ್ತುಡು ಸೆಕೆ ಮುಲ್ಲ ಕಮ್ಮಿ ತಂಪು ಉಪ್ಪುಂಡು. ತಂಪು ಉಪ್ಪುಂಡು, ಹಾ. ಮರಿಯರಡು ಚಳಿ ಅಜ್ಜಿ ಈ ಚಳಿತ ಪೊರ್ತುಲ ಚಳಿ ಉಪ್ಪುಜಿ ಅವು ಒಂದು ತುಳುವೆರ್ನ ವಿಶೇಷತೆ. ಮಾಡು ಬೇನಾಗ ಇಂಚ ಕಡೆ ಬುಡ್ಪಾದು ಐದು ದುಂಬು ಎರಡು ದಿನ ಮುಟುದಿ ಓಡು ಇಜಿನ ಮಾಡು ಬೇಪಿನ ನೆರ್ಪೇರು ಅವು ಇಂಚ ಅಗಿಯಲ ಮಲ್ತದು ಸುತ್ತ ಬರ ಮುಟುದಿ ಓಡು ಮುಟ್ಟೆ ಐದು ಒಕ್ಕ ಅವು ಅಂಚೆನೆ ಅಗಿಯಲ ಅಂತುಡು ಇಂಚ ಇಂಚ ಮಾಡು ಬೇಪಿನಿ ಅವು ಪೊರ್ಲು ಪೂರ ಮಾಡಾನಗೈತೆ ಪೊರ್ಲೆ ಬೇತೆ ಒಡೆಮಟ್ಟ ಬಂಡ ಖಾಲಿ ಇಲ್ಲತ್ತು ದೈವಸ್ಥಾನ ಅಲ್ಲ ದೈವಸ್ಥಾನ ಅಲ್ಲ. ಉಂಡೆದಾನೆ ಐತೀನಿ ಕೆಲವು ಇಲ್ಲಡಿಗೆ ಒಂಜಿ ಒಂದೇ ರೆಡಿ ಬೇ ಉಂಡೆ ಬುಡ್ದು ಬೇತೆ ಒಡಿಲ್ ಬರ ಪಾಡ್ರೆ ಬಲಿ ಮಾಡಲ್ಲ ಬಲ್ಲಿ ಅಂಚಾತ ಅಂದ್ ಅಂದ್ ಅಂಚಲ ಅಂಚಲ ಹೋಗ್ತಾನೆ ಅಂಚಿತನೆ ಕೆಲವು ಕ್ರಮಕ್ಕುಲ್ಲ ಅದು ಕಟ್ನಿ ಇಡ್ತಾನೆ ಬರೋದು ಅಂದ್ ಅಂದ್. ಬಣ್ಣ ವ್ಯವಸ್ಥೆ ಇಜ್ಜ ಅವಾಗ ಅದೇ ಇದು ಒಂದೇನು ಉಂಡೆ ಆಡು ಈ ಉಂಡೆನೆ ನಾನು ಕಡೆ ಕಟ್ಟದು ಉಂದಕ್ಕೆ ಮುಡಿಕೆ ತಯಾರು ಮಾಡ್ಕೊಂಡ ಕಡೆ ಕಟ್ಟೋಣ ಆಯ್ತಾ ತವೆ ಬೈನು ಇಂಚ ಕಡೆ ಕಡೆಕ್ ಕಡೆ ಕಟ್ಟದು ಅವೆಲ್ಲ ಇಂಚ ಇಂಚನೆ ಪಿಂಟ ಅದು ಅವು ಕಡೆ ಒಂಜೆಲಕ್ಕೆ ಸರ್ಕೆ ಹಾಪೋಡು ಆಯ್ತಾ ತಲು ಮಾತೆ ಜೇತದ ಪೂರ ಇತ್ತೆ ಒಂದು ಇತ್ತೆ ಪೊರ್ಲಾಂಡು ಅವು ಅವಲ ಗೊತ್ತು ಪೋಡು ಕಟ್ಟ ಅಂದ್ ಅಂದ್ ಗೊತ್ತು ಪೋಡು, ಕಟ್ರೆ ಗೊತ್ತು. ಒಂದು- ಹೊಸ ಜೋಕುಲ್ ವಿನ ಕಟ್ಟ ಕಟ್ಟಪುರ ಪಾಠದ ಖಾಲಿ ಪಿಂಟ್ ಆದ್ ಬಿಡು ಇಂಚ ಪಿಂಟ ಅದು ಪಿಂಟ ಅದು ಇಂಚ ರಡ್ ಸುತ್ತು ಪಿಂಟ ಆನಗ ಅವು ಕಟ್ಟ ಟೈಟ್ ಆಪುಂಡು. ಕಟ್ಟ ಪಾಡ್ಲೆಕ್ಕನೆ ಟೈಟ್ ಉಂಟು ಇಂಚ ಗಟ್ಟಿ ಉಂಟು ಅವು ಬರ್ಪುಜಿ ಅವು ದಾದ ದಾದಾನಲ ಪೋಪುಜಿ ಬೊಕ ಐಟ್ ಬಾರು ಮಿನಿತ್ತಿಂದ ಅರಿಕ್ ಪೂರ ಬಲ್ಲಿ ಹಾಕದು ಪೂರ ನಡ್ಬೋಡು ಅಲ್ತ ಬೊಕ ಮುಡಿಕ್ ನಂಗೆ ಅದ ಕೈಕ್ ನಸೆ ಆಡು ಒಂಚೂರು ಐಕ್ ನೀರ್ದ ಪಸೆ ಪಾಡು ನೀರ್ ತಲ್ಪ ಒಂಚೂರು ನೀರು ತಲಿಪೋಡು ಒಂಚೂರು ನೀರು ತಲಿಪೇನು ನೀರು ಜಾಸ್ತಿ ಅವರ ಬಲಿ ಜಾಸ್ತಿ ಅಂಡ ಅವು ಬೈ ಪೂರ ಬಜಿ ಲೂಸ್ ಆಪುಂಡು ಅಂದ್ ಅಂದ್. ನಂಗೆ ಒಂಜಿ ಬೋಳಾಯಿನ ಆತ ಅದಕ್ಕು ಅದಕ್ಕೆ ಸರಿ ನಂಗೆ ಒಂಜಿ ಕೈಕ್ ಪೂರ ನಸೆ ಅವರದಕ್ಕ ಮಾತ್ರ ಉಂದೇನು ಒಂಚೂರು ಅದ ಅದ ಮಲ್ಪೊಡು ಅವು ನಸೆ ಬರಡುತ್ತೆ ನಂಗೆ ಬೋಡ್ತಿಲಕ ಬಗ್ಗೋಡು. ಬಗ್ಗಿನಾಗ ಅವು ನೀರು ಪಾಡಿಕೊಡೆ ನಸೆ ಬರ್ಪುಂಡು ಅವು ರಬ್ಬರ್ದ ಲೆಕ್ಕ ಆಪುಂಡು ಅಂದ್. నేను ಅಲ್ತಕ ಲಾಯ್ಕ್ ಮಲ್ತ್ ಸರಿ ಪಿರ ಮಾಡಿಪೊಡು నేను ಇಂಚ ಕೈ ಪತ್ತದು ಪಿರ నేను ಬಗ್ಗವಾಡು ಪೂರ ಪೊರ್ಲುಡು ಪಿರ ಬಗ್ಗವಾಡು ತರೆ ಬರ್ತಿ ಲೆಕ್ಕ ಆವಡು ಅಂದ್. ಇಂದು ನಮ್ಮ ಏತ್ ಮತ ಪೊರ್ಲಾಂಡು ಮುಡಿ ಆತೆ ಪೊರ್ಲಾಪುಂಡು. ಮುಡಿ ಪೊರ್ಲಾಪಣ ಬೈ ಮತ ಪೊರ್ಲಾಂಡ ಮುಡಿ ಪೊರ್ಲಾಪಣ ಇಂಚ ಈಸುದು ಪೂರ ಇಂಚ ಕೊಯ್ಡು ಪತ್ತೋಡು ಕೊಯ್ಡು ಪತ್ತದು ಅಲ್ಪ ಕೈ ಕಲ್ಲೆ ಉಂಟು ಕಲ್ಲೆ ಉಂಟು ಕಲ್ಲೆ ಇಂದೇತ ಬಲ್ಲುದ ಬಲ್ಲದನೆ ಕಲ್ಲ ಅಂದ್. ಹಾ ಬಲ್ಲದ ಯಾನು ಸುಮಾರು ಕಲ್ಲೆ ಮಲ್ತೊಂದೆ ಹಾ. ಪಂಡ ಬೆತ್ತೆ ಬೇತೆ ನಮ್ಮನೆದ ಕಿನ್ನ ಕಿನ್ನ ಅಂದ್. ಅಲ್ಲ ಒಂದು ಒಂದು ಈ ಕಿನ್ನ ಒಂಜಿ ಐನ್ ಕೆಲವರು ಇತ್ತ ಪುರ ನೆತ್ತ ಬಗೆಟ್ ಕುಡೊಂಜಿ ಪನ್ಪುಂಡು ಒಂದಂಡ ಈ ಪೊಸ ಜೋಕುಲೆಗ್ ವಿಶೇಷ ತುಳು ಬದುಕದ ಬಲ್ಲು ಒಂದೆಂತುಯ ಉಂದುಲ ಕಲ್ಲೆ ಇಂಚೆನೆ ತಾರೆ ಪೋಪಿನೆಕ್ ಐಕ್ ತಲೆ ತಲೆ ಬಂತು. ತಲೆ ಹಾ, ಅಂದ್ ತಲೆ ಬಂತು. ಬಂತು. ಅಂದ್. ತಾರೆ ಅದೇನ್ ಪೋಪಿನೆಕ್ ಈ- ಕಾರು ಪಾಡ್ನೆಕ್ ತಲೆ ಕಾರ್- ಕಾರ್ ತಲೆ. ಕಾರ ತಲೆ ಹಾ. ಕೈಟ್ ಪತ್ತನೆಕ್ ಕೈ ತಲೆ ಕೈ ಬಂತಲ್ಲ. ತಲೆ, ಅಂದ್. ಅಂಚನೆ ಒಂದು ಒಂದೇನಲ್ಲ ಪೂರ- ಹಾ. ಒಂದೇನಲ್ಲ ಕಾರು ಪಾಡ್ನ ತಲೆ ಹಾಪುಂಡು ತಲೆ ಹಾಪುಂಡು. ಒಂದು ಇತ್ತ ಮುಡಿಕು ಉಪಯೋಗ ಮಲ್ತಂದ ಮುಡಿತ ಕಲ್ಲೆ ಕಲ್ಲೆ ಹಾಪುಂಡು. ಕೆಲವೊಂದೆಟ್ಟು ಅಂಚ ತೋರ ಹಾಪುಂಡು ಬಲ್ಲು ಇಂಚ ಅಂದ್ ನೆಡ್ಲ ಅಂದ್ ನೆಡ್ಲ ಅಂದ್ ತೋರ ಒಂದು ಒಂದು ಕೆಲವರಿಗಿತ್ತೆ ಮಲ್ಲ ಮುಡಿ ಪರಿ ಎಲ್ಲ ಮಲ್ಪಿಜಾರು ಹಾ. ಇತ್ತೆ ಕೆಲವು ಇಲ್ಲ, ಇಲ್ಲ. ದುಬಾಯಿಗೆ ಕೊಂಡ್ಬಿನಕಲು ಬೊಂಬಾಯಿಗೆ ಕೊಂಡ್ಬೇಕು ಕೆಲವರು ಕಿನಿ ಕಿನ್ನೆ ಆಡು ತೂಕ ಕಮ್ಮಿ ಆಡಿದೆ ಅಂದ್. ಒಂಜಿ 5 ಕೆಜಿದ 4 ಕೆಜಿದ ಮುಡಿ ಮಲ್ಪರ ಅನ್ಪಿರ ಐಕ್ ಒಂದು ಕಲ್ಲೆ ಮಲ್ತೊಂದೆ ಅಂದ್. ಐದಕ್ಕ ಒಂದು ರೀತಿದ ಅಲ್ತೆ ಆಯ್ತು ಐಟ್. ಅಲತೆ ಅಲತೆ ಅಂದ್. ಮುಡಿ ವಾ ರೀತಿ ಬರೋಡು ಐತೆ ಅಂದ್ ಅಂದ್ ಒಂದು ಇತ್ತೆ ಒಂಜಿ ಕಲಸೆ 14 ಸೇರ್ದ ಮಲ್ಪನಂಡ ಒಂದು ನಮ್ಮ ದುಂಬುದಲ ಒಂಜಿ ಕಲಸೆ ದುಂಬು ಅಂದ್ ಅಂದ್ ಅವ್ ಲೆಕ್ಕನೆ. ಐದು ದುಂಬುದು ಎಲ್ಲ ಕಟ್ಟೊಂದು ಜಾರಿ ಕೆಮ್ಮೆ ಕೆನ್ನೆ ಕಟ್ಟು ಜಾರಿ ದುಂಬು ಲೆಕ್ಕ ಪಂಡ ಒಂಜಿ ಕಲಸೆನೆ ಹಾ, ಹಾ. ಐದಕ್ಕ ಒಂದು ರಡ್ಡು ಕಲಸೆದ ಹ್ಮ್ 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 ರಡ್ಡು ಕಲಸೆ ಪಂಡ 22 ಮಸ ಸೇರಿ ಅಂದ್, ಹಾ. ಒಂದು ರಡ್ಡು ಕಲಸೆದ ಒಂದು ಮುಡಿ ಒಂಜಿ ಮುಡಿ ಬರ್ತಿದ್ದ ಒಂಜಿ ಮುಡಿ ಬಣ್ಣ ಮೂಜಿ ಒಂಜಿ ಕಲಸೆ. 42 ಸೇರಿ 42 ಸೇರಿ ಹೌದು. ಕಿಲ ತಲೆ ಕೊಡು ಬಂದ್ಬಿಟ್ಟು ಮುಂಜೆ 32 ಮಕಿಲ ಅಂದ್ ಇತ್ತೆ ನಮ್ಮ 25 ಕಿಲೋದ ಕಟ್ಟಣು ಹಾ ಹಾ 25 ಕಿಲೋದಕ್ಕೆ ಒಂದು ಉಪಯೋಗ ಮಲ್ಪ ಹಾ, ಹಾ. ಅವೇನು ಮೂರು ನಲ್ಲಾಟು ಪಾಡು ಪಾಡ್ದು ರೌಂಡ್ ಉಂಟು ಅವಡು First ಕಲ್ಲೆ ಕಲ್ಲೆದ ಬಲ್ಲಿನ ರೌಂಡ್ ನೆಲಡ್ ದಿವಡು ಐಕ್ ಎಲ್ಲ ಕಲ್ಲೆ ಪನ್ಪಿನಿ ನೆಕ್ಲ ಕಲ್ಲೆನೆ ಪನ್ಪಿನಿ ನೆಕ್ ಕಲ್ಲೆದ ಬೈ ಕಲ್ಲೆದ ಬೈ ಐಕ್ ಕಲ್ಲೆ ಉದೇ ಕಲ್ಲೆದ ಬೈ ಕಲ್ಲೆದ ಬೈ ಪಂಡ ಸುರು ತೈತ ಅಡಿಪಾಯ ಪಂಚಾಂಗ ಅಂದ್. ಅವೇನು ಐತ ಮಧ್ಯ ಕುದಿಯದು ಬುಡ್ಪವನ್ ಮಧ್ಯ ಕುದಿಯದು ಪೂತ ಬೂಂದಲ್ಲ ಮಧ್ಯ ಕುದಿಯದು ಕೈ ಬಿಡೋಡು ಅದಕ್ಕೆ ಅವು ಸುತ್ತ ಪೂರಣು ಐದಕ್ಕ ನಮ್ಮ ನಮ್ಮ ಪಕ್ಕ ನಂಗೆ ಬೋಡ ಕೈಟ್ ಅವೇನು ಪೂರ ಪೊರ್ಲು ಮಲ್ಪೋಡು ಸುತ್ತ ಒಂಜಿ ಲೆಕ್ಕ ಮಲ್ಪೋಡು ಅಂದ್ ಹೆಚ್ಚ ಇಡ ಬಿಡು ಅಂದಿಲಕ್ಕ ಅಂದ್ ಆಯ್ನ ಆತು ಏತ್ ನಂಗೆ ನೆಟ್ ಬೈ ಏತ್ ಕಡಿಮೆ ಪಾಡ್ದು ಮಲ್ತನ ಆತು ಮುಡಿ ಲಾಯ್ಕ್ ಗಟ್ಟಿ ಬೈ ಕಮ್ಮಿ ಉಂಟು ಎಡ್ಡೆ ಬೈ ಕಮ್ಮಿ ಆಯ್ನ ಆತು ಲಾಯ್ಕ್ ಅವು ಐಟು ವಿಶೇಷ ಉಪ್ಪುನು ಬೈ ಕಡಿಮೆ ಮಲ್ತದ್ದು ಮುಡಿ ಗಟ್ಟಿ ಆಪುಂಡು ಕಟ್ಟರೆ ಸುಲಭ ಬೈ ಜಾಸ್ತಿ ಅಂಡ ಅವು ನಮ್ಮ ಮುಡಿ ಪೂರ ಕಾಯಿ ಜಾಸ್ತಿ ಗಟ್ಟಿ ಕಾಯಿಜಿ ಒಂಜಿ ವಿಚಿತ್ರ ಪಂಡ ಖಾಲಿ ಒಂಜಿ ಸೂಡಿ ಉಂಡ್ಯಾಡು 42 ಸೇರು ಅರಿ ಅರಿ ಉಂಟು ರೈಟ್ ಆತು ಪತನ್ ಪತನುಂಡ ಆಂಡ ದುಮ್ಮ ತಕ್ಕಲು ಒಂಜಿ ಅದು ಆತು ಪೂರ ತಯಾರು ಮಲ್ತಿರುತ್ತೆ ಇವಾಗ ನಿಜವಾದವು ಅವೇ ಐಕೊಂಚೂರು ಕಡಿಮೆ ಆಪುಂಡ ಇತ್ತದ ಬೈ ಪೂರ ಕಿನ್ನ ಆತು ಗಟ್ಟಿ ಪೂರ ಪೂಜಿ ಬೈ ಪೂರ ಉದ್ದ ಪೂಜಿ ಎತ್ತರ ಎತ್ತರದ ಬೈ ಪೂರ ಅಂದು ಇತ್ತು, ದುಬ್ಬ ಉದ್ದದ. ಬೋಟ್ನ ಉದ್ದದ ಬೈ ಇಪ್ಪುಂಡು ಅಂಚೆ ಈ ಸರ್ತಿ ಇತ್ತೆ ಬೈ ಪೂರ ಕಮ್ಮಿ ಅದ ಐಕ್ ಒಂಚೂರು ನಮ್ಮ ಧೈರ್ಯಗ್ ಬೋಡ ನಂಕ್ ಧೈರ್ಯಗು ಪಾಡೋಡ. ಇಜ್ಜಂಡ ಯಾವಣ ಆತು ನಂಕ್ ಧೈರ್ಯಗ್ ಒಂಚೂರು ತೆಲ್ಪದರೆ ಪೂರ ಒಂಚೂರು ಚೂರು ಬೈ ದೀಂಡ ಇಜ್ಜಿಂಡ ಉದ್ದ ಬೈತಂದ ಬೋಟ್ನ ಅಂಚಿನ ಉದ್ದ ಬೈತಂದು ಪೂರ ದಿವೊಡುಂದುಜ್ಜಿ ಅಂದ್. ಅಲ್ದೊಕ್ಕ ಒಂಜಿ ಎಲ್ಲ ಕಾಯಿ ಬೊಕ್ಕ ಐಕ್ ಒಂದು ತಲು ಬೈ ಉಂದೆಕ್ ಉಂದುಲ ಬೈ ಬೈ ಅಂಡಲ ಉಂದೆತ್ತ ಪುದಾರ್ ಬೇತನೆ ತಲು ಬೈ ತಲು ಬೈ ಅಂದ್. ಬೇತನೆ ತಲು ಬೈ ಪೊಡಿ ಆತಿನ. ಬೇತನೆ ಪುದಾರ್ ಐಕ್ ಅಂದ್. ಒಂಜೊಂಜೆಗ್ ಪ್ರತಿ ಒಂಜೆಕ್ಲ ಪುದಾರ್ ಪೂರ ಬೇತೆ ಬೇತೆ ಉಂಡು ಅಂಡ ದುಮ್ಮದಕ್ಲು ಪೂರ ಆತು ಪೂರ ತಯಾರು ಮಲ್ದಿರತ್ತೆ ಇವಾಗ. ಸುರುಟು ಒಂಚೂರು ಕುಟ್ಪೊಡು ಸುತ್ತ ಸುತ್ತ ಬೀರ್ಕೊಡ ಅದು ಒಟ್ಟು ಅದು ಒಟ್ಟು ಒಂಚೂರು ಸುತ್ತ ಅವು ಸುತ್ತೊಳ್ಳ ಮಾತ್ರ ಬೈ ಒಂಜೇ ಲೆಕ್ಕ ಕುಲ್ಲೋಡು ತೂಕೊಡು ಅಂದ್. ಹೆಚ್ಚು ಕಡಿಮೆ ಆರವಲ್ಲಿ ಬೈನು ಕುಡುಪುನು ಒಂದು ಬೈನ್ ಕೂಡ ಒಂಜಿ ಕೊಡ್ಪುನು. ವಿಶೇಷ ವಿಶೇಷ ಬೈನ್ ಕೊಡ್ಪುನು ಕೊಡ್ಪುನು ಐಕ್ ಪ್ರತಿ ಒಂಜಿ ಪುದಾರ್ ಪ್ರತಿ ಒಂಜಿ ಹಿಂದೆಕ್ಲ ಪ್ರತಿ ಬೇತೆ ಒಂಜೆಕ್ಲ. ಅರ್ಥ ಉಂಟು, ಶಬ್ದ ಬೈ ಕೊಡ್ತದು ಅದು ಕಲ್ಲದ ಬೈತ ಕಡೆ ಉಂಟದೆ ಅವೇನು ಅಗಿಯಲ ಮಲ್ತದೆ ತಿರನ್ ಮಲ್ಪಡ ಅಂದ್. ಅಗಿಯಲ ಮಲ್ತದು ಕಾರಡು ದೊಂಕೊಡು ಕಾಡು ದುಂಕೊಡು ಕಾಡು ದುಂಕದವು ಸರಿ ಪತ್ತದ ಕುಲ್ಲೋಡು ಐದು ಪಕ್ಕ ಮೇಲಿಗೆ ನಂಗೆ ಬೋಡ್ತೀನಿ ಅದು ಏತ್ ಬೈ ಬೋರ್ಡು ಆತ ಬೈ ತಲು ಬೈ ಕೊಡ್ಪುನು ಒಂದು ಮಿಷಿನ್ದ ಬೈ ಮಿಷಿನ್ದ ಬೈಕ್ ನಮ್ಮ ಕೈಟ್ ಮೈದಿನ ಮಲ್ತಿನ ಬೈಕ್ ವ್ಯತ್ಯಾಸ, ಏತ್ ಅವು ಪಂಡ ಇಡೀ ಬೈಕ್ ಪಣದೆ ಅಂದ್. ಒಂದು ಪೂರ ಪೊಡಿ ಪೊಡಿ ಅವಲ ಪೂರ ಅವು ಪೀಂಟು ಮೀಟದ ಎಂಟ ಕಡೆ ಪುಣ ಅಂದ್ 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 ಅಂದ್. ಅವೇನು ಪೂರ ನಮ್ಮ ಲಾಯ್ಕಡೆ ಬುಡ್ಪ ಅದು ಮಲ್ಪಡ ಹಾಪುಂಡು ಬೆನ್ನೆಲ್ಲ ಪೂರ ಕೊಡ್ತು ಬುಡ್ಪಾಯಿ ಬೇಕಾಯ್ತ ಕಲರ್ ಚೇಂಜ್ ಆಪುಂಡು ಅಂದ್. ಇದು ಒಂದು ಕಲರ್ ಲೈಕ್ಲ ವ್ಯತ್ಯಾಸ ಆಪುಂಡು. ಬೊಲ್ದಾರೆ ಸುರು ಆಪುಂಡು. ಒಂದೊಂಜಿ ಮಂಜಲ್ ನಮೂನೆ ಮಂಜಲ್. ಉಂಟು. ನೀ ಕುರ್ತಿನ ಬೈ ಅವೊಂಜಿ ಐತ ಆ ಕೂಡ್ಲೆ ಕಲರ್ ಚೇಂಜ್ ಅಂದ್ ಐತ ಧೂಳು ಒಂದು ಪೂರ ರಟ್ಟುಂಡು ಅಪ್ಪ. ಧೂಳು ಕಜಾವ್ ಪೂರ ಪೋಣದೆ ಅರೆ ಈತದಲ್ಲಿ ಒಂದು ಮಂಜಲ್ ಮಂಜಲ್ ಅದು ಐತ ಧೂಳು ಪೂರ ಪೋದು ಪೊರ್ಲ ತೋಜುಂಡು ನಂಗೆ ಮಾತೆಕ್ಲ ಎಡ್ಡೆ ಅಂದ್. ಅರಿಕ ಕಜಾವ ಬೇಕ್ಲ ಹಾಕೊಂಡು ಕೊಂಜ ಲೆಕ್ಕ ಸುತ್ತ ಕೊಡ್ಪೋಡು ಅಲ್ತೊಕ ಅವೇನು ದೊಂಕೊಡು ದೊಂಕುದು ಪೂರ. ಸುತ್ತ ಒಂಜಿ ಲೆಕ್ಕ ಸುತ್ತ ದೊಂಕೊಡು ಅದಾಗ ಅವು ಕೆಲವು ಹೆಚ್ಚು ಕಮ್ಮಿ ಇತ್ತಿನ ಸರಿ ಆ ದೊಂಕುನಲ ಗೊತ್ತು ಪೋಡಂತೆ ಅಂದು ದೊಂಕುನಗರ ಐತ ನಮ್ಮ ಮುಟ್ಟೆಪ್ಪರೆ ಅವು, ತುಪ್ಪೆಪ್ಪರೆ ಅವು. ಆ ಅಂದು. ದೊಂಕುದು ಒಯ್ಟೆ ದೊಂಕುನೇ ಟೇಪ್ ಪೂರ ತುಪ್ಪೆಡ್ಲಂಚನೆ ಒಂದೇಟ್ಲಂಚನೆ ಕಡೆ ಐತ ಕಡೆ ಟೇಪೋಡು ಕಾರ್ ಅಂದ್. ಮಧ್ಯ ಅವು ನಂಗೆ ಗೊತ್ತ ಕಲ್ಲೆ ಒಲ್ಪಂಡು ಅಂದ್. ಅಲ್ಲಿ ಕಲ್ಲೆ ಈ ಜಾಗಡ್ ಕಲ್ಲೆ ಉಂಡು ಅಂಚ ಐಕ್ ಒಂಜಿ ಲೆಕ್ಕ ಸುತ್ತ ದೊಂಕುದು ಪೂರ ಒಂದು ಸನಿ ಮಲ್ತೊಂಡು ಐದು ಇಂದಕ್ಕೆ ಕಲ್ಲೆ ಯಾರವನು ಉಂಟು ಕಲ್ಲೆ ಯಾರವನು ಅಂದ್. ಹಾಂ ಕಲ್ಲೆ ಯಾರನು ಮಂಡ ಅವೇನು ಇತ ಒಂದೇ ಟುಪ್ಪು ಇತ್ತ ಮೇನ್ ಕಲ್ಪನಾ ಜೋಕ್ಲೆಗ್ ಒಂದು ಬರ್ಪುಜಿ ಸುರು ಕಲ್ಪನ ಅಂಡ ಅಂದ್. ಒಂದು ಒಂದೇ ಮಲ್ಲ ಅಂತ ಬಂಗಾಪಿನಿ ಇಂದೇನು ಬಾರಿ ಜಾಗ್ರತೆ ನಂಗೆ ಪೂರ ಪನ್ಲಕ್ಕೆ ಉಂಡು ಅಂದ್. ಅಭ್ಯಾಸ ಮಲ್ತು ಮಲ್ತು. ಅಂದು ಒಂದೇನು ಪಸದು ಇಂದೇನು ಇದು ಲಕ್ಕ ಹೊಡು ನಂಗೆ ಇದು ಆ ಕಲ್ಲೆ ಅದ ಬಲ್ದು ಜೋಡು ಚುಚೂರಿ ಮಿತ್ತೇರ್ ಪೋಡು ಅಂದ್. ಐದು ಬೊಕ್ಕ ಚುಚೂರು ಮಿತ್ತೇರ್ ಪೋಡು ಇಂಚ ಪೊರ್ಲುಡು ಒಂಜಿ ಕೈಟ್ ಈಸೋಡು ಪೂರ ಕೈಟ್ ಕಾರ್ಡ್ ಪೂರ ಕೆಲಸ ಮಲ್ಪೊಡು ಆಪುಂಡು ಅವು ದಯ ಬಣ್ಣ ಅರಿ ಪಾಡ್ರೆ ಉಂಡು ಅರಿ ಅಡಿಗೆ ಪಾಡ್ರೆ ಆಪುಜಿ ಅವೇ ಒಂದು ತೆ ಮಿತ್ತು ಮಲ್ಪೊಡು ಇನ್ನೇನು ಕೈಟ್ ಈಸುದು ಒಂಜಿ ಬಾಲ್ದಿದ ಲೆಕ್ಕ ಆಪುಂಡು ಅವು. ಅಂದು ಹಾ. ಒಂದು ದತ್ತ ಕೈಟ್ ಅವೇನು ಮಿತ್ ಮಲ್ತು ಬೋಡು ಬಲ್ತ ಕೈಟ್ ಬಲ್ ಬೈ ಸಾರಿ ಮಲ್ತು ಈಸೋಡು ಈಸೋಡು ಅವೇ ಪ್ರತಿ ಕೈಕ್ ಬೈನ್ ಈಸುನು ಈಸುನು ಈ ಬೈ ಈಸುನು ಬೊಕ್ಕ ಬಿರಲ್ಗಳ ಕೆಲಸ ಉಂಟು ಒಂಜೊಂಜಿ ಬಿರಲ್ಡ್ ಒಂಜೊಂಜಿ ಬಿರಲ್ದ ಕೆಲಸ ಉಪ್ಪುಂಡು ಕಲ್ಲ ಸುತ್ತ ಬರಡು ಒಂಜಿ ಮೂಜಿ ಇಂಚಿ ದಾತ್ ಮಿತ್ ಮಲ್ಪೊಡು ಮೂಜಿ ಇಂಚಿ ಪಂಡ ಒಂಜಿ ರಡ್ಡಂಗಿಲ್ಲ ಅಂದ್ ಅವು ಇಂಚ ನಮ್ಮ ಪದದ ಇಂಚ ಲೆವೆಲ್ ಆಗಿ ಕೂಡ್ಲೆ ನಂಗೆ ಗೊತ್ತಾಗ ಸುತ್ತ ಲೆವೆಲ್ ಆವಡು ಇತ್ತದ ಜೋಕುಲೆ ಪನ್ಪುಂಡ ಮೂಜಿ ಇಂಚು ಪಂಡ ಸಾಧಾರಣ 7.5 ಸೆಂಟಿಮೀಟರ್ ಅದೇ ಈತ ಎತ್ತರ ಪತ್ತು ನಂಗೆ ಐಟ್ ಒಂಜಿ ಕಲಸ ಪತ್ತುಡು ಒಂಜಿ ಕಲಸ ಅರಿ ಪತ್ತು ನಾತು ದುಂಬುದ ಕಲ್ಲ ಲೆಕ್ಕ ಅಂಚೆ ಒಂಜಿ ಕಮ್ಮಿ ಇತ್ತಂದ ಇಂಚ ಅಡೇಗೆ ಮೆಲ್ಲ ಮಿತ್ ಮಲ್ತು ನಾಡೆ ಅಲ್ದ ಗುಲ ಇಡು ಜಾಗ ಮಲ್ಪೊಡ್ಲ ಹಾಕಿ ಮಲ್ತು ಜಾಗ ಮಲ್ತನಾಗ ಪಿದಾಯಿ ಕಲ್ಲೇ ಜಾರ ಬಲ್ಲಿ ಅಂದ್ ಕಾರಡು ದೊಂಕುದೆ ಪೊಡು ಅಂದ್ ಅವು ನಮ್ಮ ಉಲಾಯಿಡ್ ತುಪ್ಪನಾಗ ದಾಲ ಜಾರುಜಿ ಹಿತ ಉಲಾಯಿಡ್ ಜಾಗ ಇಂಜಿತ್ತ ಒಂಜಿ ಒಂಜಿ ಸಾಧಾರಣ ಪುಡ ಇದೆಲ್ಲ ಕದೋಜಿನ ಅಂಜಿ ಬಟ್ಟಿದ ಅಂದ್ ಬಟ್ಟಿದ ಲೆಕ್ಕ ತೋಜಿನ ಐಕಿತ್ತೆ ಉಲಾಯಿ ಬಾರು ಆರಿ ಬಾರುಡು ಮರತ ಬೂಡ್ದ ಪುರತ್ತ ಬಟ್ಟಿ ಪುರ ಪೋತು ಪೋತುಂಡು ಬೊಕ್ಕ ಒಂದಲಜ್ಜಿ ನೂಲ್ದ ಗೋಣಿಲಜ್ಜಿ ಪೂರ ಪ್ಲಾಸ್ಟಿಕ್ ಶುರು ಆತನೆ ನಂಗೆ ನಿಜವಾದ ಬೂಡ್ದ ಪುರ ಬಟ್ಟಿ ಬಟ್ಟಿ ಪುಡ ಯಾವಡು ಪುಡ ಅವು ಇಜ್ಜ ಅವು ಪೋತು ಅವು ನಂಗೆ ಮುಲ್ಪ ತಿಕ್ಕರೆ ದಿಕ್ಕುಜಿ ಇತ್ತೆ ನಮ್ಮ ಪ್ಲಾಸ್ಟಿಕ್ ಮಲ್ತೊಂದಿಲ್ಲ ಇನ್ನಿತ ಇನ್ನಿತ ಕಾಲ ಅಂಚುಂಡು ಕಾಲ ಅಂಚುಂಡು ಒಂದತ್ತೆ ಅವಲಾತೆ ಪ್ಲಾಸ್ಟಿಕ್ ನಂಗೆ ತೂವರೆ ಬಾರಿ ಕಣ್ಣಿಗೆ ಬರಲದ ಈ ಪ್ಲಾಸ್ಟಿಕ್ the ಗೋಣಿದ ಪೊರ್ಲದ ಎದುರುಡು ಮುಡಿ ಪೂರ ದಾಲದ ಜನಕ್ಲಿಗೆ ಇತ್ತದ ಜನಕ್ಲಿಗೆ ಮುಡಿ ಬೊಡ್ಚ ಅವು ಬೊಡ್ಚ ಅಂಚ ಐಟ್ ಮುಡಿ ಕಟ್ಟಿ ಕೂಡ್ಲೆ ಕಜಾವ ನೆಟ್ ಕಜಾವಜ್ಜಿ ಕ್ಲೀನ್ ಉಂಡು ಅಂಡ ಒಂಜಿ ಒಂದಿನ ರಪಕ್ಕ ಎಲ್ಲಿ ತಜೆ ಪೋಂಡು ಅಂದ್ ಒಂಜಿ ದಿನ ಬುಡ್ಡ ತಜೆ ಪೋಂಡು ಅವೇನು ದಾದ ಮಲ್ತಿನಲ್ಲ ಅವೇ ಇತ ನಮ್ಮ ಒಂದು ಅರಿ ಉರ್ಪೆಲತ್ತು ಬಲಂತೆ ಬಲದ ಬಲಂತೆ ಹೇಳಿ ಅವು ಅವು ಜನಕ್ಲೆ ಬೋಡ್ತಿಲ್ಲ ಕದೆ ಅಂದ್ ಅಂದ್ ಜನಕ್ಲಿಗೆ ಇಂಚ ಬೋಡಂಚ ಇಜಿಂದ ಉರ್ಪೆಲ್ಲ ರೀ ಅಂದ್ ಇಜಿನ ಉರ್ಪೆಲ್ ಅವು ಜನಕ್ಲಿಗೆ ಇಂಚ ಬೋಡಂಚ ಇರತ್ತೈದು ಸೇರ್ 25 ಸೇರ್ ಅರಿ ಉಂಡು 25 K G ಐಟ್ 10 ಕೆ ಜಿ ಅರಿ ಪಾಡು ಅವು ಪಂಡ ಹೊರನೆ ಪಾಡ್ರೆ ಅಂದ್ ಅಂದ್ ಒಂದುತೆ ಮಸೂರಿ ಎಡ್ಡರಿ ಒಂದು ಈ ಮಸೂರಿ ದಾರಿ ಕಟ್ಟರೆ ಬಂಗ ಅಂತೆ ಜಾರುನು ಅವು ನಸೆ ಅತೆ ಐದು ಐಕ್ ನಮ್ಮ ದೊಂಕರ ಬಲ್ಲಿ ನಿಜವಾದ ನಮ್ಮ ದೊಂಕರ ಬಲ್ಲಿಂದುಂಡು ಅರಿ ಬಾರ್ಬಣ ನಂಗೆ ದೇವರೇ ದೊಂಕರ ಒಂದಕ್ಕೂ ದೇವಡು ದೊಂಕದ ಅಸಾಧ್ಯನೇ ದೊಂಕ ದೇವಡು ಸುರುಟಿ ನಮ್ಮ ಪುಡಿ ಆಡು ಅಂದ ಅಂದ ಐಕೆ ಸುರುಟಿ ನಮ್ಮ ದೇವರ ನೆನೆದು ಐಕೆ ಬಲದ ಕಾರುಗಳ ಐದು ಒಡೈಕೆ ಬಲದ ಕಾರು ಉಲ ಐದು ಅರಿ ದಾಲ ಕಜಾವ ಮತ್ತು ದಾಲ ದಾಲ ಬೂರುಜಿ ಬಲದ ಕಾರು ಉಲ ಐದು ಅಲ್ತಕ್ಕ ಮೂಲು ಆ ಅರಿತ್ತ ಲೆವೆಲ್ಗೆ ಈ ಕಲ್ಲೆ ಉಂತೋಡು ಹಾ ಹಾ ಒಂಚೂರು ಕಲ್ಲ ತಿರ್ತುಂಡು ಈತ ಹರಿತ ಲೆವೆಲ್ಗೆ ಅವು ಕಲ್ಲೆ ಉಂತು ಲೆಕ್ಕ ಮಲ್ಪೊಡು ಉಲ ಹಿಡ್ದು ನಂಗೆ ಅಂದ ಈ ಕಾರಿಗೆ ಅಂದಾಜ್ ಆಪುಂಡದೆ ಹರಿತ ಲೆವೆಲ್ಗೆ ಅಂಡ್ ಕಲ್ಲೆ ಕೂಡ ಮೂಲು ಬೈ ಬೈನ್ ಕೂಡ ಅಂತ ಪೂರ್ಣ ಕಜಾವ್ ಮತ್ತು ಬರವಲ್ಲಿ ಅವು ಅರಿ ಉಲ ಕ್ಲೀನ್ ಪಡೋದು ಬರ್ಪುನಗ ನಮ್ಮ ಗೋಣಿಡಿ ಎಂಚ ಜಿಂಜಾದೀಪ ಅಂಚನೆ ಉಪ್ಪುಂಡು ಉಲಾಯಿ ದಾಲ ಕಜಾವ್ ಪುರ ದಾಲ ಉಪ್ಪುಜಿ ಅದು ಕ್ಲೀನ್ ಉಪ್ಪುಂಡು ಐಕ್ ಇತ್ತ ಕೂಡ ರಡ್ನೇ ಸಾರಿ ಹರಿಪಾಡು ಕುಡಂಜಿ 10 ಕೆ ಜಿ car ಪಾಡಿ ಕಾರ್ ಪಾಡಿನ ಹೊರಗಡೆ ಜಾರುಂಡು I kite ಅದು ಒಟ್ಟು ಕೈಟ್ ನಂಗೆ ಏತ್ ಬೋಡು ಒಂಚೂರು ಬೈ ಟೈಟ್ ಮಲ್ತದೆ ಕೈಟ್ ಒಂಜಿ ಕೈಟ್ ಕಲ್ಲೆ ಕಲ್ಲೆ ಒಂಚೂರು ಮಿಸ್ ಮಲ್ಪೊಡು ದತ್ತ ಕೈಟ್ ಬಲ್ತ ಕೈಟ್ ಅರಿ ನೂಕೊಡು ಗಟ್ಟಿ ಉಂಟು ಲೆಕ್ಕ ಗಟ್ಟಿ ಉಂಟು ಲೆಕ್ಕ ಆವಡು ಟೈಟ್ ಆವಡು ನಿಜ ಸೂಕ್ಷ್ಮದ ಕೆಲಸನೇ ಒಂದು ಅದು ಇತ್ತದ ಕೆಲಸ ಸೂಕ್ಷ್ಮ ಉಂಡು ಇತ್ತ ಹೊಸ ಬೇರೆ ಮಲ್ತನೆ ಅಡಿಗೆ ಪೂರ ಹೊಸ ಬೇರೆ ಮಲ್ತ ನಾವು ಸರ್ತ ಕಲ್ಲೆ ಸರ್ತನೆ ಉಂಟು ಜ ಸುರುಟು ಆತ್ ಒಂತೆ ಮಂಡೆ ಖರ್ಚು ಮಲ್ತಿನಕಲೆ ಉಂಟು ಪ್ರಯತ್ನ ಬೋಡು ನಂಗೆ ಮನಸ್ಸು ಬೋಡು ಕೆಲಸ ಮಾಡುವ ಮನಸ್ಸು ಹೊರನೆ ಅರಿತ ಮುಡಿ ಕಟ್ಟು ಚೇರು ತೌಡ್ದ ಮುಡಿ ತೌಡ್ದ ಮುಡಿ ಕಟ್ಟು ಕಲ್ಪನೆ ಮಟ್ಟ ಬೊಕ ನೆಕ್ ದಿವೋಡು ನುಜ್ಜಿ ಒಂಜಿ ವೇಳೆ ಬೈ ಕಡಿಮೆ ಅಂಡ ಕುಡಂಚೂರು ಬೈ ದಿವಲಿ ಬೊಕ್ಕ ದಿವರ ಆಪುಜಿಂದಾಲಜ್ಜಿ ಅವು ಬೈ ಕಡಿಮೆ ಅಂಡ. ಹಾ, ಹಾ. ಇತ್ತೆ ಕಡಿಮೆ ಇಜ್ಜಿ ಆಂಡಲ ಯಾನ್ ತೊಜಪ್ಪಾರೆ ಚೂರು ಇಂಚ ಬೈ ಇಂಚ ಸುತ್ತ ಒಂಜಿ ಲೆಕ್ಕ ಅವಲ ದೀಪನ ಒಂಜಿ ಸುತ್ತನೆ ಕುಲ್ಲೋಡು. ಇಂಚ ಸುತ್ತ ಕುಲ್ದು ಬೈ ಕಡಿಮೆ ಅಂಡ. ಅರಿತ ಮೇಲ್ಗತ್ತು. ಮೇಲ್ ಬರಿಕ ಮೇಲ್ ಬೈ ಇಡೀ ಬರಿಕ್ ಅರಿತ ಮೇಲ್ ತಿಂದ ಬೈ ಪೂರ ಬರಿಕ್ ಮಲ್ಪೊಡು. ಕುಡ ಒಲ ಕ್ಲೀನ್ ಮಲ್ಪೊಡು ಅಲ್ಲ ಹಿಂದೆ ತಿಂದ. ಬರಿಕ್ ಮಲ್ತಾವು ಪೊರ್ಲಾವಡಿ ಕಜಾಮ ತಾಲ ಒರಿಯಲಿ ಕುಲ ಇಲ್ಲ ಹಾಕೊಂಡಿದೆ. ಇದೆಲ್ಲ ಅಂಚನೆ ಪಾಡ್ದ ಈ ಪಾಡ್ನ ಅಡೆ ಪೂರ. ದುಂಬು ಪುರ ಕಲಸದ ಲೆಕ್ಕದ ಮುಡಿ ಕಲಸೆಡ್. ಕಲಸೆಡ ಸೀದಾ ಪಾಡ್ರೆ ಜವಲ ಪುಡೈ ಪಾಡ್ದ. ದುಂಬು ಕಲಸೆಡೆ ಪಾಡು, ಕಲಸೆಡೆ ಪಾಡ್ನ ಎಡ್ಡೆ. ಅಂಚ. ದುಂಬು ಕಲಸೆಡೆ ಅವು ಕಲಸೆಡೆ ಪಾಡ್ನ ಆತು ಬೋಡು ಕಲಸೆಡೆ ಜಾರುಣ ಅವು ಅವು ಇಂಚ ಪಾಡ್ನ ಗೆಜ್ಜೆ. ಒಂದನ್ನು ಪುಡಯಣ್ಣ ಮುಖ್ಯವಾದ ಪಾಠ ಪಾಡ್ರೆ. ಕಲಸೆಡೆ ಜಾಗ ಪೂರ್ಣದ ಅವು ಐಕ್ ಬರ ಜಾಗ್ರತೆ ಪೋಡು. ಇನ್ನೇನು ನನ್ನ ಬೈ ಈತ ಬಡ್ಚಿನ. ಅದಕ್ಕೆ 25 ಕಿಲೋ ಆಂಡ್. ಇದು 25 ಕಿಲೋ ಆಂಡ್ ಕುಳ್ಳ ಇಡಿ 25 ಕಿಲೋ ಕುಂಡು. ನನ ಒಂದು ಬೈನ್ ಪೂರ ಮುಟ್ಟ ಮಲ್ಪಡು. ಪೊದಿಯೋಡು ಪೊದಿದು ಮುಟ್ಟ ಮಲ್ಪಡು. ಮುಟ್ಟ ಮಲ್ತದೆ ಅಲ್ತಕ್ಕ ಪಿದಾಯ್ದ ಕಲ್ಲದ ಬೈ ಉಂಡದೆ. ಕಲ್ಲದ ಬೈ ಇಲ್ಲ ಅಂಚೆನೆ ಕಂತ ಮೂಲು ಇದೆ ನಡುಕು ಬರಡವು ಅವು ಇಂಚ ಒಂಚ ಒಡ್ದ ಬರಡು ಇಂಚ ಬಲದ. ಅಡಿಗೆ ಒಂದು ಅಲ್ಪ. ಅಂದ್ ಸಪ್ತ ಇಂಚ ತಿರ್ಗದು ಬರಡು. ಏತು ತಿರ್ಗದು ಬೈ ಉದ್ದತ್ತಂಡು ಆತ ಹೆಚ್ಚ ತಿರ್ಗಾವಲಿ ಬೈ ಮುಡಿ ಪೂರ ಗಟ್ಟಿ ಆಪುಂಡು. ಒಂದು ಹೆಚ್ಚ ಬೈ ಉದ್ದ ಇಜ್ಜದೆ ಅಂಚ ಒಂದು ಅಂಚನೆ ಸುತ್ತ ಬರಡು. ಇಂಚ ಸುತ್ತ ಬತ್ತಿ ಬೊಕ್ಕ ಒಂದೇನು ಇಂಚ ಉಂತಾವರೆ ಐಟ್ ನೆಟ್ ಒಂಜಿ ಕುಸುಲ್ಗೆ ಪೋಡು. ಕುಸುಲ್ ಪಂಡ ಬೈ ಒಂಜಿ 10 ಬೈ 10 ಗಂಟೆ ಜಾಸ್ತಿ ಗೆಪ್ಪಲಿ ಅಂತ ಒಯ್ಟ್ ಜಾಗ ಪೊರ್ಲು ಲಾಯ್ ಗಟ್ಟಿ ಉಂಡು ಅಲ್ಪ ಗೆಪ್ಪಡ ಐತ ಸರು ತೊಡೆ ಕುಡ ಈ ಮೈಟ್ಲು ಅಂತ ಗೆಪ್ಪಡು. ಅವು ಪಂಡ ಅವು ಪತ್ತೊನರೆ. ಕಟ್ರೆ. ಈ ಕೆಲವೇರು ಪೂರ ದಾದ ನೆಕ್ ಒಂಜಿ ಬಲ್ಲು ಪಾಡ್ದು ಉಪ್ಪೇರು ಸುರುಟೆ. ಒಂದು ತನ ಮತ್ತೆ ಇಡೇ ಗಿಂಚ ಕಟ್ಟುವ. ಬೈಟೆ ಕಟ್ಟು. ಬೈಟೆ ಯಾನಂಚ ಕೆಲವು ಕಡೆ ಕೆಲವರು ಮತ್ತೆ ಮುಡಿ ಕಟ್ಟನ ಪೊರ್ತೂಪೆ ಅಡಿಡಂಜ ಬಲ್ಲು ಪಾಡ್ದು ಉಪ್ಪೇರು. ಕಲ್ಲದ ಮೇಲ್ದಂಜ ಬಲ್ಲು ಸುರು ಪಾಡ್ದು ಉಪ್ಪೇರಿ ಅಲ್ತ ಕೊಂಚ ಮಲ್ತಿನ ಸುಲಭ. ಬಲ್ಲು ಕಟ್ಟದು ಅದು ಸುಲಭ ಆಪುಂಡ ನಂಗೆ ಒಂದು ಸುಲಭ ಏನು ಬಲ್ಲು ಪೂರ ನಾಡು. ಅಡಿಗೆ ಒಂದು ನಿತ್ತ ನನ್ನ ಬಂದು ಉಂತು ಆತು ಉಂತುನ್ನೇ ಅವನು ಕುಡಾರ ಗಿದ್ ಪಾರಿ ತಿಕ್ಕೊಂಡವೇನು ಕೂಡ. ಒಂದು ಬೈತ ಬೈತ ಬಲ್ಲು. ಒಂದು ಮುಡಿತ ಬಲ್ಲು ಮುಡಿ ಬಲ್ಲು ಮುಡಿ ಬಲ್ಲು ಬಂಡ ಒಂದು ಬೈತ ಬಲ್ಲೆ ಬೈತಾನೆ ಒಂದು ಬೈಟೆ ತಯಾರು ಮಲ್ಪುಣ ಐಕ್ಲ ಅಂಚನೆ ಲಾಕಿದ ಬೈಗೆ ಎತ್ತು ಮಲ್ಪೋಡು ಅಂಚೆ ಕೈಟೆ ಒರಿ ಬಲ್ಲು ಪಿಜಿ ಪೂನು ಬನ್ನಿ. ಅಂದು ಒರಿ ಪಿಜಿ ಪೋಡು ಒರಿ ಒರಿ ಬಲ್ಲು ಬುಡೋಡು ಒರಿ ಪಿಜಿ ಪೋಡು ಅಂಚೆ ಒಂದೇನು ಐಕ್ ಒಂದೇನು ತಿಕ್ಕಾವಡು. ಈತ ಒಂಜಿ ಮುಡಿಕ್ ಏತು ಬಲ್ಲು ಪೋಡು? ಒಂಜಿ ಮುಡಿಕ್ ಒಂಜಿ ಅಂದಾಜಿ ಒಂಜಿ ಸಾಧಾರಣ ಒಂಜಿ 15 ಮರ್ಪು 20 ಮರ್ಪು ಬೋಡಪ್ಪ ಅಂದಾಜಿ ಬಂಡನೆ. ಯಾನ್ಲ ಯಾನ್ಲತೆ ಈತು ಈತು ಸಮಯದಿಂಚಿ ಇದೊಂಜಿ 10 5 ವರ್ಷ ಒಂಜಿ ಮುಡಿ ಕಟ್ಟಂಡಲ್ಲ ಅವೇನು ಇದನ್ನ ನಿಜವಾದ ಲೆಕ್ಕ ಮಲ್ದಿ ದಿಗೋಡುತ್ತೇನೆ ಇದನ್ನ ಲೆಕ್ಕ ಮಲ್ದಿ. ಬಲ್ಲದ ಲೆಕ್ಕಂಡದ ಅಡ್ಡ ನೀಟ ಪೂರ ಸೇರ್ದು. ಅಂದು ಇದಕ್ಕೆ ನಮ್ಮ ಕಮ್ಮಿ ಬಲ್ಲು ವಾಡ್ನು ಇದೆ ಅಡ್ಡಗ್ಲ 4 ಬಲ್ಲು ವಾಡ್ನು ನೀಟಗು ಅಂದು. ದುಂಬು ಮುಡಿ ಕಟ್ಟರೆ ಪತ್ತರನೇ ಜನ ಬಲ್ಲು ಪತ್ತರನೇ ಜನ ಬಲ್ಲು ಪತ್ತರನೇ ಪತ್ತಂತ ಇಲ್ಲ. ಬಲ್ಲು ಪತ್ತರನೇ ಮುಡಿ ಕಟ್ಟರ ಬಲ್ಲು ಕತ್ತಂದ ಮುಡಿ ತಂದಾಜಿ ಬರಬರ್ ಮಲ್ಪ ಇருந்து ಅಲ್ತಕ್ಕ ಈ ಮುಡಿ ಮುಡಿ ಈ ಬಲ್ಲು ಅಲ್ಲ ಎಲ್ಲಿ ಅಪ್ಪನಾಗ ಪತ್ತಂತೆ ಅಂದು ಬಲ್ಲು ಬಿಡ್ರೆ ಜನ ಉಂಡು ಕೂಡ ಬಲ್ಲು ಬಿಡ್ರೆ ಜನ. ಎಕಡ ಒಯ್ತು ಪಾಡ್ದೈತೆ ಕಡ್ದೈತೆ ಆ ಬಲ್ ಆ ಬೈಕ್ ಅವೇ ಬೈಕ್ ಮೂಲು ಈ ಮೇಟ್ ತಿಕ್ಕಡು ಬಲತ್ತ ಮೇಟ್ಕೊನೋಡು ಅವು ತಿಕ್ಕ ಒಂಜಿ ಒಂಜಿ ನಾಯಕಡು ಕುಲ್ಲ ಅವನು ಅಡೆಗೆ ಕಟ್ಟಪುರ ಪಾಠದ ಅಲಜ್ಜಿ ಖಾಲಿ ಇಂಚ ಪಾಡ್ನದೆ ಇಂಚ ಪಾಡ್ದೇನೆ ಇನ್ನೇನು ಆಯ್ತು ಅಡಿ ಇಟ್ಕಂತದ್ದು ಇನ್ನೇನು ಇಂಚ ಅಡಿ ಇಟ್ಕಂತದ್ದು ಇಡೇ ಕಂತು ಬುಡ್ಪಿನಿ ಇಡೇ ಕಂತು ಬುಡ್ನಾಡ ಅವು ಗೊತ್ತಾಪುಜಿ ಅವು ಎಂಚ ಅಂದು ಎಂಚ ಕಟ್ಟದಿನ ಗೊತ್ತಾಪುಜಿ ಅಲ್ತಕ್ಕ ಇಡೇ ಕಾರ್ದಿ ಓಡು ಒಂದು ಬಲ್ಲು ಈ ನಮ್ಮ ಕಟ್ಟದಿನ ಬೈ ಉಂಡತೆ ಈ ಕಟ್ಟದಿನ ಬೈಕೇ ಬಲ್ಲು ಕುಲ್ಲೋಡು ಒಂದು ಒಂದೇನಾಯ್ತು ಉಲೈ ಇಂಚ ಕೈಟ್ ಬಿರಲ್ ಮೆಲ್ಲ ಪಾಡ್ದು ಆ ಉಲೈ ಪುಟ್ಟ ಬಾರ ಗಾಲಿ ಮೇಲ್ದ ಬೈಕ್ ಮಾತ್ರ ಆಡು ಇಂಚ ಪಾಡ್ದು ಇಂಚ ಕಂತದ್ದು ಈ ಬೈನ್ ಅಡಿಟ್ ಕಂತ ತಿರ್ಗಾದು ಇಂಚ ಇಂಚ ಕುಲ್ಲಾಣ ಇಂಚ ಅಡಿಗೆ ಕಟ್ಟಪುರ ಪಾಠದ ಅಲಜಿ ಅವು ಇಂಚ ಪಾತ್ರ ನೋಡು ಐದು ನಮ್ಮ ಇಡೆ ಇಂಜಿ ಕಾರ್ ಇದಿ ಓಡಿದೆ ಅವೇ ಕೈಟ್ ಕಾರ್ ಪೂರ ಕೆಲಸ ಉಂಟ ಅಲ್ಲಿ ತಕ್ಕ ಈ ಕೈಟ್ ಬೈನ್ ಈಸುದು ಬಲ್ಲು ಈ ಈ ಕೈಟ್ ಬಲ್ಲು ದುಮ್ಗ ನೋಡು ಈ ಕೈಟ್ ಬೈ ಈಸೋಡು ಅವು ಸುತ್ತಲ ಈಸದೇ ಕುಲ್ಲವಾಡು. ಇತ್ತದಲ್ಲ ಟೈಟ್ ಮಲ್ಪರೇಜಿ ಟೈಟ್ ಬಕ್ಕ ಮಲ್ಪರೆ ಅವು ಬಕ್ಕ ಟೈಟ್ ಮಲ್ಪ ಇತ್ತೆ ಇಂಚ ಬಲ್ಲು ಈಸದೆ ಕುಲ್ಲಾದು ಐದು ನನತ್ತೆ ನನದ ಬಲ್ಲು ನೆಲ ಮೆಲ್ಲ ಬೊಟ್ಟು ಒಂಥದ್ದು ಗಟ್ಟಿ ಗಟ್ಟಿ ಅವ ಮರೋಡು ಉಲಾಯಿಲ್ಲ ಪೋನಾಗ ಮಿತ್ ಮಿತ್ ಬಂದಾಗ ಇಡೀ ಒಂಜಿ ಸುತ್ತಾಡದು ಇದೆ ಅಂದ ನನ್ನ ಆಯ್ಕೊಂಚು ಚೂರು ಚೂರು ಬೊಟ್ಟೋಡು ಬೊಟ್ಟನಾಗ ಅವು ಬ ಹರಿಲ ಸಾರಿ ಕುಲ್ಲೋಡು ಮತ್ತೆ ಟೈಟ್ಲ ಬಲ್ಲ ಟೈಟ್ ಆ ಉರುಂಟುಲ ಆಪುಂಡು ಬಕ್ಕ ಅಂದ್ ಉರುಂಟಲ ಬಲ್ ಬಕ್ಕ ಟೈಟ್ ಬದ್ರ ಬಲ್ ಪಿರ ಬಿಟ್ರೆ ಬಲ್ಲಿ ಅಂದ್ ಯಾ ಇತ್ತ ಮೂಲ ತತ್ತಗೈಟ್ ಬತ್ತಿನ ಬಲ್ಲು ಹಾ, ಹಾ, ಹಾ. ಪಿರ ಬಿಟ್ರೆ ಬಲ್ಲಿ ಹಾಂ ಹಾಂ ಅದಕ್ಕೆ ಪಕ್ಕ ಈ ಕಟ್ಟದಿನ ಬಲ್ದು ಅಡೆಗೆ ಬಿಡೋಡು ಹಾಂ ಹಾಂ ಇನ್ನೇನು ಬೈ ಉಂಡದೆ ಹಾಂ ಇತ್ತೇನೆ ಬಿಡುಪಿನ ಹಾ ಇತ್ತೇನೆ ಬಿಡು ಇತ್ತೇನೆ ಬಿಡು ಇತ್ತೇನೆ ಬಿಡು ನನಗೆ ಬೋಡ ಏನಕ್ಕ ಮಲ್ಪೊ ಬಕ್ಕ ಕಲ್ಲೆ ವಲ್ಲ ಒಂಚೂರು ಮಿತ್ ಮಲ್ಪೊಡು ಮಿತ್ ಅಲ್ದ, ಅಂದ, ಅಂದ. ಹಾ ಮಿತ್ ಮಲ್ತ ನಂಗೆ ಬೈ ಸಬಾಯಿ ಮಲ್ಪಡದೆ ಅಂದ್. ಬೈ ಪೊರ್ಲ ಹೊಡೆದ ಅಂದ್. ಇಡೀ ಮೂಚ್ ಸುತ್ತಾಪಣು ಇಡೀ ಇಡೀ ಮೂಚ್ ಸುತ್ತಾಂಡು ಹ್ಞೂ ನಾಲ್ ಇಡೀ ನಾಲ್ನೇ ಸುತ್ತಾಂಡು ಯಾ ನಾಲ್ಕು ಸುತ್ತಿರ ಉಂತವೆ ಅವು ಮೂಜಿನೇ ಐದು ಸುತ್ತು ಮಲ್ಪಡ ಒಂದು ಮೂಲ ಅಂತ ಕೈ ತಗೈತ ಮಲ್ತಂಡ ಐದು ಸುತ್ತು ಮಲ್ಪಡ ನಾ, ನಾ, ನಾ. ಇತ್ತೆ ಒಂದು ನಾಲ್ಕು ನಾಲ್ಕು ಸುತ್ತೋಡು ಉಂತೆ ಇಡೀ ಇಡೀ ನಾಲ್ಕು ಸುತ್ತಾಂಡು ಬರ್ತಿ ಅಂದ್. ಒಂಚೂರು ತುಂಬ ತಂದಲ್ಲ ತೊಂದರೆ ಜಿ ಹಾ. ಅಲ್ಲಿ ತಕ್ಕ ಮೂರು ಅಡಿಗೆ. ಕಾರ್ ಗೆಪ್ಪಡು ಈ ಪದವಿಗೆ ಬರೋಡು ಮುಡಿ ನೀ ಲಕ್ಕ ಹೊಡು ಹಾ. ಲಕ್ಕ ಅದು ಬಂದು ಐದು ಸರ್ತೋಗಿ ಎದುರು ಈ ಪದವಿಗೆ ಹಾಂ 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 ಈ ಪದವಿಗೆ ಅಂತ ಬೊಕ್ಕ ಕೈ ಬಿಡಿಲ್ಲ ಅಲ್ಲಿ ತೊಂದರೆ ಹಾಂ ಹಾಂ ಅದರಂಟ ಬಿಟ್ರೆ ಅಲ್ಲಿ ಒಂಜೇ ತಮ್ಮುಡು ಪಡು ನಾನು ಕಲ್ಲೆ ಬಿಡ್ಚಿ ಕಲ್ಲೆ ಬಡ್ಚಿ ಕಲ್ಲೆ ಕಡೆಗೆ ಇದಲಿ ನನ್ನ ಕಲ್ಲೆ ಬಡ್ಚಿ ಈ ತೊರ್ತು ಅಡ್ಡು ನಮ್ಮ ಬಲ್ವ ನನ್ನ ನನ್ನ ನೀರು ಪೋಗು ಬಲ್ಲೆ ನೀರು ಪೋಗು ಅಲ್ಲಿ ತಕ್ಕ ಈ ಬೈಕ್ ಆಟದಿನ ಬುಡ್ಪಾಡು ಕೂಡ ಹಾಂ ಯಮಂಡ ತಗಡು ಬುಡ್ಪಾಡು ಅನ್ ಒಂದು ಅನ್ ಅನ್. ಕೂಡ ಬುಡ್ಪಾಡು ಅವು ಬುಡ್ಪ ಒಂದೇ ಬಂಡ ನಮ್ಮ ಅವು ಮತ್ತೆ ಹರಿ ಮತ್ತೆ ಕೆಲವು ಕೊಲ್ಲ ಪೂರ ಕೊಲ್ಲ ಒತ್ತದು ಕೊಲ್ಲವಾಡು ಅಂದ್ ಅಂದ್ ಅಂದ್. ಒಂದು ಕೊದಂಟಿ ಒಂದು ಕೊದಂಟಿ ಒಂದು ಪುಲಿತ ಮರದ ತಿರ್ಲಿ ಕೊದಂಟಿ ಅನ್. ಒಂದು ದುಂಬುದನೆ ಕೇತು ವರ್ಷ ಹಣ್ಣು ಗೊತ್ತುಜ್ಜ ಒಂದೇನು ನಿಜವಾದ ನೆಟ್ಟಿಂಚ ಕುಟ್ಟೋಡು ಯಾನೈಟ್ ಕುಟ್ಟು ದಯ ಬಂಡ ಅವು ದುಂಬುದಕ್ಕಲಿ ಕೊಟ್ಟು ಕೊಟ್ಟು ಪೂರ ತರೆಯುದುಂಡು ಕೂಡ ತಾರೆ ಅಂದ್ ಅವು ಅರಿಡು ತರೆ ಉಂಡದೆ ಹಾ, ಹಾ, ಹಾ. ಐಕೆ ಹಾನೈಕ್ ಬೇತನಿ ಕೋಲ್ the ಒಂದು ಹಾಂ ಬೇತನಿ ಕೋಲ್ಡ್ ಹಾಂ ಇಂಚ ಕೊಟ್ಟು ನಾವು ಸರಿ ಕುಲ್ಲು ಲೆಕ್ಕ. ನೆಟ್ಟು ಸರಿ ಕುಲ್ಲರ್ಲ ಕುಲ್ಲುಂಡು ಅಂದ್. ನಂಗೆ ಆಯ್ತಾ ಅವಲ ತರೆ ನೋವು ಅಂಚ ಮತ್ತೆ ಮುಲ್ಪ ಮುಲ್ಪ ಸುರು ಮಲ್ಪೋಡು ಅಡಿಗೆ ಪೋತಿನ ಜಾಗ ಉಂಟದೆ ಬಲ್ಲೆ ಅಂದ್ ಅಂದ್ ಮೂಲು ಅಡಿಗೆ ಪೋತಿನ ಜಾಗ ಶುರು ಮಲ್ಪೋಡು ಅಪ್ಪ ನೈಟ್ ಒಂಚೂರು ಟೈಟ್ ಉಪ್ಪುಂಡು ಹಾ, ಹಾ, ಹಾ. ಐಕ್ ನಂಗೆ ಎಂಚ ಬೋಡು ಅಂಚ ಆಕಾರ ಬರ್ಪುಂಡು ಮುಡಿ ಹಾಂ ಅಲ್ಲ ಇಂಚ ಬ ಇಂಚ ಅಂದ್ ಅಂದ್. ಕುಟ್ನಾಗ ಒಂದು ಒಂದು ಹಾ. ಟೈರ್ ಗಾಳಿ ಬಾಡ್ನಾಗ ಎಂಚ ಮಲ್ಲ ಅಂದ್ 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 ಅಂದ್. ಅವು ಸರಿ ಕುಳ್ಳಲ್ಲಿ ಹಾಂ ನಂಗೆ ಅವು ಸರಿ ಪೊಟ್ಟೆ ಬರೋ ಬರ್ಪುಣ ಅಂದ್. ಅಲ್ಲಿ ಇಂಚ ಉನ್ನತ ಬೊಲಂತೆ ಹಾ. ಬೊಲಂತೆ అయినట్టు ನಂಗೆ ಬೋರ್ತಿ ನಲ್ಕ ಪೋಪುಡು ಅಂದ್. ಉರ್ಪೆಲ ಉರ್ಪೆಲ ಪೋಪುಜಿ ಉರ್ಪೆಲ ಪೋಪುಜಿ ಇತ್ತ ಸುತ್ತ ಬೊಕ್ಕ ನಡುಕು ನಡು ಒತ್ತೋಡು ಸಾಧಾರಣ ನಂಗೆ ಏತು ಟೈಟ್ ಆತ್ಕೊಲ್ಲ ಅಪ್ಪನ ಆತ್ಕೊಲ್ಲವಲ್ಲ ಹ್ಞೂ ಸಾಧಾರಣ ಟೈಟ್ ಆಂಡು ಒಂದು ಏತ್ ಮಲ್ತನ ಅಡಿಗೆ ಪೋಂದೆ ಉಂಟು ಪಂಡ ಬೊಲಂತೆ ಅದು ಅವಲ ಆ ಮಸೂರಿ ಬೊಲಂತೆ ಅಂದ್. ಉರ್ಪೆಲ ಅಂಡ ನಂಗೆ ಒತ್ತರ ಜಾತ್ರೆ ಗಟ್ಟಿ ಟೈಟ್ ಆದ ಆಪುಂಡು ಅವು. ಅಂದ್ ಅದು ಗಟ್ಟಿ ಆಪುಂಡು ಐದು ಬೊಕ್ಕ నేను ಸುತ್ತ ಬೊಟ್ಟೋಡು ಅವು ಅರಿ ಮತ್ತು ಬರಿ ತಿನ್ನ ಪೂರ ನಡುಕು ಜಪ್ಪುಂಡು ನಡುಕು ಹೋಪುಂಡು ಅದೇ ನಡು ಅಲ್ದಕ್ಕ ಕೂಡ ಸೂರ್ಯ ಎಕಡದ ಲೆಕ್ಕನೆ ಕೂಡ ಅವೇನು ಕೂಡ ಅಡೆಗೆ ಪದಿಯೋಡು ತಲುಬೈನ ಸುರು ಪದಿಯೋಡು ತಲುಬೈ ಸುರು ಪದಿಯದು ಅವು ಉಂಡೆ ಅಲ್ದಕ್ಕ ಪಿದಾದ ಕಲ್ಲದ ಬೈನ್ಲ ಅಂಚನೆ ಕೂಡ ಮೇಲ್ಡು ಈಸು ಈಸುದು ಪದಿದು ಇಂಚ ಪದಿಯೋಡು ಇಂಚ ಪೂರ ಸುತ್ತ ಸುತ್ತನಗ ಸುತ್ತನಗ ಬೊಟ್ಟದ ಕುಲ್ಲ ಆ ಕಡೆ ಇಂಚ. ಇಡೆ ಬರ್ತದೆ ಇಡೆ ಬಂದಾಗ ಇತ್ತ ಮೂಲು ನಮ್ಮ ಅಡಿ ಅಡಿಟ್ ಪಾಡಿನ ಜಾಗ. ಅಡಿಟ್ ಪಾಡಿನ ಜಾಗ ಮೂಲದೆ. ಅಂದ್. ಆಯ್ತು, ಸರ್ತೋಡಿ ಎದುರುಡು ಮೂರು ಪಿದಾಯಿ ಬೈದುಂಡು. ಅವೇ ಜಾಗಡ್ ನಮ್ಮ ಪಿರ ಉಂಟೋಡು. ಅಲ್ಲಿ ತಕ್ಕ ಐಕ್ ನಮ್ಮ ಇಡೀ ದತ್ತಕಾರದ ಮರಂಪುದಿಯೋಡು. ಮರಂಪುದಿಯದು ಉಂತಲಿ ಕೈ ಬಿಡಲು ದಾಲ ಬೀಜ. ಅವಲ ಅವಲ ನ್ಯಾಕ್ ಅವೇ. ಹಾ, ಈ ಪೊರ್ತುಡು ಒಂತ ರೆಸ್ಟ್ ಒಂಜಿ ಉಸುಲು ಬಿಡ್ರೆ ಬಗ್ಗದ ಬರಪುನ ಒಂಚೂರು ಒಂಚೂರು ಉಸುಲು ಬಿಡ್ರೆ ಬಿಡಲಿ. ಕೊದಂಟಿ ಮತ ನಮ್ಮ ಸೂರ್ಯ ತಯಾರು ಮಾಡಿ ದಿಗೋಡು ಒಂದೇನು ಪಾತ್ರದ ಕದಂಟಿ ಕೊಂದಾರೆ ಆಬ್ಜ. ಬಕ್ಕ ಆಬುಜಿ ಹೊರ. ಐಕ್ ಒಂದು ಕಾರ್ಗೆ ಪರಬಲ್ಲಿ ಈ ಕೈಟ್ ದೆರ್ಪೊಡು. ದೆರ್ತದ ದೆರ್ಪುನ ಮಂಡ ಕಂಡಾಟ ದೆರ್ತ ಬಲ್ಲದುಂಡು ಆಪುಂಡು. ಬಲ್ಲ ಆತ್ ಗಟ್ಟಿ ಪೂಜದೆ. ಅಲ್ಲಿ ತಕ್ಕ ಈ ಬೈ ಈ ಬೈಕ್ ಬಲ್ಲು ಸರಿ ಅಡ್ಡ ಬರ್ಪಿಲಕ್ಕ ಅಂತ ಪೊರ್ಲಾಪುಂಡು. ಹಾ, ಹಾ, ಅಂಚ ಬೊಟ್ಟದ ಕೊಲ್ಲಾವಡು. ಈತ್ ಕುಳ್ಳೆ ಉಂಡು ಸುರುತ ಒಂಜಿ ಸುತ್ತು. ಸುರುಟು ಅವೇನು ರಡ್ಡ್ ಪಾಲ್ ಮಲ್ಪೊಡು ಒಂಜೇ ಲೆಕ್ಕ. ಅವು ಇಂಚ ಪೊಟ್ಟುನಗ ಬಲ್ಲು ಮಿತಿ ಮಿತಿ ಬರ್ಪುಂಡು. ಐತಕ್ಕ ಈ ಪದ ಮೇಕ್ ಬರ್ತದೆ ಕೂಡ. ಇತ್ತೆ ಬಲದ ಕಾರ್ದಿಗೋಡು. ಯಾಕಡೆ ದತ್ತ ಕಾರ್ದಿ. ದತ್ತ ಕಾರ್ದಿ. ಇತ್ತೆ ಬಲದ ಬಲದ ಕಾರ್ದಿಗೋಡು. ಐತಕ್ಕ ಹಿತ್ತಲ ಕೂಡ ಕೈ ಬಿಡಲಿ, ಕೈ ಬಿಡಲಿ ಇತ್ತೆ. ಐತಕ್ಕ ಮೂಲು ಕೂಡ ಅಂಚನೆ ಈಸುದು, ಈ ಮೇಲೆ ಕೂಡ ಅಂಚನೆ ಈಸುದು ಬಲ್ಲು. ಇಡ್ಬಟ್ಟು. ಪತ್ತೋಡು. ಐತಕ್ಕ ಈ ಕೈಡ್ ಪತ್ತು ಲಕ್ಕ ಆವಡು ಬಲ್ಲು ಮುಡಿ ನಿಂಚಿ ಲಕ್ಕ ಆಡುತ್ತೆ. ನಿಂಚಿ ಲಕ್ಕ ಅದು ಅಂಚನೆ ಕೂಡ ಕೂಡ ಅಡಿಕೊನೋಡು ಮುಲ್ಪ. ಇತ್ತೆ ರಡ್ಡ್ ಪಾಲಾಂಡ್. ಇತ್ತೆ ರಡ್ಡ್ ಪಾಲಾಂಡ್. ಸರಿ. ಸರಿ. ಸರಿ, ಒಂಜಿ ರಡ್ಡ್ ಪಾಂಡ್. ಇತ್ತೆ ರಡ್ಡ್ ಪಾಲ ಮೊದಲು ಆಜಿ ಪಾಲ್ ಮಲ್ಪೊಡು ನನ್ನ. ಆಜಿ ಪಾಲ್ ಮಲ್ಪೊಡು. ನಾಲ್ ಪಾಲ್ ಮಲ್ಪನಾಗ ಅವು ಇಡೇ ಬರ್ಪುಂಡು. ನಡು ಬಲ್ಲು ಬರ. ಜಾಗ ಅವು ಅಂತ ಭಾರಿ ಜಾಗ್ರತೆ ಬೋಡು. ನಾ ಆಜಿ ಪಾಲ್ ಮಲ್ಪುನಂಡ ನಮ್ಮ ಒಂಜಿ ಅಂದಾಜಿ, ನಮ್ಮ ಒಂಜಿ ಅಂದಾಜಿ ಮಲ್ಪೊಡು. ಇತ್ತೆ ಮೂಲು ಈ ಬಲ್ಲು ಮೂಲು ಉಂಡದೆ. ಇಂದೇನಿತ್ತೆ ಮೂಜಿ ಪಾಲ್ ಮಲ್ಪೊಡು ಇಂಚ. ಒಂದೇನು ಮೂಜಿ ಅಂಚಿದೇನು ಮೂಜಿ ಒಂದು ಮೂಜಿ ಸರಿ, ಮಲ್ಪೊಡು, ಅವು ಮೂಜಿ ಸರಿ ಆವಣ. ಒಂದು ನಂಗೆ ಒಂಜಿ ಇಡೇ ಬರ್ಪುಂಡು ಅಂದಾಜಿ. ಒಂಚೂರು ಹೆಚ್ಚಿಗೆ ಬರು. ಹೌದಲ್ಲ. ಆಂಡಲ ಹೆಚ್ಚಿಗೆ ಹೆಚ್ಚಿಗೆ ಬರ್ಪುಜ. ಆ ಬಲ್ಲದಾತೆ ಒಂದು ತಾರೋಡು. ಆ ಬೊಕ್ಕನಗ ಎಡ್ಡೆ ಚಿತ್ತು ಬುಲಿ ತಂದೆ ತಲೆ ತೂಲೆ ಕಾಪುಂಡು. ಕಡೆ ಕಾನಗ. ಆಯ್ತು, ಸುರುತ ಬಲ್ಲಿಗೆ ತಾನ ಅದೇ ಬಲ್ಲ ಬೊಕ್ಕಲ ಸಾರು ಪೋಡ. ಆಯ್ತು, ಬೊಕ್ಕ ಬೈ ಬೊಕ್ಕ ಬೈ ಮಾತಲ ಹಾಕಿ ಈಸುದು ಮಲ್ಪೊಡು. ಬೈ ನಮ್ಮ ಈಸು ನೆಟ್ಟೆ ಉಪ್ಪುನ ಬೈ ಈಸುದು ಪೊರ್ಲುಡು ಈಸುದು ಇಂಚ ಕುಲ್ಲಾದು ಪಿರ ಬಿಡ್ದ ಬಲ್ಲಿ ಬಲ್ಲು. ಅಲ್ಲಿ ಬಲ್ಲು ಇಂಚ ಪೊಟ್ಟನಾಗ ಮಿಚ್ಚು ಈಸು ಬರ್ಮುದುಲೆ. ಅವಲೇಂದ್ರಿ ಅವಲೇಂದ್ರಿ. ಒಂದು ಬೊಟ್ಟುನ ಪೂರ ಭಾರಿ ಇತ್ತ ನಂಗೆ ಸುಲಭ ತೋಜಿಂಡಲ್ಲ. ನಿಜ, ಈಗ ಒಂಜಿ ಅದ್ದ ಉಂಡು. ಭಾರಿ ಜಾಗ್ರತೆ ಬೋಡು ದಯಪಂಡ ಇಂಚ ಬೊಟ್ಟುನಾಗ ಸುರು ಕಲ್ಪನಾಗ ಅವು ಇದೆ ಇದೆ ಕೈತ ಗಂಟಿಗೆ ಬೂರು ಇದೆ. ಓ, ಅಂಚ. ಅವು ಗಂಟಿಗೆ ಬೂರುಂಡು ಅವು. ಅವು ಭಾರಿ ಜಾಗ್ರತೆ ಬೂರುಂಡು. ಒಟ್ಟುಗೊಂದು ಬಲ ಉಂಡು ಬಂದು ಮಲ್ಪನ ಕೆಲಸ. ಆಪುಜ ಆಪುಜ, ಅವು ಭಾರಿ ಉಪಾಯ ಅವಡ. ಇತ್ತೆ ಇದೆ ಇತ್ತೆ ನಾಲ್ಕು ಅಲ್ಲ, ಒಂದು ರಡ್ಡು ಮಲ್ಲ ಒಂದು ಎಲ್ಲಿ ಆಡು. ಇತೇ ಮಲ್ಲ ಆಡತ್ತೆ ಅವಲ. ಐಕ್ ಸರಿ ಐತ ಐತ ಮಧ್ಯಕ್ಕೆ ಹೋನಾಗ ಸರಿ ಆಪುಂಡು. ಐತ ಮಧ್ಯಕ್ಕೆ ಆಂಡು. ಬೊಕ ಒಂದೆಕ್ಕು ಪೂರ ಕಲ್ಲದ ಬಲ್ಲ ಒಂಜಿ ಮಾತ್ರ ಲೆಕ್ಕ. ಅದೇ. ಬೊಕ್ಕ ಪೂರ ಈತೆ ಅವಡೊಂದು ಲೆಕ್ಕ ಪೂರ ದಾಲಜ್ಜಿ. ಜಿ ಜಿ ಅಂದ. ಅವು ನಮ್ಮ ಮನಸ್ಸದ ಅಂದಾಜಿಡು. ಮಲ್ಪನ. ನಮ್ಮ ಮನಸ್ಸದ ಅಂದಾಜಿಡು ಮಲ್ಪನು. ಅದಕ್ಕೆ ನಮ್ಮ ಈ ತಿರ್ಗದ ಈ ಮೇ ಈ ಮೇಕ್ ಹೊರಡು ಅಂಚೇನೆ. ಮುಡಿಲ ತಿರ್ಗಾವಲಿ. ದಂಟಿಡ್ ಬೊಟ್ಟಿಲೆಕ್ಕನೆ ಅವು ಟೈಟ್ ಆವೊಂದು ಪೋಪುಂಡು. ಟೈಟ್ ಆಪುಂಡು, ಟೈಟ್ ಆಪುಂಡು. ಅವು ಸ್ವರ ಗೊತ್ತಾಪುಂಡು. ಅದೇ. ಮುಡಿ ಕಾಯಂದು ಪೋನಾಗ ಆಯ್ತು ಸುರುತ ಸ್ವರನೇ ಬೇತಾಪುಂಡು. ಅಂದ್. ಇತ್ತ ಇತ್ತದ ಸ್ವರ ತೂವೊಂದುಲ್ಲೆ ಇಪ್ಲೆ ಅಂದಾಜು ಮಲ್ಪಲೆ ಬೊಕ್ಕ ಬೊಕ್ಕ ಸ್ವರ ತೂಲೆ. ಅಂದ್. ಇತ್ತ ಇಡೆಗ್ ಆಜಿ ಕನ್ನಾಡು ಬರ್ತೆ ಆಜಿ ಕನ್ನಾಡು. ಅಂದ್. ಆಜಿ ಕನ್ನಾಯಿ ಬೊಕ್ಕ ನನ ಹೈಟ್ ಪೂರ ಲೆಕ್ಕಂಡು 18 ಕಣ್ಣು 24 ಕಣ್ಣು 24 ಕಣ್ಣು ಆವಡ್ಡ ನೆತ್ತ ಕೈತಲ್ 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 ನಡುಕು ಕೂಡ ಪಾಡು ನೆತ್ತ ನಡುಕು ಪಾಡ್ದು ಕೂಡ ಅಂಚಿನ ಇಂಚಿನ ಪಾಡು ನೆಕ್ 24 ಕಣ್ಣು ಪಾಡು ಜಾಸ್ತಿ ಆಪುಂಡು ಉಂದು ಅಂದ್ ಎಲ್ಲೆ ಬಲ್ಲೆ ತೋಜುನ ಅಂದ್ ಅಂದ್. ಐಕ್ ತೆನಕ್ 18 ಮಗನ್ ಮಲ್ಪುಗ ಹೈಟ್ 18 ಮಜ್ಜಿ ಹೈಟ್ ಹೈಟ್ ಲೆಕ್ಕ ಮೀನು 16 ಇಪ್ಪುಂಡು ಹೈಟ್ ಇಂದಕ್ಕೆ 18 ಮಲ್ಪುಗ 18 ಮಲ್ಪುನಂಡ ಇಂದೆಟ್ ಮೂಜಿ ಪಾಲ್ ಮಲ್ಪೊಡು ಕೂಡ ಈ ಕಣ್ಣುಂಡದೆ ಅಂದ್ ಒಂಜೊಂಜಿ ಐಟ್ ಅಂದ್. ಈ ಕಣ್ಣುಡು ಮೂಜಿ ಪಾಲ್ ಮಲ್ಪೊಡು. ಸರಿ, ನಡುಕು ಮಲ್ತಂಡ 24 24 ಕಣ್ಣು ಆಪುಂಡು. ಇತ್ತೆ ಮೂಜಿ ಪಾಲ್ ಮಲ್ತಂಡ ಅದಾಗ 18 ಕಣ್ಣು ಆಪುಂಡು. ಒಂದು ಇಡೆ ಮೂಜಿ ಪಾಲ್ ಒಂಜಿ ಅಂದಾಜಿ ಮಲ್ಪುನು. ಅಂದ್. ಒಂದು ಬಲ್ಲು ಯಾಕಡೆ ಅಡ್ಡ ಬಾರ್ದು ಅಡಿಟ್ ಬೈದಿನ ಬಲ್ಲು ಉಂಡದೆ ಅವು ಬಲ್ಲು ಆ ಬಲ್ಲುನು ಅವೇನು ನಮ್ಮ ಅವೇನು ಮೂಲು ಒಯ್ತುಂಡು. ಹಾಂ ಹಾಂ ಹಾಂ. ಅವು ನಂಗೆ ನೆಕ್ಕದಾಗನೇ ತಿಕ್ಕೊಂಡವು ಇಡೀಗ ಬತ್ತಲಕ್ಕನೆ ತಿಕ್ಕೊಂಡವು. ಹಾಂ ಹಾಂ ಹಾಂ. ನೆಟ್ಟದ ಗಿಜ ಕೂಡ ಒಂಜಿ ತಿಕ್ಕೊಂಡು ಅವು ಐದು ವರ್ಷ ಗಿಡ ಬರ್ತದೆ ಒಟ್ಟಿಗೆ ಸೇರದ? ಒಟ್ಟಿಗೆ ಸೇರ ಅವು ಲೂಸ್ ಅವನ ಲೆಕ್ಕ ಹಾಕೊಂಡು. ಒಂದು 18 ಮಗನ ಅಂತ ಮುಟ್ಟನೆ ಹಾಕೊಂಡು ಅಣ್ಣ ಮಲ್ಲೆ ಜಿತ್ತು ಪೊರ್ಲ ಹಾಪುಂಡದೆ ಬಲ್ಲು ಕಾಯಿನ ಐದೊಂಜಿ ಚೂರು ಹೆಚ್ಚ ಕಾಯಿನ ಆಡಿತ್ತದ ಅದೇ ಹಾಂ ಹಾಂ. ಪೂರ ಹೆಚ್ಚ ಕಾಯ ಬಲ್ಲಿ ಆತೇ ಉಂಟವಡು ಅದಾಗ ಅವು ಕುಡೈ ಬನ್ನ ಸುತ್ತ ಲೆವೆಲ್ ಬರ್ಪುಂಡು ಅವು. ಅಂದ್. ಮೂಲಂಚನೆ ಅವು ಮೂಜಿ ಪಾಲ್ ಮಲ್ಪುನ ಒಂಜಿ ಅಂದಾಜಿ ಬಾರಿ ಲೆವೆಲ್ ದಂಡ ಎಡ್ಡೆ ಪೊರ್ದು ಜನ. ಹೆಚ್ಚ ಬಂಡ 24 ಅದೇ. ಹಾಂ ದುಂಬು ಮಲ್ಲ ಮುಡಿಕ್ ಪೂರ 24 ಅನ್ನೆ ದುಂಬು ಪೂರ ಅಲ್ತೊಕ್ಕ ಬಲ್ಲದ ಬಲ್ಲು ಬರಿ ಪರ ಬೋಡಾದು 17 ಅಂತ ಕಮ್ಮಿ ಮಲ್ ಕಮ್ಮಿ ಅವಾಗ ಕಲ ಬಿರ್ಸಾದಿಗೇಡು. ಅಂದ್ ಅಂದ್. 18 ಮಕ್ಕನ ದೆಕ್ಕಲ 24 ಅಲ್ಲ ದೆಕ್ಕಲ ದಾಲ ಮುಡಿಡು ದಾಲ ಕಟ್ಟೆ ಎಷ್ಟು ದಾಲಜ್ಜಿ ಐಟ್ ದಾಲ ಒಂದಿಜ್ಜಿ ಆಂಡ ಬಲ್ಲು ನಂಗೆ ವರಿಣ ಆತೆ. ಅಂದ್. ಅಂಚೆ ಪೂರೆಲ್ಲ ಅಂಚೆ ಮೂಜಿ ಮೂಜಿ ಕಣ್ಣು ಮಲ್ಪರೆ ಪೂರೆ ತಲ ಸುತ್ತು ಪಾಡು. ಅಂದ್. ಒಂದು ಬಾರಿ ಅಂದಾಜು ಬೋಡ ಸುರು ಮಲ್ಪನಕಲೆಗ್ ಬಾರಿ ಅಂದಾಜು ಬೋಡಾಪುಂಡು. ಇಂದಿತ್ತ ನೆರ್ದು ಬುಡ್ದು ನೆಕ್ ಬರಡು ಮೂರು ಒಂದು ಇಂಬಲು ಬುಡಿಯತೆ ಲೈನ್ ಬಾಣ ಮರಿ ನತ್ತು ಲೈನ್ ಬಾಣ ಬರಲಿ ಲೈನ್ ಬಾಣ ಮತ್ತು ನಟಪುರ ಬತ್ತಿ ಬಕ್ಕ ಮುನ್ನಟೆ ಎತ್ತರ ಬರಡು. ಗುಂಜಿದ ಲೆಕ್ಕ ಆಪುಂಡು. ಅಂದ್ ಅಂದ್ ಅಂದ್. ಅವು ಪೊರ್ಲು ಬರ್ಪುಜಿ ಅವು ಅಂದ್. ಪೊರ್ಲುಗಳ ಬರ್ಪುಜಿ ಮುಡಿಲ ಅವು ಒಡ್ದಾಪುಂಡು. ಪ್ರತಿ ಸರಿ ನಗಲ ಬೈ ಈಸದೇ ಕುಲ್ಲವಡು ಏತು ನಮ್ಮ ಈಸದ ಕುಲ್ಲಾಂಡು ಆತು ಮುಡಿ ಪೊರ್ಲಾಪುಂಡು. ಐಟ್ ಬರ್ತದೆ ಖಾಲಿ ಬಿರಲ್ ಬರ್ತಲ್ಲ ಅವನು ಅಲ್ತಕ್ಕ ಮೂಲು ಅವು ತೆಂಕುಲು ಮಾತ್ರ ಮಲ್ತನಾಗ ಅಡಿಗೆ ಪೋದು ಉಂಟು ನಾವು ಒಡೆ ಪೋದು ಅಡಿಗೆ ಪೋದು ಉಂಟು ಅಭ್ಯಾಸ ಅಂದು. ಐಕ್ಲೆ ಚೂರು ಕಣ್ಣು ಮಲ್ಲಾಂಡ ಆಂಡಲ ಗೊತ್ತಾಪುಜವು ಚೂರು ಪಂಡ ಲೆಕ್ಕ ಮಲ್ತು ಮಲ್ತು. ಅಂದ್ ಅಂದ್ ಅಂದ್. ಜಾಸ್ತಿ ಕಾಯನ್ ಕಾಯನ್ ಪೋಂಡ ಬೊಕ್ಕಲ ಬೊಕ್ಕಲ ಕಾಯಿನ ಬಲ್ಲು ಅಂತ ಬಲ್ ತುಂಡಾಪುಂಡು. ತುಂಡಾಪುಂಡು ಅಂದ್. ಮೂಲು ಬೊಟ್ಟೊಂದು ಪುನಗ ಇಂಚಿದ ಒವ್ವಾಂಡ ಬಲ್ ತುಂಡಾಪುಂಡು. ಓ ಅಂಚ. ಆತ ಟೈಟ್ ಆಪುಂಡು ಟೈಟ್ ಆಂಡ ತುಂಡಾಪುಂಡು ಬಲ್ಲ ಸಮಸ್ಯೆ ಅಂದು ಪಣ ಮುಡಿ ಟೈಟ್ ಆದ ಬೊಕ್ಕಾಗಿ ಜಾಗ ಇಜ್ಜದೆ. ಅಂದ್ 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 ಅಂದ್. ಇತ್ತ ಸ್ವರ ಬೇತಾಣದೆ. ಅಂದ್. ಬಿಗಿ ಒಂದು ಬತ್ತಿಲಕನೆ ಸ್ವರ ಸ್ವರ ಚೇಂಜ್ ಆವರ ಟೈಟ್ ಆನಗ ಸ್ವರ ಚೇಂಜ್ ಆಪುಂಡು. ಇತ್ತ ಅವು ಕಡೆ ಸುರು ತಡೆ ಪೋಡವು ಇತ್ತ ಅವು ಇಡೇ ಬರ್ಪುಂಡತೆ ಅದು ಕೂಡ ಉಂದೆ ಕೊಂಜಿ ಬರ್ತದೆ ನೆಕ್ ಕೊಂಜಿ ಬರ್ತದೆ ಅಂಚ ಬೋಡು ಅದಾಗ 12 ಮಾಪುಂಡು. 12 ಮಾಪುಂಡು. ಒಂದು ನೆತ್ತ ನಡುಕು ಬರೋಡು. ಇತ್ತೆ ಟೈಟ್ ಆಣದೆ. ಇತ್ತೆ ಇದೇ ಶಬ್ದ ನಂಗೆ ಇತ್ತೆ ಮೆಲ್ಲಕ್ಕೆ ನೋಡುತ್ತೆ. ಇತ್ತೆ ಆತು ದೂರ ಹೊಡುತ್ತನಲ್ಲ ಆಪದ ಇಲ್ಲದ ಕಲೆಗೆ ಅವು ಮುಡಿ ಕಟ್ಟಕ್ಕೆ ನೋಡು. ಅವು ಅಕಲೆ ಗೊತ್ತ ಮುಡಿ ಕಟ್ಟೋದಿಲ್ಲ ಇருந்து ಪಣ ಅವು ದೂರ ಶಬ್ದಕ್ಕೆ ನೋಡ ಪಣ ಅವ ಶಬ್ದ ಆಯ್ತು ಸ್ವರ ಅಂಚಪ್ಪುಂಡು ಮುಡಿತಾನೆ ಸ್ವರ ಗೊತ್ತಾ ಮುಡಿ ಕಟ್ಟುಂಡೆ ಗೊತ್ತಾಪುಂಡು. ಉಂದ್ರಂಜನೆ ಅವೇ ಲೆವೆಲ್ಗೆ ಉಂಟು ಬಲ್ಲು ಸುರುತ ಬಲ್ದ ಲೆವೆಲ್ಗೆ ಉಂಟು ನಾನು. ಅಂಚನೆ ಕೂಡ ಎದುರು ಬರ್ತದೆ ಈ ಪದಕ್ಕೆ ಬರೋಡು ಈ ಕಣ್ಣಿಗೆ ಕಣ್ಣಿಗೆ ಒಂತೆ ಅದಕ್ಕೆ ಜಾಗ್ರತೆ ಮಾಡ್ಬೋದು ಬಲ್ ಪುಸ್ತಕ ಜಾರು ನಿಂಚು. ಹಾಂ ಬೊಕ್ಕ ಮುಲ್ಪ ಇಂಚ ಪತಕುಲಿ ಬೊಕ್ಕ ದಾಲ ಬಜ್ಜಿ. ಲೆವೆಲ್ ಆನದೆ ಜಾಸ್ತಿ ಬರಬಲ್ಲಿ. ಇಡೀ ಲಾಸ್ಟ್ ಸುತ್ತೊಂದು ಮಲ್ತು ಮಲ್ತು ಕೈ ಕುಲ್ದು ಬೋದು ಅಂದಂದ ಅವು ಅಡಿಗೆ ಹೊಸ ಬೇರೆ ಲೆಕ್ಕ ಅಲ್ಪ ಒಡೆ ಬೋಡು ನಾಡ ನೆಗಲೆಗೆ ಇಂಚ ಅಡಿಟ್ಟು ತಮೇಟ್ ಬಲ್ ಪಾಡ್ನಗ ಅಡಿಗೆ ಬರ್ಕೊಂಡವ ಅಡಿಗೆ ಬೋದು ಕುಲ್ ಲೆಕ್ಕ ಅವೇ ಕೈ ಕುಲು ಅಭ್ಯಾಸ ಕೈ ಕುಲ್ಲು ಬಂದು ಅಂಚ ಅವು ಪ್ರತಿಯೊಂದು ಕೆಲಸ ಮಲ್ಪನಗಲಿಲ್ಲ ಅವು ಅಕಲ್ ಅಕಲ್ ಅಂದ ಮಿತ್ತುಪ್ಪುಂಡು. ಕಡೆ ಸುತ್ತು ಕಡೆ ಸುತ್ತು ಆನಗಲ ಬೈ ತುಂಡಾಪಿನ ಬಲ್ಲು ಮೂಲು ಪಾಡ್ನಗ ಸುರುತ ಬಲ್ ಪೂರ ತುಂಡಾಪುಣ ಕಾಯಿನ ಲೆಕ್ಕೊಡು ಜಾಸ್ತಿ ಕೂಡ ಕಾಯಿಂಡಲ್ಲ ಅದಗಲ ತುಂಡಾಪುಣ ಬಲ್ಲು. ಈ ಬೈತ ಬಲ್ಲನ್ನ ಚಣಿ ಮಲ್ಪರಂಡೆ ಬೈ ಉಂದು ಚನಿ ಮಲ್ ಜೇ ಪಂಡತೆ ನಾವು ಕಾಣತೆ ನನ್ನತ್ತೆ ಒಂಜಿ ನಾನು ಅರ್ಧ ಗಂಟೆ ಬುಡ್ದನಾಗ ಬೊಕ್ಕ ಈ ದೊಮ್ಮದರ ಬೂರ್ನಗ ಒಂತೆ ಚಣಿಗಾರ ಚೂರು ನೀರು ಕೊರಡಾಪುಂಡು. ಈ ಬಲ್ಲನು ಒಂಜಿ ಈತು ಬುಡ್ ತುನ್ನಲ್ ಪಡು ತುನ್ನಲ್ಪನಾಗ ಬಿಸಾತಿ ಕತ್ತಿ ಪರ ತಿಕ್ಕು ಜೊತೆ ಕೈತೆ ಮಲ್ಪಡ ಕೈಟ್ ಅವು ಅವಳ ಕೈಟ್ ನಾಕಡೆ ತಿಂಚದ ಹಪ್ಪ ತುನ್ನಾಡ ಇಜಿನ ಒದ್ದಾಡ್ನಲ್ಲ ಏರು ಮಲ್ಪರ ಬಾಕಿ ತಗ ಏರು ಮಲ್ಪರ ಬಂದ ಅವು ತುನ್ನಲ್ ಪರ ಬರ್ಪುಜ ಅಂಚ ಅಸುಲ ಬರ್ಪುಜ ಅವು. ಈ ಬಲ್ಲನು ನೆತ್ತ ಉಲೈ ಅಡಿಕ್ ಪಾಡು ನೆತ್ತ ಲಾಸ್ಟ್ ಕಟ್ನ ನೆತ್ತ ಅಡಿಕ್ ಪಾಡ್ದು ಒಯ್ಪೊಡು ಒಯ್ಪೊಡು ಒಯ್ತದೆ ಇತ್ತ ಕಟ್ಟ ನೆಟ್ಟು ಉಂದಂಜಿ ಮಾತ್ರ ಲಾಸ್ಟ್ದ ಈ ಬಲ್ ಈ ಬಲ್ನ ಇಂದೆಕ್ಕ ನೋಡು ಉಲಾಯಿ ಕೆಲವೇರು ಉಂದೆಕ್ಕ ಪಾಡ್ದು ಇಡೆ ಮೀನಿ ಕನ್ಪೇರು ಅಂಚ ಆತು ಬೋಡು ಜುಂದಿ ಆವಡಿ ಈತ ಹೊರ ಕುಲ್ತುಕೊಂಡ ಪಕ್ಕದಾಲ ಜಾರ್ಜಿ ಇಂದೇನು ಇಂಚ ಉಲೈ ಪಾಡ್ದು ಈ ಬಲ್ಲು ಪಾಡ್ದು ಒಂದೇನು ನೆತ್ತಲೈ ಪಾಡು ಇಂಚ ನೆತ್ತಲೈ ಖಾಲಿ ಇಂಚ ಉಲೈ ಪಾದು ಬಿಡ್ನಾಡು ಅಲ್ದಕ್ಕೆ ಇಂಚ ಪಾಡ್ದು ಅದಾಗ ಒಂಜಿ ಕಟ್ಟ ಬುಡ್ಡು నేను ಇಂಚ ಒಯ್ ಪಡಿಡೆ ಒಯ್ತದು ನಂಗೆ ಏತು ಬಡ ತೂದು ಬಲ್ಲು ಸರಿಯಾದ ಒಯ್ಪಡು ಅಲ್ತಕ್ಕ ಒಂದೇನು ಟೈಟ್ ಇಂಚ ಒಯ್ತು ನಾಡು ಒಯ್ತದು ಆನಡೆ ಕಟ್ಟ ಬುರ್ನದೆ ಬೊಕ್ಕ నేను ಕೊದಂಟಿ ಒಂಚೂರು ಟೈಟ್ ಮಲ್ಪಡಿಡೆ ಇಂಚ ಇತ್ತೆ ಕೊದಂಟಿ ಟೈಟ್ ಮಲ್ತನದೆ ಇರೆಗ್ ನನ್ನ ಕೈಟ್ ಗಿದು ಪರೆ ಬರ್ಪುಜಾವು ಅಂಚ ಕೈಟ್ ಗಿದು ಪರೆ ಜಾಗ ಕುತ್ತುದೆಗೆ ಪೋಡು ಆತು ಅಂಚ ಉಡ್ಡೋಡು ಕೈ ಗೆಪ್ಪುಂಡ ಆತು ಉಡ್ಡು ಗೆಪ್ಪೋಡು ಅಂತಕ ಮುಡಿ ಕಟ್ಟದ ನಾಲ್ಕು ಸುತ್ತು ಕುಡಲ ರೌಂಡ್ ತಿರ್ಗಾನಗ ಅವು ಏರು ತಗ್ಗು ಮತ್ತೆ ಸರಿ ಹಾಪುಂಡು. ಆಯ್ತಾ ಪೊರ್ಲು ಸರಿ ಉರುಂಟು ಹಾಪುಂಡು ಉರುಂಟು ಸರಿ ಹಾಪುಂಡು. ಆಯ್ತಾ ಏರು ತಗ್ಗು ಮತ್ತೆ ಉಪ್ಪುಂಡು ಬಲ್ದ ಅಲ್ಪ ಅವು ಸರಿ ಹಾಪುಂಡು. ಮುಡಿ ಕಟ್ಟದ ಮುಡಿ ರಡ್ಸುತ್ತು ಪೊರೆ ಪೊಡೆ ಮುಡಿ ಕಟ್ಟನಕ ಪನ್ಪೇರ ಶಬ್ದ ತುಳುತ್ತ ಪೊರೆ ಅವೇ ನಮ್ಮ ತಿರ್ಗಾವನ ಪನ್ಪುಜ ಅಂದ ತಿರ್ಗಾವನ ತಿರ್ಗಾವನ ಪೊರೆ ಪುನಂದೆ ಪೊರೆ ಪುನಂದೆ ಮನೆ ಈಗ ತಿರ್ಗಾವನ ಪನ್ಪುಜಿ ಪೊರೆ ಪುನಂದೆ ಮುಡಿ ಪೊರೆ ಪುನಂದೆ ಪನ್ಪಿ ನನ್ನ ದಾಲ ಆಪುಜಿ. Height height ಕಮ್ಮಿ ಬಲ್ಲು ನೆಟ್ಟು ಜಾಸ್ತಿ ಬಂತು. ನಾನೊಂದು ಇಂಚ ಕಟ್ಟಿನ ಮುಡಿನ ಎಲಿ ಪೆರುಗುಡೆ ಎಂಚಿನ ಮಲ್ತನಲ್ಲಿ ಪೆರೆ ಪೆರೆ ಆಪುಜಿ ಒಡೆ ಮುಟ್ಟ ಬಂಡ ನಂಕ ಇನ್ನು ಬುಡ್ಪಾರಲ ಆಪುಜಿ ಆತು. ಐಕಿಂದೆ ಒಂಜಿ ಮುರ್ನಾಲಿ ಇಂದು ಉಂಡು ಒಲ್ಲ ತೂಪುಂಡು ದಂಡಲ ಮುರ್ನಾಲಿ ಇಟ್ಟು ಕುತ್ತುದು ಒಂಜಿ ಬಿಸತ್ತಿಲ್ಲ ಕೈಟ್ ಬರ್ಪುಂಡು. ಅವು ಅರಿ ಒಂದಳ ತೂವರೆನ ಆತ ನಾನು ಇಂಚ ಬರ ಆತ ಗಟ್ಟಿ ಆಪುಂಡು ಬಕ್ಕ ನೆತ್ತಂಜಿ ಕುಚ್ಚಿ ಕುದುಪುನ. ಮುರಿ ಮುರ್ನಲ್ಲಿ ಪಂಡ ಆಯ್ತ ಕೊಡಿ ಮುನೆ ಅದು ವಾಂಟ್ ಅದು ಲೆಕ್ಕ. ಅಂದ್. ಐಟ್ ಕೊಡಿ ಮುನೆ ಅದು ಆಯ್ತ ಉಲಾಯ್ ಪೋದು ಉಲಾಯ್ ಸೀದಾ ಪೋಡು ಪಿದಾಗಿ ಅಪ್ಪನಾಗ ಐಟ್ ಬಾರ್ ಅರಿ ಬರ್ಪುಂಡು. ಬೊಕ್ಕ ಅರಿ ಉಂದುಲ ಬಾರ್ ತೊಂದರೆ ಬರ್ಪುಂಡು. ಆಪುಜಿ. ಅಡೆಗೆ ಈ ಸಲ ಕೂಡ ಸರಿ ಆಪುಂಡು. ಅವು ಅವು ಅರಿ ಎಂಚ ಅವು ಬಂದ ತೂಪಿನ ಐಟ್ ಮುರ್ನಲ್ಲಿ ಅಂದ್. ಅವು ಗೆತ್ತಿನ ಜಾಗಲ ಗೊತ್ತಾಪುಜಿ ಅದೇ. ಗೊತ್ತಾಪುಜಿ. ಅಡೆಗೆ ಈ ಸಲ ಅಂದ್, ಸರಿ ಆಪುಂಡು ಅಂದ್. ಕೂಡ ಅಂಚನೆ. ಅವೇ ಬೊಕ್ಕ ನಾನು ಅವೇನು ಆಯ್ತ ಕುಚ್ಚಿ ಪೂರ ಕ್ಲೀನ್ ಮಲ್ಪೊಡು. ಅಂದ್ ತೂವರೆ ಒಂಜಿ ಪೊರ್ಲು ಆಪುಂಡು. ತೂವರೆ ಪೊರ್ಲು ಆಪುಂಡು. ದಲ ಬೋಡುಂದೆ ಆತು. ಬೋರ್ಡ್ ಪೊರ್ಲು ಪೊರ್ಲು ಅವು ನಮ್ಮ ಪೊರ್ಲು ಮಲ್ಪೊಡು ಅವೇನು. ಅಂದ್. ಬೊಕ್ಕ ಇತ್ತೆ ಧಾನ್ಯದ ಪೂರ ಮುಡಿ ಕಟ್ಟಂಡ ಐಕ ಅಂಬಿ ಪೂರ ಪೂಜೆ ಅಂಬಿ ಪೂಜೆ ಅಂದ್. ನಮ್ಮ ಬಿತ್ತದ ಪೂರ ಮುಡಿ ಕಟ್ಟಂಡ ಅಂದ್. ಐಕ್ ಬಿತ್ತದ ಮುಡಿ ಕಟ್ಟದ ಐಕ್ ಅಂಬಿ ಪೂಜೆ ಅಂಬಿ ಪೂಜೆ ಉಂಡು. ಅಂಬಿ ಪಂಡ ಒಂಜಿ ಮರ್ದದೆ. ಅಂದ್ ಅಂದ್. ಅಂಬಿ ಅವು ಕ್ರಿಮಿನಾಶಕ. ಅಂಬಿ ಮೇ ಸುತ್ತ ಪೂರ ಅಂಬಿ ಪಾಡ್ದು ಆಯ್ತ ಪೊರ್ಲೆ ಬೇತೆ ಮುಡಿತ ಆಕರಣೆ ಬೇತೆ ಆಪುಂಡು. ಬಾರಿ ಪೊರ್ಲು. ಬೊಕ್ಕ ಐನ್ ಎರಡು ದಿನ ದೊಂಬುಡು ನುಂಗಾಡು ನುಂಗಿನ ಬೊಕ್ಕ ಅಟ್ಟೋಡು ಪಾಡು ಬೊಕ್ಕ ಐಕ್ ವಾ ಗಾಲಿಲ ಬೊಕ್ಕು ಜೈಗ್ ಇಜಿಂಡ. ಆ ಅಟ್ಟಲ ವಿಶೇಷ ಕುತ್ತಟ್ಟ ಪುಗೆತ್ತ ಕುತ್ತಟ್ಟ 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 ತುಂಬುದ ಈ ದಿಕ್ಕೆಲ್ದ ಮಿತ್ತು ಪುನಂಚಿತನ ಅಟ್ಟ. ಅಂದ್ ಅಂದ್ ಎಂಕುಲು ಕುತ್ತಟ್ಟ ಪೂರ ಮಲ್ದ ಉಂಡು. ಅಂದ್ ಇಲ್ಲ ಉಂಡು ಅಂಡೆ. ಉಪಯೋಗ ದಿಕ್ಕೆಲ್ ಕಮ್ಮಿ ಆಗ್ತದೆ. ಉಪಯೋಗ ಇಜ್ಜದೆ ಮತ್ತೆ ಒಂದೇ ನನ್ನ ಬೊಕ್ಕ ಕುಚ್ಚಿ ಉತ್ಪೊಡು ಲಾಯ್ಕ್ ಮಲ್ತದೆ ದುಮ್ಮದಕ್ಲು ಪೂರ ಕತ್ತಿರಿ ಪೂರ ಮಲ್ತಂತೀರಿ ಕತ್ತಿರಿ ಮಲ್ತಂತೀರಿ. ಅಂದ್, ಕತ್ತಿರಿ. ಇಂಚ ಕತ್ತಿರಿ ಕುತ್ತಂತಿ ಕತ್ತಿಡಿ ಕತ್ತಿಡಿ ಕುತ್ಪರೆ ಪೂರ ನಂಗೆ ಇಂಚ ಪೂರ ಮಸ್ತ್ ಮಸ್ತ್ ಪೊರ್ತು ಆಪುಂಡು ಬಂಗ ಆಪುಂಡು. ಅಂದ್. ಪೂರ ಒಂದಿತ್ತೆ ನಮ್ಮ ಎಕಡೆ ಮಲ್ಲೆಗೆ ನಮ್ಮ ಏತ್ ಸುಲಭ ಆಪುಂಡು ಕೆಲಸ ಅಂಚ ಸುಲಭ ಇತ್ತೆ ಕತ್ತಿರಡಿ ಪೂರ ಮಲ್ಪುಂಡು ಕತ್ತಿರಡಿ. ಕತ್ತಿಡ್ಲ ಸುಮಾರು ಉಂಡು. ಅಂದ್ ಕತ್ತಿರಡಿ. ಇತ್ತ ಕತ್ತಿರಡಿ ಕಡ್ಪ ಕತ್ತಿರ್ದು ಎಲ್ಲಿ ಪಜಿರ್ದ ಕತ್ತಿ. ಅಂದ್ ಕತ್ತಿಡಿ ಪೂರ ಎಲ್ಲೆಲ್ಲ ಕತ್ತಿಲ್ ಮತ್ತೆ ಫಜಿರ್ದ ಮತ್ತೆ ಆಪುಂಡು. ಅಂದ್. ಒಂದು ಲಾಯ್ಕ್ ಮತ್ತೆ ಕುಚ್ಚಿ ಮತ್ತೆ ಗೆತ್ತಂಡ ಪೊರ್ಲಾಪುಣ ಅವು ಕುಚ್ಚಿಗೆ ಎಪ್ಪಡೆ ಮುಡಿ ಕಟ್ಟದ ಕುಚ್ಚಿಗೆ ಎಪ್ಪಡೆ. ಅಂದ್. ಮತ್ತೆ ಬೇತಕಲ್ಲಿ ಅಳ್ಬೋದು ಈ ಮುಡಿ ಕಟ್ಟಂಡಲ್ಲ. ಮುಡಿ ಕಟ್ಟನ ಕುಚ್ಚಿ ಪೂರ ಗೆತ್ತದು. ಅಂದ್ ಅವು ಪೊರ್ಲೇ ಬೇತೆ ಅವು. ಅಂದ್ ಕ್ಲೀನ್ ಮಲ್ತದೇ ಪೋಡು ಪಂಡ ಅವು ಆಯನ ಮರ್ಯಾದೆ ಅವು. ಅದೇ. ಅದೇ. ಎಲ್ಲ ಇರ್ಲಕ್ಕೆ ಏನೇರು ಏರ್ ಕಟ್ಟಿದ್ದೀನಿ. ಅಂದ್ ಅಂದ್ ಮುಡಿ ಕಟ್ಟನ ಏನ ಮರ್ಯಾದೆ ಅವಾಗ ಕಟ್ಟಿದಿನ ಎಂಚಿನ ಮಾರೆ ಕುಚ್ಚಿಲಗೆ. ಅವನ್ನ ಅರ್ಧೋಡೆ ಬಿಡ್ದು ಹೋತೆ ಅಂತ. ಅಂದ್ ಅಂಚ ಆಪುಡು ಕುಚ್ಚಿಗೆ ತಿಂದ ಒಂಜಿ ಪುಂಜು ಒಂಜಿ ತರೆ ಬರ್ತಿದ್ದು ಬಟ್ಟದ ಇದು ಕುಂಕುಮ ಪುರ ಈ ಲೆಕ್ಕ ಆಪುಂಡು ಪೊರ್ದಾಪುಣ. ಹಿಂದೂ ಜನ ಬೇಗ ಆಪುಂಡು ಕತ್ತಿರಿ ಕತ್ತಿರಿ ಅಂತ ಬೇಗ ಆಪುಂಡು. ಕತ್ತೆಡು ಪಕ್ಕ ಆಪುಂಡು ನಂಕವೇ ಇತ್ತದ ಜನಕುಲು ಪುರ ಅಂತ ಬೀಸ ಹೋಗಿನ. ಪೊರ್ತು ಕಮ್ಮಿ ಉಂಡು, ಅಂಚ. ಅಂದ್ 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 ಪೊರ್ತು ಯಾವುದು ನಮ್ಮ ಇತ್ತದಗಲಿ ಐಕಿತ್ತೆ ನಮ್ಮಲ ಪುರ ಓ ಕೆಲಸ ಮಲ್ಪರ ನಂಗೆ ಸುಲಭ ಆಪುಂಡು. ಅವನೇ ತೂಪ. ಅಂಚ ಇತ್ತೆ ನಮ್ಮ ದಪ್ಪನ ಅಂಚೆ ಏರು ದಪ್ಪನಜ್ಜಿ. ಅಂದ್. ಮಿಸಿಂಡು ಪುರ ಪಕ್ಕ ಸುಲಭ ಆಪುಂಡು. ಅಂದ್. ತಂಚೆ ಕೊಯ್ಪಿನಲ ಆತೆ. ಅಂದು ಪೂರ ಎಟ್ಲ ಅಂಚೆನೆ. ಒಂಜಿ ವಾರ ಕೊಯ್ಪಿನ ಎತ್ತ ಒಂಜಿ ಮೂಜಿ ನಾಲ್ಕು ಗಂಟೆ ಆಪುಂಡು. ಅಂದು ಒಂಜಿ ವಾರ ಕೊಯ್ಪಿನ ಒಂಜಿ 4 ಗಂಟೆ ಇರ್ ಮೇಲೆ 4 ಗಂಟೆ ಆಪುಂಡು. ಬೊಕ ದುಡ್ಡು ಖರ್ಚಿದ ಪ್ರಶ್ನೆ ಇತ್ತು ಅವು ಅವು ಬರ್ಪುಜಿ ಅಲ್ಪ ಅದೇ. ಅಂದ್ ಬೊಕ್ಕದ ಬರ್ಸದಲ್ಲ ಬರ ಧೈರ್ಯ ಅಂದ್ ಆಗ್ತದೆ ಅಂದ್ ನಮ್ಮ ಅಂದ್ ಇತ್ತೆ. ಅಂದ್. ಇಜಿನ ಆಲು ಮಲ್ತು ಕೊಯ್ಪಾಂಡ ಕಾಂಡೋಡು ಪುನಃ ಬರ್ಸಾತನ ಪೋಂಡ್ ಬೊಕ್ಕ. ಅಂದ್ ನಮ್ಮ ಕೈಟ್ ಕೊಯ್ಂಡ 2 ದಿನ ನುಂಗರ ಬಿಡೋಡು. ಅಂದ್. ಅವು ಪೂರ ಸಮಸ್ಯೆ ಆಪುಂಡು. ಆ ಪುನೀಟ್ ಮಿತ್ತದಿಯೋಡು. ಅಂದ್, ಈ ಬೈಲ್ದ ಅಚಂಡ ಅಂಡ. ಬರಂದಾಂಡ. ಉಂದಂಡ ಮಿಸಿಂಡ್ ರಪ್ಪ ಬಾರಿ ಬರ್ಪುಣದೆ. ಅಂದ್ ಕಂತ ಜಾಲಿಗೆ ಬಾಂಡು ಕಂತ. ಜಾಲಿಗೆ ಬರ್ಪುಂಡು ಬಾರಿ. ಬಾರೆ ಸೀದಾ. ಇತ್ತೆ ಜಾಲಿಗೆ ಬಾರಿ ಎಲ್ಲ ಕನಪುಜರು ಜಾಲ್ ಬಾರಿ ಅವ್ಲ ಸೀದಾ ಐಟಮ್ ಮಿಲ್ಲಿಗೆ. ಮಿಲ್ಲಿಗೆ ಮಿಲ್ಲಿಗೆ ಇತ್ತೆ ಅವು ಜಾಲಿಗೆ ಇತ್ತೆ ನಂಗೆ ಪೇಸಾನ ಕಮ್ಮಿ ಆಪುಂಡು ದೂಲ ಆಪುಂಡು ಇಲ್ಲಡು ಮಕ್ಕ ಆಪುಂಡು ಕಜಾವ್ ಆಪುಂಡು ಏರು ಪೂರ ಕಜಾವ್ ಇಲ್ಲದ. The bar ದಕ್ಕುನಲ ಬಾರಿ ಕಮ್ಮಿ ಆತು. ಅಂದ್ ಇಲ್ಲದ ಯಜಮಾನನಕ್ಲು ಅಲ್ಲ ಎಂಕುಲು ಪೂರ ಪಂಡಾಡ್ಲ ಇಲ್ಲದಕ್ಲು ಪನ್ಪೇರು ಅವು ಎಂಜಿನ್ ನಾನು ಏರ ಕಜಾವ್ ಪೂರ ಅಡಿಪುನು ದೂಲು ಇಡೀ ದೂಲ್ ಕೊಲ್ಲುಂಡು ಗೋಡಿಗೆ. ಅಂಚ ಪೂರ ಆಪುಂಡು ಅಂಚ ಅದು ಪೂರಕ್ಲು ಕಂಡೊಡ್ದು ಸೀದಾ ಮಿಲ್ಲಿಗೆ ಪೋಪೇರು. ಅಂಚ ಆತನಿತ್ತೆ. ಅಂಚ ತುಪ್ಪೆ ಪೂರ ಅಜ್ಜಿ ತುಪ್ಪೆ ಕಮ್ಮಿ ಆಯಿ ಅಂಚ ಅದು ಮತ್ತೆ ಕುಚ್ಚಿ ತುಪ್ಪ ಅವ್ರೆ ಜನ ಏರು ಗೊತ್ತಿತ್ತಿನಕುಲು ನಿಕುಲು ಒಂಜಿ ನೆಟೆ ಉಲ್ಲಾರ್ ಬುಡ್ನ. ಏರ್ಲ ಮಲ್ಪುಜೇರು ಮಲ್ಪುಜೇರು ಕೆಲವು ಕಡೆ ಪೂರ ಮಲ್ತೊಂದಿಲ್ಲ ಟಿವಿ ಮತ್ತೆ ಬರೋದು ಖುಷಿ ಆಪುಂಡು ನಂಗೆ ತೂನಗ ಕಾಂಚಿ ಕುಂದಾಪುರ ಅಂಚಿ ಮತ್ತೆ ಕೆಲವು ಪೂರ ಆ ಮಲ್ಪುಜೇರು. ಕಲೆ ಒರಿಯೋಡು ಅನ್ಪಿನ. ಅಂದ್ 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 ಅವೇ ಅವೇ ಹಾಂ ಇದು ಮುಡಿತ ಕೆಲಸ ಮಾಡಿದ್ಯಾ? ಒಂಜಿ ಮುಡಿಯಾನ್. ಹಾ. ಅವೇ. ಒಂದು 25 ಕಿಲೋ ಮುಡಿ. ಐಟಮ್ ಒಂಚೂರು ಒಂತ ದೊರಿಯುಂಡು ಉಪ್ಪೆಲ್ಲ ಪೂರ ದೊರಿ ಅವು ಮಸೂರಿ ಏನ್ ದೊರಿ. ದೊರಿನೇ ಕೆಲವು ಗ್ರಾಮ್ ಸುಪ್ಪ ಆತೆ ಒಂಜಿ ನಾಲ್ಕು ಆತೆ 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 ಕೆಲವು ಇತ್ತೆ ಈರ್ನ ಉರ್ಪೆಲ ಒಂಜೆಲ ದೊರಿಜಿ ಒಂದಕ್ಕೆ ಬದ ಪಿಲಿಕ್ ಮದ ಕಟ್ ಅಂದ್ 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 ಅಂದ್. ಅವೆಲ್ಲ ಕಟ್ರೇನೆ ಬೈದಿ ನಮ್ಮ ಮುಡಿ. ಅದೇ ಹಾ ರಮೇಶ್ ಅಣ್ಣೆ ಒಂಜಿ ಎಲ್ಲಿಯ ತುಪ್ಪೆ ಮಲ್ದೇರ್ ಒಂದು ತುಳುನಾಡ್ದ ಒಂಜಿ ಬಾರಿ ಪೆರ್ಮೆದ ಸೊತ್ತು ಇಲ್ಲದ ಜಾಲ್ಡ್ ಒಂಜಿ ತುಪ್ಪೆ ಅತ್ತಂದ ಇಲ್ಲಗೊಂಜಿ ಬಾರಿ ಒಂಜಿ ಬರಂಬು ಇನಿ ತುಪ್ಪೆ ಪಾಡ್ನನೆ ಬಾರಿ ಕಮ್ಮಿ ಆತನ್ ತುಪ್ಪೆ ಪಾಡ್ನಕುಲ್ಲ ಇಜ್ಜೇರು ಅಂಡ ರಮೇಶ್ ಅಣ್ಣನಕುಲು ಒಂಜಿ ನಲ ಜನ ಇನಿಕ್ಲ ತುಪ್ಪೆ ಪಾಡೊಂದಿಲ್ಲ ಅಲ್ಪ ಮುಲ್ಪ ವಿಶೇಷವಾದ ಎಲ್ಲೇ ಒಂಜಿ ತುಪ್ಪೆದ ಒರು ನಮ್ಮ ತೊಂದಲ್ ಇನಿ ಮಲಮಲ್ಲ ಕಾರ್ಯಕ್ರಮ ಅನಗ ಬತ್ತಿನ ಬಿನ್ನೇರ್ನ ಕಲೆಗೆ ನೆಂಪುದ ಕಾಣಿಕೆಂದು ಇನಿ ತುಪ್ಪೆದ ಅಂದೇನು ಕೊರ್ಪಿನಲ್ಲ ಉಂಡು ಐಕ್ಲ ಬಾರಿ ಆಯ್ತು ಆಯ್ತು ಒಂಚೂರು ಪಲ್ಲೆ ಆ ಸಿರಿ ಹಿಡ್ದು ನಮ್ಮ ಅಡಿತ ಪೆರ್ಮರಿ ಮುಟ್ಟ ಇದು ಮಲ್ಲ ತುಪ್ಪೆ ಮಲ್ಪನ ಕಡಿಮೆ ಆತನದೆ ಒಂದು ನಂಕೊಂಜಿ ನಮ ನೆಟ್ಟೆ ಬೂಡ್ದ ನಮ ನೆಟ್ ಈ ಬೆನ್ನಿದ ಎಡ್ದು ಬೂಡ್ದ ನಂಗೆ ಒಯ್ಕಲ ಬಿದಾಯಿ ಪೋರೆ ಆಪುಜ ಪೋರೆ ಬಲ್ಲಿ ಬಿದಾಯಿ ಪೋಪುಜ ನಂಗೆ ಬಿದಾಯಿ ಪೋರೆ ಆಪುಜಿ ಏರಲ್ ಎತ್ತನ ನಂಗೆ ಬೇತಕ್ಕೆ ಪೋರೆ ಆಪುಜಿ ಅಂಚಾದ ನಮ ನೆಟ್ಟೆ ನಂಕೊಂಜಿ ನಂಗೆ ಮನಸ್ಸು ಖುಷಿ ಪಡೆಯೋದು ನಮ್ಮ ಖುಷಿ ಪೋಡು ಖುಷಿ ಪೋಡಂಡ ನಮ್ಮ ಮನಸ್ಸು ನಂಗೆ ಎಂಚಿನ ಮತ ನೆಟ್ಟದ ಎಂಚಿನ ತಯಾರು ಮಲ್ಪರೆ ಆಪುಜ ಅವೇನು ಪುರ ಮಲ್ತ ಅಂಚೆ ಎಂಕೊಂಜಿ ಮನಸ್ಸು ಗಂಚ ಮಲ್ತದೆ ಇಂಚ ಕಿನ್ನೆ ಒಂದು ತುಪ್ಪೆ ಮಲ್ತದೆ ತುಪ್ಪದ ಆಕಾರ ಒಂದು ಆಕಾರ ಮಾತ್ರ ನೆಟ್ಟು ಉಲಾಯ್ಡ್ ಒಂಚೂರು ಒಂಚೂರು ಬಾರ್ ಪಾಡ್ದೆ ಪಂಡ ಉದಾಯ ಪಂಡ ಅವು ನಂಗೆ ಸಂಪ್ರದಾಯ ಸಂಪ್ರದಾಯ ಪ್ರಕಾರ ನಮ್ಮ ಖಾಲಿ ಇತ್ತ ಐಕ್ ಬೆಲೆ ಕಮ್ಮಿ ಐಕಂತ ಒಂದು ಬಾರ್ ಪಾಡ್ದೆ ನೆಟ್ ಒಂದು ಪೆರ್ಮರಿ ಪನ್ಪೇರು ನಂಗೆ ಮಲ್ಲ ತುಪ್ಪೇಡು ಅವು ಈತ್ತು ಅರಪುಂಡು ಅವು ಅವು ಒಂಜಿ ಈತ್ತು ಅರಪುಂಡು ಅವು ಐತ ಆಕಾರ ಅದಕ್ಕ ಮಲ್ಲಿಗೆ ದಕ್ಕ ಒಂದು ಆಕಾರದ ಕಜ್ಜಿ ಆಂಡಲ ಐತ ಒಂಜಿ ಚಿತ್ರ ಮಾತ್ರ ಒಂದು ಪೆರ್ಮರಿ ಐಕೊಂದು ಒಂದು ಅಡ್ಡಬಲ್ಲು ಅಡ್ಡಬಲ್ಲು ಈ ಪೆರ್ಮರಿ ನಡಂಜಿ ಅಲ್ಲಿ ಕಿನ್ನಂಜಿ ಅವು ಬಕ್ಕದ ಬಲ್ಲು ಪಾಡ್ದೇನೆ ಅವು ತಾಂಗ್ ಐಕ್ ಪುದರ್ ಬೇತೇನೆ ತಾಂಗದ ಬಲ್ಲು ಉಂಡು ತಾಂಗ್ ಪನ್ಪೇರು ಅವು ಟೈಟ್ ಮಲ್ತ ಮಲ್ತ ಅವು ಅಂದು ತಾಂಗದ ಬಲ್ಲು ಐದು ಮತ್ತೆ ಮಲ್ಲದ ಪೇಡ ಐಟಂಜಿ ಕಲ್ಲದ ಬಲ್ಲು ಬಂಜುಂಡು ಐತ ಮಿತ್ತೊಂಜಿ ನಮ್ಮ ತುಳುಟು ಒಕ್ಕನೂಲು ಪನ್ಪೇರೆ ಅವು ಒಂಜುಂಡು ಅಂಚೆ ಬೇತೆ ಬೇತೆ ಐಟ್ ರಡ್ಡು ಬೇತೆ ಬಲ್ಲು ಉಂಡು ಅಂಚೆ ಸುಮಾರು ಉಂಡು ಒಂದು ನಮ್ಮ ಬಲ್ಲಿಗೆ ದಾದೆ ಉಂಡು ಅಲದನ ಕಡೆ ಬಲ್ಲ ಇಂಜಿನ್ ಉಂದೇಕ ಉಂದೇಕ ಮೊರಾಜ ಪನ್ಪೇರು ಮೊರಾಜ ಮೊರಾಜಲ ಪನ್ಪೇರು ಬೊಕ್ಕ ಬೈತ ಬಲ್ಲ ಮೊರಜೆ ಮೊರಜೆ ಪನ್ಪೇರು ಮೊರಜೆ ಬಣ್ಣ ಅವು ನಿಜವಾದ ಮೊರಜೆ ಬಣ್ಣ ಇಂಚತ್ತ ಅವು ರಡ್ಡು ರಡ್ಡು ಹೆಚ್ಚಿಡಿ ನಮ್ಮ ಕತ್ತದು ಅಂಚ ಮೊರಜೆ ಮಲ್ ಪನ್ಪೇರು ಅವು ಅಂಚೆನೆ ತುಪ್ಪೆಗೆ ಅಂಚೆನೆ ಮಲ್ತು ಪಾಡು ತಿಂದು ಬೊಕ್ಕ ನಮ್ಮ ಅನುಕೂಲ ಕೂಡ ಸೀದಾ ಒಂಜೆ ಬಲ್ಲು ಪೂರ ಪಾಡು ಬೊಕ್ಕ ಇತ್ತ ಇತ್ತಲೆ ಅವು ಒಂಜಿ ಅಲ್ಪ ಬಲ್ಲು ರಂಪಣಿದ ಬಲ್ಲು ಮಲ್ಲ ತುಪ್ಪೆಗೆ ಅವು ರಂಪಣಿದ ಬಲ್ಲು ಪಾಡು ಬೊಕ್ಕ ಒಂದು ಇತ್ತ ಬೈ ಬೇಪಿನ ಐದು ಬೊಕ್ಕ ಒಂದು ಸಿರಿ ಸಿರಿ ಪನ್ಪೇರು ಸಿರಿ ಸಿರಿ ಪಂಡ ಒಂದು ಮಲ್ಲ ತುಪ್ಪದ ಲೆಕ್ಕನೆ ಕಿನ್ನೆ ಒಂಜಿ ನಮ್ಮ ಅಂದಾಜು ಲಾಸ್ಟ್ ದೀಪಿನಿ ತುಪ್ಪೆ ಸಿರಿ ಲಾಸ್ಟ್ ಲಾಸ್ಟ್ ಸಿರಿ ಸಿರಿ ಅಂದು ಲಾಸ್ಟ್ ಸಿರಿ ದೀಪಿನಿ ಐದು ತುಂಬು ಐಕ್ ಪೊಲಿ ಪಾಡ್ನ ಮತ ಉಂಡು ಐದು ಬಾರ್ ಮತ ಪಾಡ್ದು ಬಾರ್ ಫುಲ್ ಪಾಡಿ ಮುಖ ಪೊಲಿ ಪಾಡ್ನ ಅಂದು ಬೊಂಜಪುರ ಮರಣಿ ಬಟನ್ ಅಲ್ಪ ಪುರ ಮಲ್ದ ಪೊಯ್ದ ಗುಡ್ಡೆ ಅಂಚ ಅಲ್ಪ ಪೊಯ್ದ ಗುಡ್ಡೆ ಒಂಜಿ ಬಟನ್ ಅಲ್ಪ ಮಲ್ದ ಪಾಂಜಳ ಒಂಜಿ ಎರಡು ಮೂಜಿ ತುಪ್ಪೆ ಮಲ್ದ ಅಂಚ ಒಂದು ಒಂದು ನಮ್ಮ ಮನಸ್ಸದ ಖುಷಿ ಅಂಚೆನೆ ಬಲ್ಲು ಸುತ್ತ ಸುತ್ತ ಅಗೆಲ ಅಗೆಲ ಕಾರ್ ಕೊರ್ದು ದೊಂಕೊಡು ಅಂದು ಒಂದು ಉಲಾಯ್ದು ಒಂದು ಒಂದು ದಾಲಜಿ ನಮಗೆ ಕೈಟೆ ಬನ್ನಿ ಮಲ್ಲ ತುಪ್ಪೆ ಮಲ್ಲೆಡ್ ಮಲ್ಲೆಡ್ ಅಂದು ಅಗೆಲ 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 ಇಂಚ ರಥ ತಲೆಕ ಒರಿ ಉಲಾಯ್ದು ಉಪ್ಪೊಡು ಒರಿ ಬೇದು ಬಾಡ್ನಾಗ ಮೂಲೆ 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 ಪೂರ ಆಕಾರ ಎಂಚ ಬರೋಡು ಅಂಚ ಐಕೆ ಸರಿಯಾದ ಮಲ್ತೊಂದು ಉಪ್ಪಡು ಒಂದು ಅವೇ ಒಂದು ನಮ್ಮ ಮನಸ್ಸದ ಖುಷಿಗೆ ಮಲ್ದಿನ ಪೊರದು ಜನಕ್ಲೆ ಮತ ಖುಷಿ ಆಪಡು ಜನಕ್ಲೆ ಕೇನೊಂದಿಲ್ಲ ನಂಗೆ ಈತು ಆತು ಕೇನ್ಯ ಆತು ನಂಗೆ ತಯಾರು ಮಾಡ್ಪಾರೆ ಆಪುಜಿ ಈ ಒಂಜಿ ಮುನ್ನೋಲ್ಪಡ ಇವರಿಗೆ ಸಮಯ ಪೋಪುಂಡು ಉಂದೇಕ ಒಂದೊಂಜಿ ಮುಡಿ ನೀರು ಸಾಧಾರಣ ಒಂಜಿ ಅರ್ಧ ಮುಕ್ಕಲ್ ಅಂಟೆ ಮಲ್ಪ ಮಲ್ಪರೆ ಆಪುಣ ನೇನು ಆಪುಜಿ ಅವು ಮುಡಿ ಮುಡಿ ಮಲ್ತಿನ ನೇನು ಮಲ್ಪರೆ ಆಪುಜಿ ಒಂದು ಪುರ ನಾವು ದಾದ ನಮ್ಮ ಮಂಡೆಗೆ ಮಸ್ತ್ ಕೆಲಸ ಎಲ್ಲಿ ಅನ್ನ ಕೆಲಸ ಖರ್ಚು ಬರದ ಆಲಜ್ಜಿ ಖರ್ಚು ಬರದ ಆಲಜ್ಜಿ ಉಂಡಲ್ಲ ಕೆಲಸ ಆಪುಂಡು ಕೆಲಸ ಮಸ್ತ್ ಉಂಟು ಕೆಲಸ ಅವೇನು ಮಂಡೆ ನಮ್ಮ ತಿನ್ಪುಂಡು ಮಂಡೆ ತಿನ್ಪುಂಡು ನೇನು ಸರ್ತ ಉಂತಾವಡು ಇಂದಂಜಿ ನಮ್ಮ ಅಡಿ ಮಲ್ತದೆ ಈ ಪೆರ್ಮದ ಲೆಕ್ಕ ಮಲ್ತದೆ ಅಲ್ದ ಕುಂದೇನಿಂಚಿ ಉಂತಾದು ಈತ ಬಲ್ಲು ಪಾಡ್ನ ಮುಟ್ಟ ನಂಕುಂಡತೆ ಇಡೀ ಮಂಡೆ ತಿನ್ಪುಂಡು ಯಾನು ಉಂದೇನು ಮಲ್ಪನ ಒಂಜಿ ದಿನ ಇಡೀ ಬೋಡ ಪಂಡ ಯಾನು ದಿನ ಕೊಂಚ ಚುಚೂರು ಮಲ್ಪಣ ವರ ಒಂಜಿ ಅರ್ಧ ಮಲ್ಪಣ ಅರ್ಧ ಮಲ್ತು ಮಂಡೆ ಬರಂದ ಸೀದ ಬುಡ್ದು ಪೋಪಿನಿ ಬುಡ್ದು ಎರಡು ದಿನ ಬುಡ್ದು ಮನದಾನಿ ಕೂಡ ಯಾರ್ಲ ದಾಂತಿ ಪುನಃ ಬತ್ತು ಮಲ್ಪಣ ಯಾರ್ಲ ಕೈತಲ್ ಬತ್ತ ಯಾರ್ಲ ಪಾತೇರ ಬತ್ತ ಉಪ್ಪರಲ್ಲಿ ಅಂಚ ಮಲ್ತದೆ ಅಂಚ ಪೂರ ಫಿನಿಶ್ ಮಲ್ತು ಕುದಿನ ಒಂಚೂರು ನೆನಪುರ ಕ್ಲೀನ್ ಮಲ್ಪರೆ ಉಂಡು ಉಂದಲ ಉಂದಲ ಒಂಜಿ ಮಲ್ಲ ಕಲೆ ನಿಜ ಈ ಇಂಚಿತನ ಕಲೆ ಒರಿಯೋಡು ಕಲಾವಿದರ ನಕಲು ಒರಿಯೋಡು ನಿಜ ಇಂಚಿತನ ಬಾರಿ ಸೂಕ್ಷ್ಮದ ಕೆಲಸ ಅಲ್ಪ ನಕಲು ನಂಗೆ ಮನಸ್ಸಿಗೆ ಖುಷಿ ಉಂಡು ಮನಸ್ಸು ಖುಷಿ ಉಂಡು ಸರಿ ಆತ ತಿನ್ನ ನಂಗೆ ಮನಸ್ಸಿಗೆ ನೆಮ್ಮದಿ ಮನಸ್ಸಿಗೆ ನೆಮ್ಮದಿ ಐದು ಬೊಕ್ಕ ನಂಗೆ ದಾಲ ಬೋಡು ನಿಜ ಅದೇ ಖಂಡಿತ ಖಂಡಿತ ಅಂಚಾದ ಎಂಕುಲು ಈತ ಬೆನ್ನಿಡು ಪುರ ಮಲ್ಪ ಬೆನ್ನಿ ಎಂಚಿನ ಮಲ್ಪನಲ್ಲ ಈತ ತರಕಾರಿ ಪುರ ಮಲ್ಪ ಕಂಡೋಡು ಪುರ ಬಾಕಿದಗಳು ಯಾರು ದಪ್ಪು ಎಂಕುಲು ಪುರ ಕಂಡಗ ಪುರ ದತ್ತು ಬಾರ್ದು ಊರ ಮಲ್ತದೆ ಇತ್ತ ಇತ್ತ ಇತ್ತಲ್ಲ ದತ್ತು ಬಾರ್ದು ಕಂಡಪುರ ಮಾರಿ ಪುರ ದತ್ತು ಬಾರ್ದು ಅಂತ ತರಕಾರಿ ಪುರ ಮಲ್ಪ ನಾನು ನೆಟ್ಟೆ ನಂಗೆ ಬೇತೆ ಪಿದಾಯಿ ಪೋಪು ಜದ್ದೆ ನೆಟ್ಟೆ ಮಲ್ಪು ನಂಗೆ ಖುಷಿ ಇಪ್ಪುಡು ಬೊಕ್ಕ ನಂಗೆ ಇತ್ತ ತರಕಾರಿ ಮತ್ತೆ ಮಲ್ತ ನಂಗೆ ನಮ್ಮ ವಸ್ತು ನಂಗೆ ತಿನ್ನಾರ ಎಡ್ಡ ವಸ್ತು ತಿಕ್ಕೊಂಡು ತರಕಾರಿ ಮಲ್ಪರ ಅದೇ ಆ ತರಕಾರಿ ಲಬ್ರ ಮಲ್ಪ ನಂಗೆ ತರಕಾರಿ ತರಕಾರಿ ಬೆಂಡೆ ಪೀರೆ ಲತ್ತಂಡೆ ಬೊಕ್ಕ ತರಕಾರಿ ಈ ಸರ್ತಿ ಮಾತ್ರ ಹೋಗಲ್ಲ ಪೋಯ್ ಸರ್ತಿ ಈ ಪೊರ್ತುಡು ಬೆಂಡೆ ಪರ ಕೊಯ್ಯರ ಆತನ ಈ ವರ್ಷ ಬರ್ಸ ಪರ ಜಾಸ್ತಿ ಬರ್ತದೆ ಬರ್ಸ ಜಾಸ್ತಿ ಬರ್ತದ ಕಂಡ ನಲ್ಲ ಪಸೆ ಆತ ನೀರು ನಲ್ಲ ಉಂಟು ಅಂದ್ ಕಂಡ ದಪ್ಪರಿನಾಜಿ ಆಂಡಲ ಮರಣಿ ದತ್ತು ಪಾಡ್ದಿತ್ತೆ ಪೂರ ಕೆಲವು ಬಿತ್ತು ಮಾಡಿದೆ ಧಾನ್ಯ ಮಲ್ಪ ಜರ ಧಾನ್ಯ ಉರ್ದು ದುಮ್ಮಲ್ತಂತ ದುಂಬು ಎಂಕಲ್ನ ಎಂಕಲು ಮಾತ್ರ ಒಟ್ಟು ಉಪ್ಪುನಗ ಎಂಕಲ್ 5 ಎಕರೆ ಜಾಗಡ್ 40 ಮುಡಿ ಉರ್ದು ಆತನು. ಓ 40 ಮುಡಿ. 40 ಮುಡಿ ಉರ್ದು, 40 ಮುಡಿ ಉರ್ದು ಎಂಕಲು ಹಳೆಂಗಡಿಗೆ ಮಾರ್ದು ಎಂಕಲ ಖರ್ಚಿದ ಮಾತ್ರ ಪುರ ಗೆತ್ತದು ಆತ ಉರ್ದು ಆವಂತನೆ ಆತ ಉರ್ದು ಆವಂತಿನ ಇತ್ತ ಉರ್ದು ಕಂಡೋಡಲ ಆಪುಜಿ ಕಂಡೋಡ ಆವರೆ ಕಾರಣ ಮೇನ್ ದಾದ ಬಣ್ಣ ಇತ್ತ ನಮ್ಮ ಕೆಮಿಕಲ್ ಪುರ ದಕ್ಕೋದಿ ಈ ಕೇಯಿ ಪುರ ನಡ್ನಾಗ ಸುಪಾಲ ದಕ್ಕೋ ಐತ ಪೆಟ್ಟಿ ಏತು ಬೂರ್ಣ ಬಂಡ ಇತ ಕೇಕ್ ನಮ್ಮ ಸುಪಾಲ ಪಾಡುವ ಸುಪಾಲ ಪಾಡ್ದು ನಮ್ಮ ಅದಗ ಕಂಡದ ಪೂರ ಖಾಲಿ ಆಪುಂಡು. ನಾವು ಉರ್ದು ಪಾಡ್ನಾಗ ದಾಲಜ್ಜೆ ದೈವರ ಕೊಡಿನಾಗ ಲಾಕಿಡ್ ಕೊಡಿನವರ ಅವು ಒಡ್ಡು ಸೆಕೆಕ್ ಮತ್ತೆ ದೈ ಕೊಡಿನು. ಸರ್ಕಾರಿ ಗೊಬ್ಬರದ ಕೆಲಸನೇ ಆಯ್ತೆ ಹೊರ ದಿರ್ತು ಕೊರ್ಪುಂಡು ಒಂಜಿ ಕೇಂಡೆ ಹೊರ ಬಕ್ಕ ಮಣ್ಣದ ಸಾರ ಬಕ್ಕಜ್ಜಿ ಬಕ್ಕ ಮಣ್ಣದ ಸಾರ ಸೈತು ಆಪಿಲ್ಲಜ್ಜಿ ಅಂಚ ಐತಪ್ಪ ಒಂಜಿ 2 ವರ್ಷ ತುಂಬಿ ಯಾನ್ ಮುಲ್ಪ ಉರ್ದು ಪಾಡಿಯೆ ಉರ್ದು ಪಾಡ್ದಂಕ್ ಜಾಸ್ತಿ ಅದು ಒಂದೇ ಒಂಜಿ 10 30 ಕೆಜಿ ಉರ್ದು ಜಾಸ್ತಿ ಒರಿಂಡು ಒರಿನ ಅಂಗಡಿಗೆ ಹೊರ್ಕ ಬಂದ್ಕೊಂಡು ಅಂಗಡಿ ಉರ್ದು ಗೆತ್ತೊಂಡು ಜೇರು ಓ ಬೊಡ್ಚಿ ಪಂಡ ಗೆತ್ತೊಂಡು ಜೇರು ಪಂಡ ಉರ್ದು ಡಿಮಾಂಡ್ ಉಂಡು ಆಂಡ ಅಕುಲು ಒಂತೆನ್ ಗೆತ್ತೊಂದು ಅವೇನು ದಾದ ಮಲ್ಪುಂಡು ದಾಲ ಮಲ್ಪರೆ ಅಭಿಜಿತಿ ಬೇಳೆ ಮಲ್ಪುಂಡಲ್ಲ ಅಗಲೆ ಮಸ್ತ್ ಮಸ್ತ್ ಕ್ವಿಂಟಲ್ ಕಟ್ಟೆ ಪೂರ ಬೋಡ ಆಪುಂಡು ಮಿಲ್ ಹಿಡ್ಕೊಂಡಲ್ಲ ಮಿಲ್ ಅಕುಲ ಬೇಳೆ ಮಲ್ಪುಂಡೆ ಉಂತಾದಿರಿ ಅಂಚ ಐಕೆ ನಮಲ ಉರ್ದು ಪಾಡನೆ ಉಂತ ಎಂಕುಲ ಉರ್ದು ಅಂಗಡಿದ ಕನ್ಪಿನಿತ್ತೆ. ರಮೇಶಣ್ಣ ಖಾಲಿ ಬೆನ್ನಿ ಬೆನ್ಪಿನಿ ಅತಂದನ ತರಕಾರಿ ಮಲ್ಪುನು ಮುಡಿ ಕಟ್ಟುನು ತುಪ್ಪೆ ಬಣ್ಣು ಮಾತ್ರ ಅತ್ತು ಮುಲ್ಪದ ದೇವಸ್ಥಾನ ಉಡ್ಲ ಅರೆಗೆ ಜವಾಬ್ದಾರಿ ಉಂಟು ವಿಶೇಷವಾದ ಜಾತ್ರೆದ ಪೊರ್ತುರು ಪುರ ಅಲ್ಪ ಪುರ ಪದಾರ್ಥ ಕೆಲಸ ಪುರ ಮಲ್ತೊಂದಿಲ್ಲ ಬೊಕ್ಕ ಎಂಗಳಿಗೆ ಮೂಲು ಸುಬ್ರಹ್ಮಣ್ಯ ದೇವಸ್ಥಾನ ನಿತ್ಯ 7 ಗಂಟೆ ಪುರ ಉಂಡು ಅಂಚ ಐಕ್ ಪುರ ಮೆಗ್ಗೆ ನಕಲು ಪುರ ಪೋಂದಿಲ್ಲೇರಿ. ನಾನು ಅವನಿಗೆ ಆ ಪೊರ್ತುರು ಪುರ ಈ ಒಂದೇ ಪುರ ಮಲ್ಪರೆ ಬಂಗ ಆಪುಜಿ ಒಂದೇ ಐಕ್ ಪೊರ್ತು ಪುರ ಅವು ಹೆಚ್ಚಾದ ಬಯ್ಯದ ಪೊರ್ತು ಬಯ್ಯದ ಪೊರ್ತು ಅವು ದೇವಸ್ಥಾನ ಪುರ ಪುನಾಂಡ ಬಯ್ಯದ ಪೊರ್ತು ಅವು ಪನ್ ಪಂದು ಪೇರು 2 ದಿನ ದುಂಬೆ ಐದು ಪೊರ್ತು ಒಂದು ಆ ಪೊರ್ತುಗು ನಮ್ಮ ತಯಾರಾದ ಪೋಂಡ ನಮ್ಮ ಕೆಲಸ ಐದು ದುಂಬು ಪೂರ ಮಲ್ಪೋಡು ಈಚಿನ ಬತ್ತು ಮಲ್ಪೋಡು ಹೆಚ್ಚಿನ ಅಲ್ಪ ಪುರ ರಾತ್ರಿ ಹೆಚ್ಚ ದೇವಸ್ಥಾನ ಪುರ ಕೆಲಸ ರಾತ್ರಿ ಬೊಕ್ಕ ಮಧ್ಯಾಹ್ನದ ಪೂಜೆ ಪೊರ್ತುಡು ಆ ಪೊರ್ತು ಅಡಿದ್ರು ಬೊಕ್ಕ ಅವಳು ನಿತ್ಯದ 7 ಗಂಟೆಗೆ ಮಾತ್ರ ಒಂಜಿ ಪೋಪುಂಡು ಅವು ಮೆಗ್ಗೆ ಪೋಪೆ ಅವು ಒಂಜಿ ಮಧ್ಯಾಹ್ನ ಕರೆಕ್ಟ್ ಒಂಜಿ ಪತ್ತೊಂಜರ ಗಂಟೆಗೆ ಪೋಂಡೆ ಅವಳು ಆ ಪೊರ್ತು ಬೋಣ ಬೊಕ್ಕ ರಾತ್ರಿ ಒಂಜಿ 7 ಗಂಟೆಗೆ 6 ಗಂಟೆ ಬೊಕ್ಕ ಆತ ಬೋಣ ಬಾಕಿ ನಡುತ್ತ ಟೈಮ್ ನಂಗೆ ತಿಕ್ಕೊಂಡು. ಸರಿ ಸರಿ ಬೊಕ್ಕ ಇತ್ತ ರಮೇಶ್ ಅಣ್ಣ ನಮ್ಮ ಮುಡಿ ಕಟ್ಟೋಡು ಬೈತ ಬಲ್ ಅವಡು ಬಲ್ಲು ಪಿಜಿಪುನಲ್ಲ ಒಂಜಿ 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 ರೀತಿದ ಒಂಜಿ ಕಲೆಲ್ಲ ಅವಲ ಬಲ್ಲು ಮೂಲು ನಮ್ಮನೆ ಜೋಕುಲು ಪೂರ ಮೂಲು ಎನ್ನ ಮಗಲ್ ಪೂರ ಟ್ಯೂಷನ್ ಕೊರೊಂದುಲ್ಲಲು ಮಸ್ತ್ ಜೋಕುಲು ಬರ್ಪೇರಿ ಟ್ಯೂಷನ್ ಪೂರ ಆ ಪೂರಾ ಜೋಕುಲಿಗೆಲ್ಲ ಬಲ್ಲು ಬಿಜಿ ಬರ ಗೊತ್ತು ಕಲ್ಪಾದ ಅವು ಮೂರು ಎಂಕುಲು ಪೂರ ಮಲ್ತೊಂದು ಕಂಡದೆ ಜೋಕುಲು ಪೂರ ಜೋಕುಲು ಮಲ್ತೊಂದು ಪೇರು ಐತಾ ಏನ ಪುಲ್ಲಿ ಬರಿಲ್ಲ ಆಯ ಬಲ್ಲು ನಗೆ ಒಯ್ತಿಗೆ ಎಂಕುಲು ಯಾವ ಮಲ್ಪ ಅಂದ ಅಂಚ ಬಲ್ಲು ಮಲ್ತದ ಬಲ್ಲು ಮಲ್ಪುಗ ಬಲ್ಲು ಮಲ್ಪನಲ್ಲ ಐಕ್ ಐಕ್ ಈ ಬೈ ಹಿಡ್ದಲ ಎಂತ ಎಡ್ಡೆ ಬೈ ಬೈಬೋಡು ಬಲ್ಲಿಗೆ ತೂಕ ಐತೆ ಮುಡಿ ಕಟ್ಟೋಡು ಬೈತ ಬಲ್ಲ ಅವಡು ಆ ಬೈತ ಬಲ್ಲನ್ನು ಪಿಜಿಪುನೆಂಚ ಪಿಜಿಪುನ ಐಟನ್ ಶಬ್ದ ಬರ್ಪುಂಡು ಬಲ್ಲು ಮಲ್ಪುನಂದು ಪನ್ಪುಜೇರು ಕಟ್ಟುನಂದು ಪನ್ಪುಜೇರು ಬಲ್ಲು ಪಿಜಿಪುನ್ ಆತ ಟೈಟ್ ಉಂತುನ ಮಾತ್ರ ಆ ಬೈತ ಬಲ್ಲಡು ಮುಡಿ ಕಟ್ಟರೆ ಆಪುಂಡು ಐಕ್ಲೊಂಜಿ ಎಡ್ಡೆ ಬೈಬೋಡು ಇಂಚಿತ್ತಿನ ಕುಂಬಟ್ಟು ಬೈಟ್ ಬಲ್ಲು ಮಲ್ಪರೆ ಆಪುಜಿ ಅತ್ತಂದಂಡ ಬಜಿ ಎಲ್ಲ ಕುರ್ಚಟ್ಟು ಬೈಟ್ ಪೂರ ಆಪುಜಿ ಐಕ್ ಐಕ್ ಅಂತ ಲಾಕಿದ ಬೈಬೋಡು ಆಂಡ ಮೂಲ ಬೈದಿಗೆ ಎಂಕ್ ಯಾನ್ ಸುರಕ್ಕಲ್ಡು ಸುರಕ್ಕಲ್ಲು ಅಲ್ಪ ಕಟ್ಲಾಡು ಆನಂದನೆ ಬಂದು ಇಲ್ಲೇರು ಆ ಆರು ಮಲ್ಲ ಬೆನ್ನಿದಾರು ಎಂಗಲೆಲ್ಲ ಮಲ್ಲ ಬೆನ್ನಿದಾರು ಆಂಡಲ ಅರೆಗ್ಲ ಸಮಸ್ಯೆ ಬಂಡ ಅರೆಗ್ಲ ಬಾರಿ ನಮ್ಮ ಲೆಕ್ಕನೆ ಮರಳುಂಡು ತುಪ್ಪ ಮಲ್ಪೋಡು ಬಂದು ಅರೆಗೆ ಅಲ್ಪ ತುಪ್ಪ ಏರ್ ತಿಕ್ಕಂದಿಗೆ ಜ್ಞಾನ ಬದಲು ತುಪ್ಪ ಪೂರ ಮಲ್ತೊಂದಿಲ್ಲ ಒಂಜಿ ಕೆಲವು ವರ್ಷದಿಂಚಿ ಆರು ಎಂಕ್ ಬೈಕ್ ಬೋರ್ಡ್ ಆಯ್ನಾತ್ ಬಲ್ಲು ಒಂದು ಬಲ್ಲಿಗೆ ಬೋರ್ಡ್ ಆಯ್ನಾತ್ ಬಲ್ಲು ಬೈ 6 ಕೊರ್ಪೇರು 6 ಕೊರ್ಪೇರು ಆರೆ ತುಪ್ಪ ಮತ ಪಾಡ್ದ ಅದು ಆರ ಯುದ್ಧದ ಬೈ ಮಲ್ಪೇರು ಅವು ಯಾನ್ ಕಂದೆ ಒಂತೆ ಒಂತೆ ಹೆಂಗೆ ಕೊಡ್ತೇವೆ ಅವು ಮಲ್ಲ ಬೈ ಉಂಡು ಈತ ಮಲ್ಲ ಬೈ ಈತ ಏರ್ಲ ಮಲ್ಪುಜಿ ಈತದ ಬೈ ನಂಗೆ ತೋರೆ ಬಾರಿ ಉದ್ದದ ಬೈ ಏರ್ಲ ಮಲ್ಪುಜೇರು ಒಂದು ರಮೇಶ್ ಅಣ್ಣನ ಆತನ ಏನಲ್ಲ ಪುಗ್ಗಿಯಲ್ ಮುಟ ಪುಗ್ಗಿಯಲ್ ಮುಟ ಕೊಡಿ ನೆಡ್ದು ಉದ್ದದಲ್ಲ ಉಂಡು ಕೆಲವು ಒಂದಂತೆ ಲಾಯ್ಕೊಂಡು ಬೈ ಲಾಯ್ಕೊಂಡು ಉದ್ದಂಡು ಐಕಂದೆ ಕೆಲವು ಬಿದೆಕುಲು ಅಂದು ಐಕಂದೆ ಬಿದೆಕೊಂಡು ನಮ್ಮ ಊರುಡು ಗುಡ್ಡು ಬಲ್ಲೇರಿ ಸಣ್ಣ ಬಲ್ಲೇರಿ ಅವು ಮುಡಿ ಕಟ್ಟರೆ ಉಪಯೋಗ ಬಲ್ಲಿಗೆ ಪುರ ಉಡಿ ಅವಂತಂದು ಆ ಬಿದೆಕುಲು ಬರ ಇಜ್ಜ ಅವು ಪುರ ಮಾಯ್ಕಾತನಿತ್ತೆ ಓಲಜ್ಜ ಇತ್ತೆ ಪುರ ಪಸತ್ತು ಪುರ ಬೇಗ ಅವಡು ಬೇಗ ಅವಡು ಬೇಗ ಅವಡು ಮಸ್ತ್ ಬರೋಡು ಬೇಗ ಅವಡು ಅಡ್ಡ ಬೊರೆ ಬಲ್ಲಿ ಬೊಕ್ಕತೆ ನಂಕಲ ಐತೆ ಖಾಲಿ ಇಂಚಿನ ಬಿದೆ ಮಲ್ತಂದ ನಂಕಲ ದಲ ಬರ್ಸವತ್ತಿನ ಅಡ್ಡ ಬರ್ಸವತ್ತ ಅಡ್ಡ ಬುರ್ನ ಹಿಡಿದು ದಾಲ ಖಾಲಿ ಬೈಲ ದಿಕ್ಕು ಬೊಕ್ಕ ಇತ್ತ ನಂಗೆ ಅವೇ ಗವರ್ಮೆಂಟ್ ಬಿದ್ದ ಬತ್ತಿ ಪಕ್ಕ ನಂಗೆ ಬೋಡಾಯಿ ನಾಲ್ಕ ಒಂಜಿ ಒನಾರೆ ತಿನಾರೆ ಅರಿ ಮತ ಪುರ ದುಂಬು ಮನಸ್ಸಿಗೆ ಅರಿಲ ಪುರ ಬಂಗನೈತೆ ದುಂಬು. ಎಂಕುಲು ಎಲ್ಲಿ ಪನಗ ಪುರ ಮನಸ್ಸುಗಳ ಪುರ ಬಂಗನೆ ಎಂಕ್ಲೆ ಪುರ ನೆರವಂತೀರಿ ಅಜ್ಜನಕುಲು ಪುರ ಈ ಟೈಮ್ ಪುರ ಪೋಂಡ ಒಂಜಿ ಕಂಡೋಡ್ದು ಒಂಜಿ ಬಾರ್ ಪೇಜಿಗೆ ಒಂದಲೆ ಪನ್ಪಿರ ಈ ಟೈಮ್ ಇತ್ತ ಇತ್ತೆ ಪೋಂಡ ಕಂಡೋಡ್ ನಂಗೆ ಬಾರ್ ದಿಕ್ಕುಜದೆ ಪಂಡ ನಮ್ಮ ಮೂಲ ನುಪ್ಪು ಉನ್ನಗ ನುಪ್ಪು ಬೀರ್ಕಂಡ ಪನ್ಪೇರು ಪಂಡ ಆತು ಬಂಗ ಮಾತದ ಮಲ್ದಿನ ಅವು ಆ ಟೈಮ್ ಮಾತ್ರ ದಿಕ್ಕು ದಿಕ್ಕು ನಮ್ಮ ಪರಂಪರೆ ಇತ್ತ ಇತ್ತೆ ಬಲ್ ಮಲ್ಪುಗ ಈ ಬಲ್ ಬೈಟ್ ಒಂದು ಬಲ್ ಮಲ್ಪಡ ಚಂಡಿ ಮಲ್ಪಡ ಒಂದು ಅದ ಬರಡು ಕೈಕ್ ಒಂದು ಚಂಡಿ ಮಲ್ಪನಾಗ ಏತ್ಲ ಚಂಡಿ ಮಲ್ಪ ಸರಿ ನೀರು ಪಾಡಲಿ ಪಂಡ ಸರಿ ಚಂಡಿ ಅವಡು ಮುಡಿ ಕಟ್ಟಲೆಕ್ಕ ಪೂರ ಅದು ಒಟ್ಟು ಚಂಡಿ ಅಂಡೆ ಅವಡು ಲೆಕ್ಕಂಚ ಒಂದು ಸರಿ ಚಂಡಿ ಅವಡು ಪಂಡ ಸರಿ ಬದಲ್ದು ಬೈ ನಸೆ ಬರೋಡು ಹಾಂ ಬಲೆ ನಿಕೊಲ್ಲ ಬೀಪ್ಲೆ ದೊಂಕುಂಡ ಅವು ತೋರ ಬೈ ಉಂಡು ನಮ್ಮ ಬಾಕಿದ ಬೈತಲಕ್ಕ ಒಂತೆ ಒಂತೆ ನಾನು ನಸೆ ಹಾಪುಂಡು ಕೈಕ್ ಮತ್ತೆ ಈಗಿನ ಕೈ ಚೂಲ್ ಹಾಕೊಂಡು ಅಮ್ಮ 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 ತಿರ್ಗಲ ತಿರ್ಗಲ ನಟ ಪತ್ತು ತಿರ್ಗಲ ಇಂಚ ನೋಡಿ ಅವಳು ಮಾಮನ ತುಲ ಮಾವನೆ ಅವಳು ಅವಳು ಪಪ್ಲೆ ಚಾಲ್ಪ್ಲೆ ಬಲ್ ಮಲ್ಪ್ಲೆ ಅದಕ್ಕೆ ಪೀಪ್ಲೆ ತಿರ್ಗ ರಡ್ಗೆ ಬಿಟ್ಲೆ ರಡ್ಗೆ ಬತ್ತಿ ರಡ್ಗೆ ಬತ್ತಿ ಪತ್ಲೆ ಅಂಚ ಅಂಚ ತಿರ್ಗಾಲೆ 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 ಇಂಚ ತಿರ್ಗಾವಡು ಇಂಚ ತಿರ್ಗಾವಡು ಇಂಚ ತಿರ್ಗಾಲೆ ಹೌದು ಲೈಕ್ ಗಟ್ಟಿಂಡು ಮೂಜಿ ಬೈ ಬೊಕ ಐಕೊಂಜಿ ಕೋಲು ಬೋಡು ಒಂಜಿ ಗೇಣದ ಕೋಲುಡು ಬಲತ ತಿರ್ಗಾವಡು ಐಕ್ ಒಂಜಿ ದಿವಡು ನಮ್ಮ ಗಾಣಗು ಕರ್ಮದ ಅಲ್ಪ ಕರ್ಮು ದೀಪ ಗಾಣ ಗಂಚ ಒಂದು ಬೈತ ಅಡಿಕೆ ದಿವಡು ನೇನು ಐದು ಜನ ಕುಚ್ಚಿ ಒರಿಂಡು ಅದಾಗ ಕುಚ್ಚಿ ದಾಂತೆ ಪೊರ್ಲ ಈ ಈ ಬೈತ ಕೊಡಿ ಇನ್ನತ ಅಡಿಕುಲ್ಲೋಡು ಅದಾಗ ಅವು ಪತನೋಡು ತಿರ್ಗಿನಾಗ ತನ್ನದಿಗೆ ಅವು ಪತನೋಡು ಗಟ್ಟಿ ಅಂದು ಪೋಂಡು ಬೊಕ್ಕ ಅವೇ ಈ ಕೈಟ್ಲ ಕೆಲಸ ಮತ್ತೊಂದು ಪುಡು ಬಿರಿಯಲಿಟ್ಟು ಪೂರ ಅವು ಅಡಿ ಕುಚ್ಚು ಒಟ್ರಾಸಿ ಪಿದಾಯ ಬರ್ರ ಬಲ್ಲಿ ಬೈ ಪೊರ್ಲು ತಿನ್ನ ಮುಡಿ ಒಂದು ಬಲ್ ಪೊರ್ಲ ಹಾಕೊಂಡು ಬಲ್ಲು ಬರ್ಲಾಂಡ ಮುಡಿ ಬರ್ಲ ಬಲ್ ಬರ್ಲಾಂಡ ಮುಡಿಲ ಪೊರ್ಲು ಉಂದೇನೆ ಉಂದಿತ್ತ ಮುಡಿ ಕಂಡದಿತ್ತೆ ಸಪರ ಮಲ್ತನ ಪೊರ್ಲಾಪುಂಡು ಉಂದೇನೆ ತೋರ ಮಲ್ತದ ಮಲ್ತನ ಸಾಧಾರಣ ಒಂಜಿ ಅರ್ಧ ಇಂಚಿನ ತೋರ ಬೋಡು ತೋರ ಮಲ್ತಂಡ ತುಪ್ಪೆಗ್ ತುಪ್ಪೆಗ್ ಅಂಚಿನ ಮಲ್ತಂದ ಅವೇನು ರಡ್ಡೆ ಇಂಚಿನ ಮಲ್ತು ಮರೇಜಿ ಮಲ್ಪುಂಡು ನಮ್ಮಂಜಿ ಕೊಂಬ ಕೆಯಿ ಕಟ್ಟರ ದುಂಬು ಬೈತ ಅಂದೇಟೆ ಮಲ್ತ ಕೆಯಿ ಕಟ್ಟನಲ್ಲ ಅಂಚನೆ ಉಂದೇನೆ ಬೊಕ್ಕ ಅವೇನು ಮರೇಜ್ ಮೂಜೆ ನೊಟ್ಟು ಮಲ್ತ ರಡ್ಡೆ ಚೆಡ್ ಮಲ್ತು ಮರೇಜ ಮಲ್ಪಂಡು ರಡ್ಡೆ ಚೆಡ್ ಮಲ್ತಿನ ಮರೇಜ ಪನ್ಪಿನಿ ಅವು ನಮ್ಮ ಮಣಿಪುದ ಬಲ್ಲ ಲೆಕ್ಕ ಆಪುಂಡು ಅಂದ್ ಮಣಿಪದ ಬಲ್ಲಂಡ ಕೈ ತಿನ್ಪುಂಡು ಒಂದು ಕೈ ಒಂದು ಕೈ ತಿನ್ಪುಜಿ ಒಂದು ಟೈಟ್ ಮಲ್ತನಲ್ಲ ಕೈಕ್ ನಮ್ಮ ದಾಲ ಕೈಗೆ ದಾಲ ಪೆಟ್ಟಿಜ್ಜಿ ಈ ಜನ ಮಣಿಪದ ಬಲ್ಲ ರಡ್ಡು ಕಟ್ಟಾಗ ಈ ಕಟ್ಟನಾಗನೆ ನಮ್ಮ ಕೈ ಬರ ಪುಲಿ ಬರ ಶುರು ಚೂಲಿ ಕೈ ಪುಲಿ ಉಂಡು ಉಂದೇನೆಲ್ಲ ಕೆಲವು ಕೈ ನಮ್ಮ ಕತ್ತವ ಮಲ್ತಿ ಲೆಕ್ಕ ಮರಜದ ಲೆಕ್ಕ ಪಿಜಿತ್ ಮಲ್ಪಿರ ಅವು ಪೊರ್ತು ಮಸ್ತ್ ಆಪುಂಡು ಸುಲಭ ಅವು ಗಟ್ಟಿಗ್ ಅವು ಎಡ್ಡೆ ಆಂಡ ಒಂದು ನಂಗೆ ಪಕ್ಕ ಆಪುಂಡು ಕೆಲಸ ಪೊರ್ತು ಮದ ಪಕ್ಕ ಆಪುಂಡು ಒಂದು ಒಂಜಿ ಮುಡಿತ ಬಲ್ಲ ಒಂಜಿ 10 ಮಿನಿಟ್ ಮಲ್ಪರೆ ಆಪುಂಡು ಅವು ಒಂಜಿ ಅರ್ಧ ಗಂಟೆ ಬೋಡವು ಪೀಪರೇಕ್ ಒಂದು ಲಾಸ್ಟ್ ಆಂಡ್ ಲಾಸ್ಟ್ಗೆ ಅವೇನು ಅಡೆಗೆ ತಿಕ್ಕಾದ ಪಿರಂಚ ದೀದು ಅವು ಅಡೆಗೆ ಪಿರ ಪಿಜಿತ್ನ ಪಿರ ತಿಕ್ಕಾದಿ ಅದು ಕುಚ್ಚಿತ್ತಿನ ಉಲೈ ಕೊರ್ದು ತಿಕ್ಕಾದಿ ಪಿನ ಅಡಿತ ಲಾಸ್ಟ್ ಆಂಡೆ ಲಾಸ್ಟ್ ಮುಗಿನ ಅಡೆ ಅಡಿದಕ್ಕ ಒಂದೇನು ಸುಂದನೆಟ್ಲ ಕೆಲವು ಬಾರಿ ಪೊರ್ಲು ಮತ್ತು ಸುಂದುವೇರು ಅವು ಒಂಜಿ ಉದ್ದ ಕುಂಬುಡದ ಲೆಕ್ಕ ಮಲ್ತು ಸುಂದುವೇರು ಬೊಕ್ಕ ಸುಂದುನ నేను ನಮಾಯಿಂಚ ಒಟ್ರಾಸಿ ಪಿಂಡಿ ಮಲ್ತ ನಾಡು ಕೆಲವೇರು ನೇನು ಬಾರಿ ಪೊರ್ಲು ಮಲ್ತುಂದು ಅವಲ ಪೊರ್ಲ ಅವಳಿ ಜಿನ್ನ ತಿಕ್ಕಲ್ ಉಂಡು. ಬಾರಿ ಪೊರ್ಲು ಪಂಡ ಒಂಜಿ ಕುಮ್ಮುಡದ ಲೆಕ್ಕ ಆಪುಂಡು ಉದ್ದ ಮಲ್ತುದು ಕೆಲವೇರು ರೌಂಡ್ ಮಲ್ತುಂದು ಕೆಲವು ಉದ್ದ ಮಲ್ತು ಇಂಚ ಕೆಲವೇರು ಉದ್ದ ಮಲ್ತು ಇಂಚ ತೌತದ ಲೆಕ್ಕ ಆಪುಂಡು ಬಾರಿ ಪೊರ್ಲು ತೂವರನೇ ಖುಷಿ ಆಪುಂಡು ಅಂದ್ ಅಂದ್ ಅಂದ್. ಅಂಚಿನ ಪೂರ ಮಲ್ಪೇರು ಪೂರ ಇಂಚ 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 ಮಲ್ಪೇರು ಅವಿನ ಬಾರಿ ಪೊರ್ಲು ಪಂಡ ಅವು ಅವೇನೇ ತೋಡು ಅಂಚ ಆತು ಪೊರ್ಲು ಮಲ್ಪೇರು ಉಂದು ನಮ್ಮ ಒಟ್ರಾಸಿ ನಮ್ಮ ಒಂಜಿ ಪಿಂಡಿ ಮಲ್ಪುಗಂದು ನಮ್ಮ ಮಲ್ಪುನದೇ ತಿಕೊನೊಂದಿಲ್ಲ ತಿಕೊಂಡ ಬೊಕ ಬಂಗ ಅಂದ ಅಂದ ಅಂದ್ ಆತು ಪೊರ್ಲು ಆಪುಂಡು ಅವು. ಬೊಕ ನೇನು ಬಲ್ಲು ಮಲ್ತಿನೇನು ಉಂದುತೆ ಅಡೆಗೆ ಬುಡಿ ಬಲ್ಲು ಬುಡಿ ಕೂಡ್ಲೆ ಸುಂದಿನಿ ಅಂದ್. ಇಜಿನ್ನ ಅವೇನು ಬಲ್ಲು ಉದ್ದಗೆ ಅವಲು ಒಂಜಿ ವೇಟ ದಕ್ಕಾದಿ ಓಡಿ ಕಟ್ಟದಿ ಓಡಿ ಕಟ್ಟದಿ, ಆ. ಮೂಲ ಒಂಜಿ ದಕ್ಕಾದಿ ಒಂಜಿ ಅಡೆಗೆ ಬುಡ್ದು ಒಂಜಿ ರಡ್ಡು ರಡ್ಡು ಗಂಟೆ ಬುಡ್ದು ದುಮ್ಮು ನುಂಗುಂಡ ಅದಾಗ ಅವು ಮಡಿಪನಾಗ ಇಂಚ ಸಾರಿಗೆ ಲೆಕ್ಕ ಆಪುಂಡು ಇಂಚ ದಾಲ ಸುಂಟು ಬುರುಜಿ ಉಂದೇನೆ ಬುಡು ಪಾಂಡ ಪೂರ ಸುಂಟು ಅಂದ್ ಸುಂಟು ಅಂದ್ ಅಂದ್ ಬುರುಂಡು. ಪಿರ ತಿರ್ಗುಂಡು ಕೂಡ. ಒಂದು ಪಿರ ತಿರ್ಗುಂಡು ಉಂದುತ್ತೆ ಪಿರ ತಿರ್ಗುಜಿ ಉಂದುತ್ತೆ ನಮ್ಮ ಸರಿಗೆ ಸುತ್ತಿ ಲೆಕ್ಕ ಆಪುಣ ಅಂದ್ ಅಂದ್. ಅಂಚ ಮುಡಿ ಕಟ್ಟಲ ಪೂರ ಸುಲಭ ಸುರುಂಟು ಬುರುಜಿ ಅಂಚ ಉಂಟು ಅವು ನಂಗೆ ಜಾಗ ಉದ್ದ ಬೋಡು ಉದ್ದ ಬಡ ಇದೆಲ್ಲ ಕಟ್ಟೋಡು ಒಂಜಿ ದೈಕ ಅಂದ್ ಬೈಕಲ ದೈ ಕಟ್ಟೋಡು ಜಿನ ದಾಲ ಮೂಲ ದಾಲ ಕಲ್ಲು ದಕ್ಕ ದಿಂಡಲ ಕಲ್ಲು ಅಂಚ ಆಪುಂಡು ಒಂದು ತಾರ್ಜನ ಉಂದೇನು ಇತ್ತ ಮುಡಿ ಕಟ್ಟರ ಉಂದೇನು ಅದಗನಿಗೆ ಅಂಚ ಮಲ್ತನ ಕಟ್ಟರ ಆಪುಂಡು ಒಂದು ಮುಡಿ ಕಟ್ಟೋಡಲ್ಲ ಬರೀ ಪತ್ತೆ ಕೂಡ ಸುರುಂಟು ಬುರುಂಡು ಪೂರ ಗಡಿ ಗಡಿ ಸುರುಟು ಬುರುಂಡು ಅಂದ್. ಕೆಲಸ ಭಂಗ ಆಪುಂಡು. ರಮೇಶ್ ಅಣ್ಣ ಇತ್ತ ತುಪ್ಪೆ ಅಂದು ಮನ್ಪ ಸಿರಿ ತುಪ್ಪೆ ಬಾರಿ ಶೋಕದ ಒಂಜಿ ಶಬ್ದ. ನಮ್ಮ ಬಾರ್ ಹಾಳ ಒಂದಿ ಲೆಕ್ಕ ಒಂಜಿ ವ್ಯವಸ್ಥೆ ನಮ್ಮ ಹಿರಿಯಾಕುಲು ಮಲ್ತಿನ ಅಂಚಿತ್ತಿನ. ಇನಿ ಬಾರಿ ಒಂತೆ ಜನ ಪುನ್ ತುಪ್ಪೆ ಬಾಟ್ರೆ ಗೊತ್ತಿತ್ತು ನಾವೇ ಇಟ್ಟು ಒರಿ ಇರ್ಲ ಇರ್ನಟ್ಟು ಒಂಜಿ ನಲ್ಲೆ ಜನ ಉಲ್ಲೇರು ಬಾರಿ ಪೊರ್ಲದ ತುಪ್ಪೆನು ಮಲ್ಪೆ ಇತ್ತೆ ಸುರುಕಾತ್ರ ಇತ್ತೆ ತುಪ್ಪೆ ಮಲ್ನ ಉದ್ದೇಶ ಅದಾನೆ ದಾಯೆಗ್ ಹತ್ರ ತುಪ್ಪೆ ತುಪ್ಪೆದ ಉದ್ದೇಶ ಪಂಡ ನಮ್ಮ ದುಂಬುದ ನಮ್ಮ ಹಿರಿಯರ್ನ ಅಜ್ಜರ್ನ ಕಾಲಡ್ ದಾದ ಪಂಡ ಅಪಗ ಅವೇನು ಬಾರಿ ದೀವರ ಜಾಗಿಜ್ಜಿ. ಇತ್ತದ ಲೆಕ್ಕ ಕೋಣೆ ಇತ್ತದ ಲೆಕ್ಕ ಕೋಣೆ ಒಂಜೊಂಜಿ ಇಲ್ಲಡ್ ನಾಲ್ ನಾಲ್ ಐನೇನು ಕೋಣೆ ಒರಿಯರಿಗೆ ಒಂಜೊಂಜಿ ಕೋಣೆ ಅವು ಪೂರ ಇಜ್ಜಿ. ಇಜ್ಜಿ ದುಂಬು ಒಂಜಿ ಇಲ್ಲಡ್ ಕೆಲವು ಪಾಲ್ ಇತ್ತು ನಲೆ ಪಾಲ್ ಅವೇ ಬಾರಿ ಅಂದು ಅಂದು ಅಕುಲು ರಾತ್ರಿ ಮಾತ್ರ ಇಲ್ಲಡ್ ಸೇರುನು ಅಕಲೆ ಒಂಜಿ ಜಪ್ಪರೆ ಜಾಗಿಜ್ಜಿ ಅಂಚಿನ ಮಾತ್ರ ಇತ್ತೆ ಎಂಕಲ್ನ ಪೂರ ತೂನಗ ಅಂಚ ಅತ್ ಜಪ್ಪರೆ ಹೆಚ್ಚಿನ ಕಡೆ ಜಾಗಿಜ್ಜಿ. ಅಂಚನೆ ಇತ್ತಿನ. ಅಂದು ಬೊಕ ಅವು ಮರಿಯಾರು ಕನ್ನೆಡು ಕೇಯಿ ಕೊಯ್ದು ಆಯಿ ಬೊಕ್ಕ ಇಲ್ಲಡ್ ಒಲ್ಪದೊಂಡ್ಲ ಬಾರಿ ಜಾಗೆ ಇಜ್ಜಿ ನಂಗೆ ಉನರಕುಲ ತಕ್ಕಲ ಜಾಗ ಬಾರೆ ಬೊಕ ಒಂಜೆರಡು ಬೈ. ಅಂದು ಎಂಕುಲು ಬಾರ್ದ ರಾಸದ ಮಿತ್ತೆ ಬರಿಟ್ ಪಜೆ ಪಾಡ್ದು ಪೂರ ಜೊತ್ತಂದು ಕಾಣಲಕ್ಕ ನಂಗೆ ಮೇಟ್ ಕೈಟ್ ಪೂರ ಬಾರ್ ಅಂಚೆ ಪುರತ್ತಂದು ಅಂಚೆ ಎಂಕುಲು ಜೋಕ್ಲಾಟಿಗೆ ಪೂರ ಅಂಚೆ ಐಡ್ ಐನಿಡ್ದ ಹತ್ರ ಐಕ್ ಅಕುಲು ದುಂಬದ ಅಕುಲು ದಾದನ ಒಂಜಿ ಅಕಲಿಗ್ ಅಕುಲು ನಿಜವಾದ ಅಕುಲು ಮಲ್ಲ ವಿಜ್ಞಾನಿಂದ ಬರೋಡು. ಖಂಡಿತ. ದಾಲ ಉಪಯೋಗದ ಅಪಗ ಬೇತೆ ಸಮ ಬೇತೆ ಓಲ ಇಜ್ಜಿ ಖಾಲಿ ಬೈಟೆ ಬೈಟೆ ಬರ್ಲು ಮಲ್ತದು ಐಟೆ ಒಂಜಿ ಪೆರ್ಮರಿ ಉಂಡು ಬೈನೆ ಪೂರ ಒಟ್ಟು ಮಲ್ತು ಪೆರ್ಮರಿ ಪದ ಐಕ್ ಒಂಜಿ ಅಡಿ ಪಂಚಾಂಗ ನಮ್ಮ ಐತೆ ಇಲ್ಲದ ಪಂಚಾಂಗ ಮಲ್ತ ಲೆಕ್ಕ ಐಕೆ ಒಂಜಿ ಪೆರ್ಮರಿ ಮಲ್ತದು ಆ ಐಟ್ ಬೈ ಪೂರ ನಡ್ದು ಐಕ್ ಬಲ್ಲು ಪೂರ ಸುತ್ತುದು. ಕೆಲವು ತುಪ್ಪದ ಕಲಾಂದೆ ಮಲ್ತ ಅಂತೀರಿ ಈ ಬರ್ಸದ ನೀರು ಒಡ್ರ ಅಂದ ಅಂದ ಅವು ಈ ಮರಿಯ ಬರ್ಸ ಕನ್ನೆಡ್ಲ ಬರ್ಸ ನಂಗೆ ಪರ್ಬ ಮುಟ್ಟಲ ಬರ್ಸನೆ ಇದೆ ಐಕ್ ತಗ್ಗು ಜಾಗ್ಲಿಡು ಈ ಅವು ಮಲಮಲ್ಲ ಬೆನ್ನಿದಕ್ಲು ತುಪ್ಪದ ಕಲ ಅಂದೆ ಐಕ್ ಬೇತೆನೆ ಉಂಡು. ಅವು ಅವುಲ ಕೂಡ ನಂಗೆ ಇತ್ತೆ ಪೂರ ವಾಸ್ತುದ ಪೂರ ಜೋರು ಅಪಗ ವಾಸ್ತುದ ಗೊತ್ತಿಜ್ಜಿ ವಾಸ್ತುದ ಪೂರ ಅಪಗ ಇಜ್ಜಿಂಡಲ ಸರಿಯಾದ ಅವು ಸರಿಯಾದ ವಾಸ್ತುಡೆ ಒಲ್ಪ ನಮ್ಮ ತುಳಸಿಕಟ್ಟೆ ನಮ್ಮ ದೇವರನ ಒಲ್ಪ ನಮ್ಮ ದೀಪ ಆ ಜಾಗಡೆ ಅವೇನು ದೀವಂತೇಳಿ ವಾಸ್ತು ಪ್ರಕಾರನೇ ತುಪ್ಪೆ ವಾ ಇಲ್ಲ ತಗೊಂಡಲ್ಲ ಇತ್ತೆ ನಮ್ಮ ತುಳಸಿಕಟ್ಟೆ ವಾ ಜಾಗಡು ಅವೇ ಜಾಗಡ್ಲ ತುಪ್ಪೆ ಉಪ್ಪುಂಡು. ತುಳಸಿ ಹತ್ತಿರ ಬರಿಟೆ ಉಪ್ಪುಂಡು. ತುಳಸಿಕಟ್ಟೆದ ಬರಿಟೆ ಅವು ಆಲೆಕೊಂಡ ಮತ್ತೆ ವಾಸ್ತು ಪ್ರಕಾರನೇ ಪನ್ನಡ ಖಂಡಿತ, ಖಂಡಿತ. ಅವು ಅಂಚ ಆತು ವಿದ್ಯೆ ಪೂರ ಇಜ್ಜಿಂಡಲ ಆ ಅಪಗದ ಅಕಲ ಮಂಡೆ ಅಂಚತ್ತಿನ ಆನಮನೆ ಮಲ್ತೊಂತೇರಿ ಐಕ್ ದಾಲ ಖಾಲಿ ಬಲ್ಲು ಬೈ ನೆಲಡ್ದು ಪಾತಿನ ಮಿತ್ ಸಿರಿ ಮುಟ್ಟ ದೀಪಂಡಲ ಐಕ್ ಬೈ ಬೈ ಬೈಯೆ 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 ಪಂಡ ಇತ್ತು ಬಲ್ಲು ಮಲ್ತನಲ ಐಕ್ ಬಲ್லுಗ್ ಕಡೆ ಬಲ್ಲು ಕೆಲವರು ಕದಿಕೆ ಅಂದ್ ಅತ್ತನ ಅತ್ತರ ತಟ್ಟಿದ ಅಂದ್ ಅವು ತಟ್ಟಿದ ಲೆಕ್ಕ ಅವು ಸುಲಭಗು ಮಾತ್ರ ಅದು ಸುಲಭ ಅವು ಸುಲಭ ಅವು ಇನ್ನು ದೀದು ಐತಲ ಐಕ್ಲ ಬೈದಿ ಓಡು ಬೈದಿದು ಉಲಾಯಿ ಬಾರಿ ಜಿಂಜಾದು ಮುಚ್ಚಿದ್ ಬಿಡ್ತೀನಿ ಅವಲ ಸುಲಭ ಅವು ಇಲ್ಲ ಉಲಾಯಿ ಮಲ್ತಂತೀರಿ ಪಿದಾಯಿ ಮಲ್ಪರ ಉಲಾಯಿ ಮಲ್ಪನು ಒಂದು ಪಿದಾಯಿ ಜಾಲ್ಡ್ ಭದ್ರತೆ ಪಂಡ ಆತ ಐಕೊಂಜಿ ಕಟ್ಟೆ ತುಪ್ಪದ ಕಟ್ಟೆ ಐಕೊಂಜಿ ಪೆರ್ಮರಿ ದೀಪಿನಿ ಪೆರ್ಮರಿ ಪಂಡ ಪಂಡ ಬೈಟೆ ಪೂರ ತುಂದುದು ಅವು ನಾವು ತುಪ್ಪೆಡ್ ತೂಂಡ ಗೊತ್ತಾಪುಂಡು ಯಾನಿ ಅವು ಎಲ್ಲಿ ಅಟ್ಟೆ ಪಂಡೆ ಅಂಚನೆ ಐಕ್ ಪೆರ್ಮರಿ ಪನ್ಪೆರ್. ಪೆರ್ಮರಿದ ಬೊಕ್ಕ ಐಕ್ ಕಡೆಬಲ್ಲು ಕಡೆಬಲ್ಲು ಪಂಡ ಉಂದೇನೆ ಮೂಜಿ ಈ ಬಲ್ಲುನೆ ಮೂಜಿ ಎಚ್ಚೆಡ್ ಮಲ್ತದು ಪೀಜುದು ಮನಿಪುದಲಕ ಮಲ್ತದು ಅವು ತೋರ ಒಂಜಿ ತೋರ ಆಪುಂಡು ಐಕ್ ಕಡೆಬಲ್ಲು ಪನ್ಪೆರ್. ಈತೆ ತೇರು ಒಯ್ಪರೆ ಪೂರ ಬೋಡಾಪುಂಡು. ಅಂದ್ ತೇರು ಅಂದ್ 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 ಅವು ಇಕ್ ಅವು ತೇರು ಒಯ್ಪುನ ರಂಪಣಿದ ಬಲ್ಲು ಪೂರ ಉಪಯೋಗ ಮಲ್ಪೆರ್. ಇತ್ತೆ ಐಕಿಂದ ಇತ್ತೆ ಇತ್ತೆ ಪೂರ ಪ್ಲಾಸ್ಟಿಕ್ ದ ನೈಲನ್ ಪೂರ ಉಂಡತೆ ಅಪಗ ದಾಲ ಐಕ್ ಐಕ್ ಕಡೆಬಲ್ಲು ಮೂಜಿ ತೋರದ ಮಲ್ತಿನ ಕಡೆಬಲ್ಲು ನಂಕ್ ಪನೆಕಲ ಕಡೆಬಲ್ಲು ಪನೆಕ್ ನೀರು ಒಯ್ಪುನೆಕಲ ಕಡೆಬಲ್ಲು ಅವು ಕಡೆಬಲ್ಲು ಪಂಡ ಒಂಜಿ ಉಗ್ಗೆಲ್ದ ನೀರು ಬಚ್ಚಿನ ಮುಟ್ಟ ನೇಲೊಡು ಐಟ್ ಅಂಚ ನೇಲು ಲಾಗಿ ಮಿತ್ತಿರ್ತು ಪೋದು ಲಾಗಿದು ನೇಲ ಕೈತ ಚೂರಿ ಪೋಪುಂಡು ಉಂದೆಡ್ ದಾಲ ಆಪುಜಿ. ಇತ್ತೆ ಇಂಚಿನ ಅಲಾದುರು ಮಾತ ಒಯ್ತುಂಡ ನಮ್ಮ ರಂಪಣಿದ ಬಲ್ಲು ಒಯ್ತುಂಡ ಕೈತ ಪೂರ ಚೂಲಿ ಪೂರ ಆತು ಅವು ಗಟ್ಟಿ ಬಲ್ಲು ಉಂದು ಬೈತ ಬಲ್ಲು ಅಂಚಾತು ಬೈಕ್ ನಂಗೆ ಕೈಕ್ಲ ನಸೆ ಬಾರಿ ನಸೆ ಆರೋಗ್ಯಕ್ಲಡ್ಡೆ ಕೈಕ್ಲ ನಸೆ ಆಪುಂಡು ಅಂಚ ಅದು ಅವು ಕಾಡೆ ಪುಲ್ಲೆ ಕೊಡು 4 ಗಂಟೆ ಶುರು ಮಾತ್ರ 6 ಗಂಟೆ ಮುಟ್ಟ ಪನೆಟ್ ನೇಲ್ದು ನೀರು ಒಯ್ಪುನ ಅವು ಐಕ್ ಐಕ್ಲ ಉಪಯೋಗ ಮಲ್ತಿಂದು ಬೈತ ಬಲ್ಲುಡೆ ಬೊಕ ಐಕ್ ಪನೆ ಪಾಡ್ರೆ ಮಿತ್ತು ತಿರುವು ಪೂರ ಕಟ್ಟದು ಒಯ್ತು ಪತ್ತೊಂದಿಲ್ಲ ಅವಲ ಬೈತ ಬಲ್ಲೆ ಬೊಕ ಉಂದೆಕ್ಲ ತುಪ್ಪೆಗ್ಲ ಅಂಚನೆ ಒಂಜಿ ಬಲ್ಲುಲ ಬೇತೆ ಇಜ್ಜಿ ಐಕ್ ಬೈತೆಟ್ಟೆ ಪೂರ ಬೈತೆಟ್ಟೆ ಐಕ್ ತೋರದೆಕ್ ಐಕ್ ಕಡೆಬಲ್ಲು ಪನ್ಪಿನಿ ಐಡ್ದೆಕ್ ಮೂಜಿ ಹೆಚ್ಚಿಡ್ದೆಕ್ ಐಕ್ ರಡ್ಡ್ ಹೆಚ್ಚಿಡ್ ಮಲ್ತದು ಮಲ್ತಿಂಡ ಅವು ಮರೇಜ ಮರೇಜ ಪನ್ಪಿನಿ ರಡ್ಡ್ ಹೆಚ್ಚಿಡ್ದೆಕ್ ಖಾಲಿ ಒಂಜಿ ಹೆಚ್ಚಿಡ್ದೆಕ್ ಖಾಲಿ ಬೈತ ಬಲ್ಲು ಬಲ್ಲು ಪನ್ಪಿನಿ ಬೈತ ಬಲ್ಲು ಅವೇನು ಐಟ್ಗ್ ಸಿರಿ ಕಟ್ಟರೆ ಪೂರ ಅವು ಪೂರ ಬೈತ ಬಲ್ಲೆ ಇತ್ತೆ ಇತ್ತೆಲ್ಲ ತುಪ್ಪೆ ಪೂರ ಪಾಡೊಂದಿಲ್ಲ ಆಂಡ ಇತ್ತೆ ಎಂಕುಲು ಅವೇನು ಆ ಬೈತ ಬಲ್ಲು ಉಪಯೋಗ ಮಲ್ಪುಜ ಪಂಡ ಮಲ್ಪ ಅಗತ್ಯ ಬೋಡ್ನೆಕ್ ಇತ್ತನೆಕ್ ಮಾತ್ರ ಇತ್ತಿಂಡ ಮಾತ್ರ ಐಕ್ ಬಲ್ಲು ಬುಡ್ಪಿನಿ ಏರು ಬಂದು ಪೂರ ಮಲ್ಪುಜಿ ಸುಮಾರು ಕೆಲಸ ಅಂದ್ ಇತ್ತೆ ಅಂಗಡಿ ಪೂರ ತಿಕ್ಕೊಂಡು ರೆಡಿಮೇಡ್ ಬಲ್ಲು ವಾನಮನದ ಬಲ್ಲು ತಿಕ್ಕೊಂಡು ಅಂಚ ಐಕ್ ಸಿರಿ ಒಂದೆಕ್ ಕತ್ತವದ ಬಲ್ಲು ಕತ್ತವಾದ ಬಲ್ಲೆ ಒಂದೆಕ್ಲ ಪಾಡ್ನು ಪೂರ ಅಡಿಕ್ಲ ಪೂರ ಕತ್ತವಾದ ಬಲ್ಲೆ ಪೂರ ಮಾತೆಕ್ಲ ಕತ್ತವಾದ ಬಲ್ಲೆ ಉಪಯೋಗ ಮಲ್ತ ಸಾಂಗ್ ಐಕ್ ಮಾತ ಕತ್ತವಾದ ಬಲ್ಲೆ ಈ ದುಂಬು ಕತ್ತವಾದ ಬಲ್ಲೆ ಇಜ್ಜೆ ಖಾಲಿ ಬೈಟ್ ಕತ್ತಾವ ಮಲ್ತೊಂತೇರು ತೇಂಕಲ ಪೂರ ಕತ್ತಾವ ಅವು ಬಾರಿ ಪಿರಿಯ ಬರುಂಡು ಇತ್ತೆ ಒಂಜಿ ಒಂಜಿ ಸೋಡಿ ಕತ್ತಾವ ಒಂಜಿ ನಾರಾಣೆ ಮಂಡ ಅವು ಆ ಕಾಲಡು ನಾರಾಣೆ ಐತೆ ರಡ್ಡಾಣೆ ನಾರಾಣೆ ಅದು ಆಣೆ ಅವುಲ ಬಾರಿ ಪಿರಿಯ ಬರುಂತು ಐಕ್ ಬೈಟಣ ಸುಲಭ ಪಡದೆ ಪೀತುರು ಇಲ್ಲ ಇಲ್ಲಡೆ ಪೀಪುನು ವೆರಿ ಉಡುಪಿನ ವೆರಿ ಪೀಪುನು ಅವು ಮತ್ತೆ ಸುಲಭ ಪಡು ಖರ್ಚಿದಂತೆ ಆವಂತದೆ ಅಂಚ ದುಂಬದಕ್ಲ ಆತ್ ಸೂಕ್ಷ್ಮ ಆತ್ ಮಲ್ತಂತೇರು ಬೊಕ್ಕ ಬಾರು ಐಟ್ ನಮ್ಮ ಕನ್ನೆಡು ಪಾಡ್ನ ಎಲ್ಲ ಸುಗ್ಗಿ ಪಗ್ಗುಡು ಬೊಕ್ಕ ಅರಿಮಲ್ ಸುಗ್ಗಿ ಪಗ್ಗುಡು ಅರಿಮಲ್ಪುನು ಅದನಟ್ಟ ಬಾರಡೊಂಜಿ ಪಾಂತೆ ಅವಾಡು ಗುಗ್ಗುರ ದಾಲಾಪುಜ ಬೊಕ್ಕ ಬಾರ್ ಬುಲೆ ಉಂಡು ಐಟ್ ಬಾರ್ ಬುಲೆ ಉಂಡು ನಮ್ಮ ಇತ್ತೆ ನಮ್ಮ ಅಗ್ಗಿನಗ ಒಂಜಿ ಒಂಜಿ ನ್ಯಾಕಿ ನ್ಯಾಕಿ ಆದುಪ್ಪುಂಡು ಎಲ್ಲ ಒಂಜಿ ಅವು ಕಟ ಕಟ ಶಬ್ದ ಉಂಡು ಐಟ್ ಆ ನಮನೆ ಆತು ಬುಲೆ ಉಂಡು ಬೊಕ್ಕ ತೂಕೋಗಲ ಒಂಜಿ ಲೆಕ್ಕ ಉಂಡು ಮಕರ ಸಂಕ್ರಾಂತಿ ದುಂಬು ಅರಿ ಮಲ್ಪರೆ ಬಲ್ಲಿಂದಲೂ ಒಂಜಿ ಲೆಕ್ಕ ಅಂದ್ ಮಾಯಿಡ್ ಮಾಯಿಡ್ ಪೂರ ತುಪ್ಪೆಗೆ ಪೂಜಾರಿ ಮಾಯಿಡ್ ತುಪ್ಪೆಗೆ ತನ ಮಾಯಿ ಕಾಪುಂಡು ಮಾಯಿ ಅವನಿ ಮಾಯಿ ಪಂದ್ ನಮ್ಮ ತುಳು ತಿಂಗಳು ಮಾಯಿ ಉಂಡು ಮಾಯಿಡ್ ವಾ ಕೆಲಸ ಪತ್ತನೇ ತಿಂಗಳು ಅಂದ್ ವಾ ತಿಂಗಳು ಆ ಕೆಲಸ ಎಡ್ಡೆ ಕೆಲಸ ಮಾಡ್ತೀವಿ 19ನೇ ತಿಂಗಳು ಮಾತ ಬುಡ್ದು ಇತ್ತೆ ನಮ್ಮ ದಾಲ ಮಲ್ಪುಜ ದುಂಬು ಪೂರ ಕೆರೆಂಗ್ ಪೂರ ನಡ್ನಾಗ ಮಾಯಿಡ್ ಸೂರು ಕೆರೆಂಗ್ ಗರ್ಪುಜೇರು ಐಡ್ದು ಮಾಯಿ ಬರಡ ದುಂಬೆ ಸುರುಟೆ ಒಂಜಿ ದರ ಗರ್ಪು ಮೂರ್ತ ಮಲ್ ದೀಪಿನಿ ಇಜಿನ ಮಾಯಿಡ್ ಕೆರೆಂಗ್ ಕಡ್ತನ ಮಾಯಿ ಕಾಪುಂಡು ಲೆಕ್ಕ ಅಂಚ ದುಂಬದಗಲೆ ಅಂಚ ಮಾಯಿ ಬಂಡ ಅವು ಮಾಯಿ ಕಾಪುಂಡು ಅಂಚ ಪ್ರತಿ ಒಂಜಿ ತಿಂಗಳಿಗುಲ ಲೆಕ್ಕ ಉಂಡು ಇತ್ತೆ ಆಟಿದ ಬೊಕ್ಕ ಅರೆಗಲ ಮಾಯಿದ ಬೊಕ್ಕ ಮರಿಯಲ ಅಂಚ ಪೂರ ಕೆಲವು ಉಂಡು ಒಂದು ಪುಂತೆಳ್ಳು ವರ್ಷ ಬತ್ತನ ಪುಚ್ಚೇನು ದಿಕ್ಕುಜಿ ಅಂಚ ಅವು ಪ್ರತಿ ಒಂಜಿಲ ಗಾದೆಲು, ಗಾದೆ ನಂಬಲಿಗೆಲ್ಲ ಉಂಡು ಗಾದೆಗೆ ಅವು ಸತ್ಯ ಗಾದೆ ಸತ್ಯ ಅನುಭವದ ಅನುಭವದ ಅಂಚ ನಮ್ಮ ತುಪ್ಪೆ ಬಂಡ ಆತು ಒಂಜಿ ಭದ್ರತೆ ಇತ್ತು ಐಕ್ ಅವುಲ ಅಂಚನೆ ವಾ ಕಡೆ ಸಪುರ ಆಪುಂಡು. ಕಡೆ ಸಪುರ ಅಂದ್ ಅವು ಮಿತ್ತು ಬತ್ತದ ಐಕ್ ವಾ ಗಾಲಿ ಬರ್ಸ ಬತ್ತದ ಐಕ್ ಮಾಡು ಬೇದು ಬೈ ಬೈಟೆ ಬೇದು ಐಕ್ ದಾಲ ಒಂಜಿ ವಾ ನೀರ್ಲ ತಾಗುಜಿ ಬೊಕ್ಕ ಪೆರ್ಗುಡೆ ಎಲಿ ಪೆರ್ಗುಡೆ ಬರ ಬರ್ಪುಜಿ ಅವು ಓಪನ್ ಉಪ್ಪುಂಡು ಪಿದಾಯ್ಡ್ ಜಾಲ್ಡ್ ಉಪ್ಪುಂಡು ಸುತ್ತ ನಾಯಿಲ್ ಬರ ಜೊತೆ ಎಲಿ ಪೆರ್ಗುಡೆ ಬರ ಬುಡ್ಪುಜಿ ಉಲಾಯ್ಡ್ ತಿಂದ ಎಲಿ ಪೆರ್ಗುಡೆ ಬರ್ಪುಂಡ ಅಂಚ ನಂಕ್ ಆ ತುಪ್ಪೆ ಪೂರ ಪಾಡ್ನೆಡ್ ಮಸ್ತ್ ಪ್ರಯೋಜನ ಮಂಡ ಅಂಚ ಮಸ್ತ್ ಪ್ರಯೋಜನ ಲಾಭಲ ಉಂಡು ಒಂಜಿನೇ ಜಾಗದ ನಂಗೆ ದಿವರ ಜಾಗದ ಅಂಚಿನಕ್ಕೆ ಬೊಕ್ಕ ಒಂಜಿ ನಂಕ್ ಬಾರ್ ಹಾಳಾಪುಜಿ. ಬಾರ್ ಹಾಳಾಪುಜಿ ಬೊಕ್ಕ ಬಾರ್ ಬುಲೆದು ತೂಕ ಪೂರ ಜಾಸ್ತಿ ಬರ್ಪುಂಡು ನಮ್ಮ ಕನ್ನಡ ಮಾರನೆಕ್ಲ ಎಲ್ಲಂಜಿ ಸುಗ್ಗಿ ಪಗ್ಗಡು ಮಾರನೆಕ್ಲ ಒಂಜಿ ಒಂಜೊಂಜಿ ಕಿಲೋಟು ಒಂಜಿ ರಡ್ಡು ಮೂಜಿ ರೂಪಾಯಿ ರಂಡರ ತಿಕ್ಕುಡ ತೂಕೊಡು ಒಂಜಿ ಕಿಲೋಟು ಕಿಲೋಟು ಆತು ರೇಟ್ಲ ಹೆಚ್ಚ ತಿಕ್ಕುಂಡು ನಂಗೆ ಹಾ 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 ಅಂಚ ಮಾರನಂಡ ಬೊಕ್ಕ ಅರಿ ಮಲ್ಪಂಡಲ ನಂಗೆ ಅರಿ ತೂಕೋ ತೂಕ ಇತ್ತೆ ಅಕ್ಲು ಇತ್ತದ ಮಿಲ್ ಪೂರ ಪಂಡ ನಂಗೆ ಪರ್ಸೆಂಟೇಜ್ ಪೂರ ಇತ್ತ ನಂಗೆ ಅಂಚ ದುಮ್ಮು ನಂಗೆ ಒಂಜಿ ಆಜಿ ಕೆಲಸ ಬಾರ್ ಲತ್ತದ ಕೊರ್ನ ಐಟ್ ಮುಡಿ ಅರಿ ಒಂಜಿ ಮುಡಿ ಅರಿ ಆದ್ ಐಟ್ ನಮ್ಮ ಮೆದುಕುಲಿ ಮಜೂರಿ ಬರ್ಬು ಬರಂದುತ್ತಂಡು ಅಂಚ ಆತು ಬರೋಡು ಲೆಕ್ಕೋಡು ಆ ಲೆಕ್ಕ ಇತ್ತು ಇತ್ತ ಪೂರ ಅಂಚ ಇತ್ತ ಪೂರ ಕೆಜಿ ಲೆಕ್ಕೋಡು ಪೂರ ಇತ್ತದ ಲೆಕ್ಕ ಬರಬೇತದೆ ಅದೇ ಖಂಡಿತ ಇತ್ತೆ ನಮ್ಮ ಒಂದು ತುಪ್ಪೆ ಪಾಡ್ನಗ ಐಕ್ಲ ಒಂಜಿ ಮುಜಿನಾಲ್ ಜನ ಅಂಡಲ ಬೋಡ ಒಂಜಿ ಕಡೆಟ್ ಬಲ್ಲು ಅಂದ್ ಅಂದ್. ಐಡ್ದಕ್ಕ ಒರಿ ಆಯ್ ತುಪ್ಪದ ಉಲಾಯ್ಡೆ ಕುಲ್ಲೋಡು. ವಾಯಗ್ ಪಿದಾಯಿ ಬರ್ಜ ಉಲಾಯ್ಡೆ. ಬಾರು ನಡಿಗೆ ಒತ್ತೋಡು ಮೂಲೆ ಮೂಲೆ ಪೂರ. ಅಂದ್ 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 ಅವು ಒಂಜೇ ಲೆಕ್ಕ ಆವೊಡು. ಅವೇ ಆ ಒರಿಯಾಗ ಆಯ್ ಉಲಾಯ್ಡಿತ್ತಂಡ ಸುರು ಮಲ್ಪುನಗ ಆಯ್ ಬಾರ್ ಪಾಡ್ನಗ ಸುರು ಮಲ್ಪುನ ಉಲಾಯ್ತಂಡ ಆಯ್ ಮಿತ್ತು ಮುಟ್ಟ ಆಯ್ ಉಲಾಯ್ಡೆ ಇಪ್ಪೊಡು. ಅಂದ್. ಉಲಾಯ್ಡ್ ಪಂಡ ಅವು ನಂಕ್ ಪಿದಾಯಿ ಪಿದಾಯಿ ಬರೋಡು. ಅಂದ್. ಬೊಕ್ಕ ಅವು ಅಲ್ಪ ಕಡಿಮೆ ಇಪ್ಪುಂಡು, ಒಲ್ಪ ದೊಂಕೊಂದೆ ಹೆಚ್ಚ ಇಪ್ಪುಂಡು, ಇಪ್ಪೊಡು, ದೊಂಕೊಂದೆ ದೊಂಕು ಇಪ್ಪೊಡು. ದೊಂಕು ಅಂದ್ ಆಳ್ಪೊಡು. ಬೊಕ್ಕ ಅವು ಉಲಾಯ್ ಪಿದಾಯಿ ಪರ ನಾವರೆ ಬಲ್ಲೆ. ಇಡೆ ಬಿಟ್ರೆ ಬಲ್ಲೆ ಐತೆ. ಇಡೆ ಬಿಟ್ರೆ ಬಲ್ಲೆ ಚೂರ್ಲ ಇಡೆ ಬರಿಯರ ಬಲ್ಲಿ ಅಂಚ ಬಾರ್ ಪಾಡ್ನೆಗೆ ತಕ್ಕ ದುಂಕು ದುಂಕು ಸುತ್ತ ಆತ ಟೈಟ್ ಕುಲ್ಲೋಡು. ಒಂಜೇ ಲೆಕ್ಕ ಆವೊಡು. ಅಂದ್ ಒಂಜೇ ಲೆಕ್ಕ ಸುತ್ತ ಒಂಜೇ ಲೆಕ್ಕ ಬರೋಡು. ಗುರಿ ಬರುನು ಆತರ ಒಂಜಿ ಮೂಲೆ ಇಜಿಂಡ ಗುರಿ ಬರುನು. ಒಂಜಿ ಮೈಟ್ ಪಲು ಬೂರ್ನ ಬೊಕ್ಕ ದಂಗ್ ನಮ್ಮ ತುಪ್ಪ ಒಂಜಿ ಮರ್ಗಿಲು ದಂಗುಂಡು ಬೊಕ್ಕ. ದಂಗುಂಡು ದಂಗುಂಡು ಒಂಜಿ ಮೈಗ್ ಮಗರ್ದ ಮಗರ್ನ ಚಾನ್ಸ್ ಉಪ್ಪುಂಡು ದುಂಬು ಬರ ಕೆಲವು ಮಗರ್ದಿನ ಉಂಡು ಅಂಚ. ಒಂಚೂರು ಹೆಚ್ಚು ಕಡಿಮೆ. ಹೆಚ್ಚು ಕಮ್ಮಿ ಆಂಡ ಬರ ಮಗರುಂಡು ಅಂಚ ಮಗರ್ದಿನ್ಗೆ ಯಾನು ಸುಜ್ಜಿ ಅಂಡ ಪರ ಪನಂತಿರು ಅವು ಕತೆ ಒಂಜಿ ಪೋಪು ಜೊತೆ ಅವರು ತುಪ್ಪೆ ಪಾಡ್ದು ಎಂಕುಲು ಒಣಸಾದ ಆನಗ ತುಪ್ಪೆ ಮಗರ್ದ ಅಂಚ ಬರ ಪನಂತಿರು ಮುಲ್ಪ ಬಕ್ಕಿರ ಕೆಲವು ಪುರ. ಬೊಕ್ಕ ತುಳುನಾಡು ಬಂಡ ಏಪದಲ್ಲ ಬರ್ಸ ಬರ್ಪಿನಾಂಡೆ ಗಟ್ಟಿಡ್ ಬರ್ಸ ಒಂಜಿ ಜಾಗ ಅಂದ್. ಆಂಡಲ ತುಪ್ಪಿಡ್ ಖಾಲಿ ಬೈಟ್ ಇಂದಂಡಲ್ಲ ಒಂಜಿ ಬಟ್ಟ ನೀರು ಪೋಪೆಲ್ಲ. ನೀರು ಪೂರುಜಿ ಆತು ಲಾಯ್ಕ್ ಉಪ್ಪುಂಡು ಅವು ಗೆಪ್ಪುನಗ ಐಟ್ ಸಿಗೆ ಆತು ಬೆಚ್ಚ ಬೆಚ್ಚನೆ ಉಪ್ಪುಂಡು ಬಾರ. ಬೇರ್ಲ ಆತು ಗೊತ್ತು ಪಡು ಅಂದ್ ಅಂದ್ ಬೇರೆ ಲಾಯ್ಕ್ ಬೇವಡು ಅಂದ್ ಬೇರೆ ಲಾಯ್ಕ್ ನೀ ಬೇಣ್ ಅಂದಂಡ ಪೂರ ಅಂದ್ ಬೊಕ್ಕ ಐಕ್ ಅದೇ ದಪ್ಪಡು ಬೈ ಕುರುಡು ಒಂಜಿ ಐಕ್ ತುಪ್ಪೆಗ್ ಒಂಜಿ ಆಜಿ ಸಾಲ್ ಬೇಪಿನಿ 7 ಸಾಲ್ ಬೇಪಿನಿ 5 ಸಾಲ್ ಬೇಪಿನಿ ಅಂಚ ಪೂರ ಲೆಕ್ಕ ಉಂಡು ಐಕ್ ಲೆಕ್ಕಲ ಉಂಡು. ಐಡ್ಲ ಕೆಲವು ಸರಿ ಜಾಸ್ತಿಲ ಪೋಪುಂಡು ಮಲ್ಲ ತುಪ್ಪೆಂಡ ಐಡ್ಲ ಜಾಸ್ತಿ ಪೋಪುಂಡು. ಬೊಕ್ಕ ಕೊಡೀಕ ಅನಗ ಐಕ್ ಒಂಜಿ ಕಲ್ಲೆ ಪಾಡ್ರೆ ಕಲ್ಲೆ ಒಂಜಿ ತರೆತ ಕಲ್ಲೆ ಒಂಜಿ ಒಂಜಿ ಕಡೆತ ಕಲ್ಲೆ ಅಂಚ ರಡ್ಡ್ ಕಲ್ಲೆ ಕುಲ್ಲುಂಡು. ರಡ್ಡ್ ಕಲ್ಲೆ ಪಂಡ ಒಂಜಿ ಸಾಧಾರಣ ಒಂಜಿ ಒಂಜಿಗೆ ದಪ್ಪ ಆಪುಂಡು. ಐತ ಮಿತ್ತು ಕೂಡ ಸೀರೆ ಕುಲ್ಲುಂಡು. ಅದಗ ಅವು ನೀರು ಎಂಚನ ನೀರು ಜತ್ತದು ಲಾಯ್ಕ್ ಜತ್ತು ಪೋಪುಂಡು. ವಾ ಗಾಲಿ ಬರ್ಸ ಬತ್ತಂಡ ವಾ ತೆಡ್ಲಿ ಬೆಂಚಿ ವಾ ಗಾಲಿ ಬರ್ಸೋಗ್ಲ ದಾಲಾಪುಜ ಖಂಡಿತ. ಅವೇ ಅಂಚ ಆತು ನಂಗೆ ಆತು ಭದ್ರತೆ ಇತ್ತುಂಡು. ಐತೊಟ್ಟು ಒಂಜಿ ಕ್ರಮಕ್ಕುಲ್ಲ ನಮ್ಮಲ್ಲಿಗೆಲ್ಲ ಕ್ರಮಕ್ಕುಲ್ಲ. ನಮ್ಮ ಪಾಯಸ ಮಲ್ತ ತಿನ್ರು ವನಸು ತುಪ್ಪೆದಾನಿ ಪಂಡ ಬಾರಿ ಅಲ್ಪದ ನೆರೆಕರೆತ ಕಡೆಗೆ ಒಂಜಿ ಇಲ್ಲಾಡ ಕೆಲಸ ಮಲ್ತಿನ ಅವ್ಲು ತುಪ್ಪೆ ಪಾಡ್ನಂಡ ಮಾತ ಆ ಕೆಲಸ ಬರ್ಪರ್ ಏರ್ ಮತ ಬೈದಿರು ಅಕಲೆ ಪೂರ ತುಪ್ಪೆದಾನಿ ಬರ್ಪೇರು. ತುಪ್ಪೆದಾನಿ ಪಂಡ ಇತ್ತದ ಲೆಕ್ಕ ಏತು ಪೊರ್ತು ಬರೋಡು ಬಂದು ಕೇಂದ್ರ ಬರ್ಪಿನತ್ತು ಇತ್ತದ ಲೆಕ್ಕ ಆ ಎಡ್ಮ ಗಂಟೆ ಬತ್ತದು 4 ಗಂಟೆ ಕೈ ಕಾಡ್ ತೆಗೆದು ಪೋದಾಪುಂಡು ಸಂಬಳ ಇತ್ತೆ ಅಪಗ ಅದು ಅಂಚತ್ತ ಅಪಗ ಒಂಜಿ ಖುಷಿ ಪಂಡ ಎಂಕುಲು ಕೆಲಸ ಮಾಡ್ತಿನ ಅವರು ತುಪ್ಪೆ ದಾನಿ ವನಸು ವನಸು ಒಂಜಿ ಗಮ್ಮತ್ ವನಸು ಒಂಜಿ ಗಮ್ಮತ್ ವನಸು ಆನಿ ಪಾಯಸ ಪೂರ ಆವೊಡು. ಪಾಯಸ ಪೂರ ಪಾಯಸ ಪೂರ ಮಲ್ಪೊಡು ಪಾಯಸ ಪೂರ ಆವಡೆ ಪಾಯಸ ಆನಿ ಒಂಜಿ ಪಾಯಸದ ವನಸು ಪಂಡ ಗಮ್ಮತ್ ಪಂಡ ದುಂಬುದ ಒಂಜಿ ವನಸುಗು ಪಂಡ ಆತ್ ಬಿಲೆತ್ತನು ಬಡ ವಂಚೆತ್ತನು. ಬಡ ವಂಚತ್ತನು ದುಂಬು ಆತ್ ಬಡ ಇತ್ತದಕಲೆಗ್ ಬಡ ಉಜ್ಜಿ ಇತ್ತೆ ಬಡ ಕೈಟ್ ಉಜ್ಜಿ ಕಾಸು ಉಪ್ಪರೆ ಬಡ ಉಜ್ಜಿ. ಅಂದ್ ಕಾ ಇಲ್ಲಾಡ ಉನ್ಪುಜೆರು ಇತ್ತೆ ನಮ್ಮ ಇಲ್ಲಾಡ ಬರ್ಪಿನಿ ಜೋಕುಲು ಇಲ್ಲಾಡ ತಿನ್ಪೆ ಪಿದಾಯಿ ತಿಂದಂಡ ಇಲ್ಲದ ಬಾಯಿಗೆ ರುಚಿ ಆಪುಜಿ. ಅಂದ್. ಅಂಚ ಅವು ಅಂಚ ದುಂಬುದಕಲೆಗ್ ಆತ್ ಬಡ ಆವತುಂಡು ಪಂಡ ಒಂಜಿ ವನಸು ಪಂಡ ಆತ್ ಒಂಜಿ ಮರ್ಯಾದಿಡು ಬತ್ತದು ಕಾಂಡದು ಮಧ್ಯಾಹ್ನ ಪಂಡ ಕೆಲಸ ಮಲ್ತು ಮಧ್ಯಾಹ್ನದಲ ಯಾವಂತನು. ಅಂದ್. ಬೊಕ್ಕ ರಮೇಶ್ ಅಣ್ಣ ಐಕ್ ನಮ್ಮತ್ತೆ ಐತ ಪೆರ್ಮರಿ ಪಾಡ್ನಲ್ಪ ಐಕ್ ಒಂಜಿ ಮುಟ್ಟುದು ಕಟ್ಟದು ಮಣ್ಣು ಪೂಜಿದು ಅಂಬಿ ಪೂಜಿದು ಅಂದ್ ಅವು ಪೆರ್ಮರಿ ಪೂರ ತುಪ್ಪೆ ಪೂರ ಆಯಿ ಬೊಕ್ಕ ಅವು ಅವಲ ನೀರುಲ ಆಯ್ಪವನ್ ಲೆಕ್ಕ. ಅಂದ್ ಸಿ ಮಣ್ಣು ಸೀಂತ ಅಂದ್ ಅವು ಪೆರ್ಮರಿದ ಸುತ್ತ ಒಂಜಿ ಐಕಲ ಪೊರ್ಲು ಒಂಜಿ ಪೊರ್ಲು ಆಪಿಲೆಕ್ಕ ಅಂದ್ ಒಂಜಿ ಬಾಮಡು I ಪೊರ್ಲುಡು ಅವು ಪೂಜಿದು ಐಟ್ ಅವು ಒಂಜಿ ನುಂಗೊಂದು ಮನಗ ಐಕ್ ಪೊಲಿ ಮನೆಡ್ ಹಾಕುದು ಅವು ಇಡೆ ಬಿಡ್ರೆ ಬಲ್ಲಿ ಅವು ನುಂಗುನಗ ಮಣ್ಣು ಬುಡ್ದು ಇಡೆ ಬುಡ್ಪುಂಡು ಪುಡ ಉಂಡು. ಅಂದ್. ಆ ಪುಡಾವರ್ದ ದುಂಬು ಪುಡಾವರ ಆನಗ ದಿನವಲ ಪೊಲಿ ಮನೆಡ್ ಬೊಟ್ಟೋಡು ಒಂಜಿ ಒಂಜಿ ವಾರ ಬೊಟ್ಟೋಡು ಪೊಲಿ ಮನೆಡ್ ಬೊಟ್ಟು ಬೊಡ್ದು ಅವು ನುಂಗುನ ಮುಟ್ಟ ಟೈಟ್ ಆವೊಡು ಅದಾಗ ಅವು ಗಟ್ಟಿ ಬೊಕ್ಕ ಅಂಬಿ ಅಂಬಿ ಪೂಜೆ ಪ್ರತಿ ಒಂಜಿ ನಂಕ್ ವಿಷಯ ಆಗಲ್ಲ ದುಂಬು ಜಾಲು ಇತ್ತ ನಂಕ್ ಒಂಜಿ ಜಾಲು ಅರೇಂಡಲ ಅಂಬಿದ ಅಂದ್. ಅಂಬಿ ಪ್ರತಿ ಒಂಜಿ ಪಾಡುದು ಇತ್ತೆ ಅಂಬಿ ಇತ್ತೆ ಬಾರಿ ದೂರ ಅಂಬಿ ಈ ಅಂಬಿ ಅಡ್ದಿನ ಜಾಲು ಓಲುಂಡು ಓಲುಂಡು ಜಾಲು ಅಂಬಿ ಅಡ್ದಿನ ಜಾಲ್ಡ್ ಪೂರ ಕಾಂಕ್ರೀಟ್ ಇಂದು ಪೂರ ಹೋಯ್ತು. ಅವು ಪೊರ್ಲೇತ್ ಅವು ಒಂಜಿ ಜಾಲ್ಡ್ ದುಂಬು ಜಾಲ್ಡ್ ಇಂಟರ್ಲಾಕ್ ಐತ ಜಾಲ ಇನ್ನು ನಮ್ಮ ಅದೇ ಐಟ್ ಕುಲ್ಲರೆ ಆಪುಜಿ ಒಂಜಿ ಗಲ್ಗೆ ಕುಳ್ಳ ಪಿಂಕನ್ ಬೆಚ್ಚಲ ಕೂಡ ಒಡೆ ಮುಟ್ಟ ಉಂಡ ಅಂಚ ಅಂಬಿ ಅಡ್ದಿನ ಜಾಲುಗ್ ಪರಪುನ ಬರ್ಪುಜಿಗೆ ಬರ್ಪುಜಿ ಅಂದ್ ಬರ್ಪುಜಿ ಅತ್ರ ದುಂಬು ಪೂರ ಜಾಲ್ಡೆ ಜೊತ್ತೊಂತೀನಿ ರಾತ್ರಿ ಇಲ್ಲಡ ಪೂರ ಜೊತ್ತೊಂಜಿ ಜಾ ಇಲ್ಲಡ ಜಾಗಲ ಕಮ್ಮಿ ಪೂರ ಜಾಲ್ಡೆ ಪೂರ ಜೊತ್ತೊಂದಿನಿ ಜಾಲ್ಡೆ ಜಾಲ್ಡೆ ಏತು ಪೊರ್ಲ ಅವುಲ ಅಂಬೆ ಸಂಪು ಎಂಚ? ಕಂಡದ ಮಣ್ಣು ಐತ ಮೀನ್ ಕಂಡ ಜಾಲು ಪಾಡ್ದು ಅವಿನ ಅಲಾದು ಐಕ್ ಕರಿ ಮಾತ ಪಾಡ್ದು ಆ ಎಡ್ಮೆ ಇತ್ತೆ ಎಡ್ಮೆಲ ಮಲ್ಪುಜೆರ್ ದಾದಂದು ಗೊತ್ತಿಜಿ ಆ ಎಡ್ಮೆ ಮಲ್ತಿನೇನು ಐತ ಕರಿ ಪೊತ್ತಾದು ಅವೇನು ಅರೇದು ಅವು ಜಾಲು ಒಳೆ ಒಂದುತ್ತನ ಆತು ಫಲ ಫಲ ರೈಸ್ ಅಂತಾನೆ. ಇನ್ನು ಅಂಚಿತ್ತಿನ ಪೂರ ಕಾಲ ಪೋಂಡು ಅಂಚಿನ ನಮ್ಮ ನಮ್ಮ ಅಂಚಿನ ಕಾಲ ನಮ್ಮ ಎನ್ನುದು ಕಥೆನೆ ಬನ್ನಡು ಬೊಕ್ಕ ನಮ್ಮ ಪನ್ನೆನ ಇತ್ತೆ ಜೋಕುಲು ಪೂರ ನಂಬುಜೆರ್. ನಂಬರ್ಲ ನಂಬುಜೆರ್ ದಾಯೆ ದಾಯೆ ನೋಡು ಅನ್ನೋ ಪ್ರಶ್ನೆ. ದಾಯೆ ಏನುಡುಂದುಲ ಪಾಪುಂಡು ಅವೇನು ಇತ್ತೆ ನಮ್ಮ ಅಂಚ ಪುರತ್ತಿನ ಅಂಬಿದ ಜಾಲು ಐಕ್ ಮಣ್ಣು ಅಲಾದು ಅವೇನು ಕಲ್ಲು ಅರೇದು ಐಟ್ ಮಾತ ಎಂಕುಲು ನೆಲಟ್ಟು ಬಿರ್ಕುದಿನ ತಿಂತಂದು ಪಂಡ ನಂಬುಜೆರ್. ನಿಕುಲ್ ಮಲ್ದಾರ ಬಂಗದ ಪೊರ್ತು ನಿಕುಲ ಮಲ್ಪೊಡ ಅಂದ್ ಪ್ರಶ್ನೆ ಉಂಡು ಅಂದ್, ಪ್ರಶ್ನೆ ಅವೇ. ಇರ್ದಿಲ್ಲ ಒಂಜಿ ಇಂಚಿತ್ತಿನ ಒಂಜಿ ಪರಂಪರೆ ಇತ್ತು ನಮ್ಮ ಹಿರಿಯಾಕಲ್ಲ ಅದೇ ಅದೇ ಏತ್ ಪೊರ್ಲು ಇತ್ತಿನತೆ ಅದ ಖುಷಿ ಆತದ ಅದೇ ಖಂಡಿತ. ಅವೇ. ಅಪ್ಪ ಕಾಯಿಟ್ ಕಾಸಿಜ್ಜಿಲ್ಲ, ಮನಸ್ಸಿಗೆ ಮನಸ್ಸಿಗೆ ಖುಷಿ ಇತ್ತು. ಖುಷಿ ಇತ್ತು. ಜಪ್ಪುನಾಗ ಪೊರ್ಲು ನಿದ್ರೆ ಬರೋದು. ನಿದ್ರೆ ಬರಂತಂಡು. ಇನಿ ಕೈಟ್ ನಿಲ್ಕೆ ಕಾಸು, ಜನಕ್ಲೆಗ್ ಖುಷಿ ಇಜ್ಜಿ, ನಿದ್ರೆ ಇಜ್ಜಿ. ನಿದ್ರೆ ಇಜ್ಜಿ. ಬೊಕ್ಕಂಜಿ ದುಂಬೊಂಜಿ ಪ್ರತಿ ಇಲ್ಲಡ ಒರಿ ಗುರ್ಕರೆ ಇತ್ತೆ. ಅಂದ್. ಗುರ್ಕರೆ ಪಂಡ ಆ ಯಜಮಾನೆ ಎಂಚ ಪಂಡೆನ ಅಂಚ ಪ್ರತಿ ಒರಿಲ ಒಂಜಿ ಪೊಂಜೆ ವಾರ್ಡ್ ಬೇತೆ ಏತ್ ಜನ ಅವ್ಲು ಒಂಜಿ 10 ಜನ ಅರ್ಜಿ ದುಂಬು ಕೂಡು ಕುಟುಂಬ ಮಸ್ತ್ ಜನ ಉಪ್ಪುನು. ಒಂಜಿ ಇಲ್ಲಡ್ ಆಯ್ ಪನ್ಲೆಕ. ಇತ್ತದ ಲೆಕ್ಕ ಒಂಜಿ ಖಾಲಿ ಖಂಡನೆ ಬಡಿದಿ ರಡ್ಡ್ ಜೋಕುಲು, ಒಂಜಿ ಜೋಕುಲು ಮುಜೆ ಜನ ಉಪ್ಪುನತ್ತು ಇಲ್ಲಡ್. ಒಂಜಿ ಇಲ್ಲಡ್ ಒಂಜಿ 30 35 ಅಂಚ ಅಂಚ ಜೋಕುಲು ಜನ ಇತ್ತೆರ್. ಆ ಆತ ಜನ ಇತ್ತಂಡಲ್ಲ ಐಟ್ ಒರಿ ಯಜಮಾನೆ ಒರಿ ಪನ್ಲೆಕ್ಕನ ಪಾತ್ರ ಅವು ಗೀಟ್ ಲೆಕ್ಕ. ಆಯೆ ಗೀಟ್ ಪಾಡಿ ಅವೇನ್ ದಾಂಟ್ರೆಜ್ಜೆ ಇರಲ್ಲ ಆತು ಆಯ್ ಎಂಚ ಪಂಡ ಅಂಚ ಇನಿ ಆತ ಕೆಲಸ ಮಾಡ್ ಪಂಡ ಅವು ಆಪುಂಡೆ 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 ಆವಡೆ ಆವಡೆ. ಪ್ರತಿ ಎಂಜಿಲ ಉನ್ಪಿನೆಟ್ಟಾವಡು ತಿನ್ಪಿನೆಟ್ಟಾವಡು ಅಟಿಲ್ ಮಲ್ತಿನೆಟ್ಲ ಸಮೇತ ಪೊಂಜೋ ಸಮೇತ ಆತು ಜಾಗೃತೆಡು ಅವು ಚೂರು ಹಾಲ ಒಂದ್ ಲೆಕ್ಕ ಆತು ಮೋಕೆಡು ಮಲ್ತೊಂತೇರು. ಆತು ಅಂಚ ಆತು ಮೋಕೆ ಆತುಂಡು ಯಜಮಾನೆ ಆತು ಜೋರುತ್ತುಂಡಲ ಆತೇ ಮೋಕೆ ಆತಲ್ಲ ಎಂಕಲ್ನ ಇಲ್ಲದ ಗುರ್ಕರ್ ಆ ಗುರ್ಕರ್ ಬತ್ತೇರ್ ಪಂಡ ಇಲ್ಲು ಪೂರ ಚಪ್ ಚಿಪ್ಪು ಮನಿ ಬಂದ ಕುಲಂತೇರು ಆತು ಪಾತೆರ್ ಲೆಕ್ಕ ಇಜ್ಜಿ. ಪಾತೆರ್ ಲೆಕ್ಕ ಇಜ್ಜಿ. ಪಾತೆರ್ ಪಂಡ ದಲ ಅಂಚ ಬೊಡ್ಚಾಂದಿನತ್ತು ಎಡ್ಡೆಗೆ ಗೌರವ ಆತು ಗೌರವ ಎಡ್ಡೆ ಎಂದಿರ್ತಾನೆ. ಇತ್ತೆ ಇತ್ತೆ ಪೂರ ನಮ್ಮ ಅವೇನು ಪೂರ ಎನ್ನೋಡೆ ತೂದು. ಒಂದು ಇತ್ತೆ ನಾ ಕತೆ ಕತೆ ಒಂದ್ ಲೆಕ್ಕ. ಕತೆ ಬರ ಲೆಕ್ಕ ಉಂಡು. ಬೊಕ್ಕ ಇತ್ತದ ಇತ್ತದ ಪರಿಸರ ಲಂಚನೆ ಉಂಡು. ಇತ್ತೆ ಆತ ಕುಟು ಕುಟುಂಬಡು ಪೂರ ನಡಪರಲ ಕಷ್ಟ ಇತ್ತದ ಪೂರ. ಇನಿ ನೀತ ಕಾಲಗ ಬಂಗ. ಇನ್ನಿತ ಕಾಲಡು ಬೊಕ್ಕ ಇದು ಇಂಥ ಕಾಲಡು ಉಂದೆ. ಇತ್ತೆ ನಮ್ಮ ಕಾಲಕ್ಕೂ ತಕ್ಕ ಪನ್ಪೇರ್ದೆ ಕಾಲಕ್ಕೂ ತಕ್ಕ ನಡಪುಂಡು ಅಂಚ. ಇತ್ತೆ ನಮ್ಮ ಇತ್ತದ ಕಾಲ ಉಂದೆ ನಮ್ಮ ಸರಿ ಬಂದು ಉಂದೆ. ಈಗ ಅವು ಸರಿ ಇನಿ ಕುಂದು ಸರಿ ಇಂಥ ಕಾಲ ಒಂಜಿ ವಾದ ಒಪ್ಪರೆ. ಅಂದ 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 ಐಕ್ ಸರಿಯಾದ ನಮ್ಮ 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 ದಾದ ಮಲ್ಪೊಲಿ ಪಂಡ ದುಂಬು ಇಂಚ ಇತ್ತೇರು ಒಂದು ತೆರಿಪೋನ ಪ್ರಯತ್ನ ಈ ತುಳುವ ನಾಟಕ ಎಲ್ಲ ಮಲ್ತೊಂದು. ಅವೇ ಅವೇ ಅವೇ.